ಉತ್ಸವ ಇರು ಉತ್ಸವ ಒಂದು ಪುದರ್ ಎಂಚ ಬರ್ತೀನಿ ಉತ್ಸವದ ಪಕ್ಕ ಪುಟ್ಟಿದ್ದೀನಿ ಉತ್ಸವದ ದೀರ ಹೋಟೆಲ್ದ ಪುದರ್ ಇತ್ತು ಒಂಜಿ ಓಲ ಅವಿತ ಹೋಟೆಲ್ ಹೆಜ್ಜಿ ಮಾರ್ರೆ ಉತ್ಸವ ಕಿಲೋ ಪುದರ್ ತಿನ್ನಿದ್ದೀನಿ ಉತ್ಸವ ಹೋಟೆಲ್ ಬೊಕ್ಕ ಬಾಲಿವುಡ್ ಪೋಯಿನಿ ಬೆಂಗಳೂರು ಪುರ ಪ್ಲೈವುಡ್ ಪೋಯಿನಿ ಬಂದಾಗ ಹೋದಾದ ನಾವು ಒಂಜಿ ಅಲ್ಪ ಗೊತ್ತಾಯ್ತು ಪೆರ್ನದ ಅಲ್ಪ ಫುಲ್ ಗಾಡಿ ರೋಲ್ ಅದು ಕಂಟ್ರೋಲ್ ತೆಗಿತು ಕಾರ್ ಎನ್ನ ಕಾರ್ ಫುಲ್ ಕಂಟ್ರೋಲ್ ತೆಗಿದು ಲಾಸ್ಟಿಗೆ ಫುಲ್ ಯಾನ್ ಆಣಿ ಆಂಡ್ ನಿನ್ನದು ಎನ್ನ ಫುಲ್ ಗುಂಡಿಗೆ ಹೋದ್ ಬೋದು ನಾನು ಬಿಡ್ರೆ ಸಿದ್ಧಗಟ್ಟೆ ಬೋಪು ಅಕಲ್ ಮುಂಚೆ ಅವ್ನು ನಿದ್ರೆ ಹೋಯ್ತೀನಿ ಕಂಡೋಡು ಬೋಂದು ಮಾರೆ ಗಾಡಿ ಗಾಡಿ ಬೋದು ನಿದ್ರೆ ಅದು ಉಂತದು ಎಂಗ್ಲೇ ಗೊತ್ತಿದ್ದು ಶಾರ್ಟ್ ಮೂವಿ ಇಷ್ಟನೇ ಇಜ್ಜ ಜನಕ್ಕೆ ಅಂದು ಬಟ್ ಅವಲೇ ಯಾರನ್ನ ಬದುಕು ಸ್ಟಾರ್ಟ್ ಆಗಿದೆ ಆಲ್ಬಮ್ ಸಾಂಗ್ ನನ್ನ ಸುರು ಶಾರ್ಟ್ ಮೂವಿ ಎಜ್ಜಿ ಮಾರ್ಲಿ ಈ ಜಿಂಬೆ ಆಲ್ಬಮ್ ಸಾಂಗ್ ಬಂದಿ ಹೋಯ್ತೈತಲ್ಲ ಅತ್ತಿ ಫಸ್ಟ್ ಲಕ್ಕ ಆಗಿರಿ ಮಲಿಯನ್ ಅಪ್ಪ ನಮಗೆ ಗೊತ್ತು ಜಾತಿ ಅಂದ್ರೆ ಏರ್ಲ ತೂದುಪ್ಪ ಪೂರ ಗೊತ್ತೈತಿ ಅಂಚಿನ ಜನ ಅತ್ಯಾನ ನಾನು ಹುಲಿ ಆಗುತ್ತಿದ್ದೆ ಒಂದೊಂದು ಬಣ್ಣ ಬಂಡೆ ಜಾಗ್ರತೆ ಅಂತ This program is brought to you by Citadel Developers, powered by Lalita Jewelry. ನಮಸ್ಕಾರ ನಮ್ಮ ಟಿವಿ ತು ಒಂದು ಪುರಂಚಿತಿ ಮಾತು ಅನ್ನನಕಲು ಅಕ್ಕನಕಲು ಅಜ್ಜಾಜಿನಕಲು ಆಮಿ ತಿಳಿದಕಲು ಇಮಿ ತಿಳಿದಕಲು ಬರಿ ತಿಳಿದಕಲು ನಡು ತಿಳಿದಕಲು ಒಣಸಾಯನಕಲು ಒಣಸಾರಪನಕಲು ಉದ್ದದಕಲು ಕುದ್ದದಕಲು ತೋರದಕಲು ಸಬರದಕಲು ಮಾತೆರೆಗಳ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಬಂದೊಂದು ಯೂಟ್ಯೂಬ್ ತುಪ್ಪನಕಲು ಫೇಸ್ಬುಕ್ ತುಪ್ಪನಕಲು ಇನ್ಸ್ಟಾಗ್ರಾಮ್ ತುಪ್ಪನಕಲು ಮಾತೆರೆಗಳ ಆತ್ಮೀಯ ಸ್ವಾಗತ ಬಂದೊಂದು ನಿಂತಿರೋ ನಿಮ್ಮನೆ ಕುಳಿತರ ಕುಶಲ ಅತ್ಯಂತ ಚಲಿಸುತ್ತಿರೋ ಮಾನ್ಯರ ಮೇಳೆರೆ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮ ನೂತನ ಎಪಿಸೋಡ್ ಆದ ಇತ್ತೆ ಕೂಡ ಪ್ರಾರಂಭ ಆತಂದ್ರೆ ಈ ಕಾರ್ಯಕ್ರಮ ಬೇತೆ ಬೇತೆ ಗಣ್ಯಾತಿ ಗಣ್ಯರೇನು ಲೆತ್ತದ ಆ ಕಡೆ ನಮ್ಮ ಪಾತ್ಯವ್ರ ನಂಚಿನ ಒಂಜಿ ಪುರ್ಲ ಕಾರ್ಯಕ್ರಮ ಅದಕ್ಕೆ ಮಸ್ತ್ ಸಪೋರ್ಟ್ ಮಲ್ದಾರೆ ನನ್ನಲ್ಲ ನಿಖಲ್ನ ಸಪೋರ್ಟ್ ಉಪ್ಪಡ್ ಬಂದ ಪಾತ್ರದ ಒಟ್ಟಿಗೂ ಇನಿತ ಈ ಒಂಜಿ ಪುರ್ಲ ಪೊಲ್ಲಿಕೆದ ಕಾರ್ಯಕ್ರಮ ಸಿಟಡೆಲ್ ಡೆವಲಪರ್ಸ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಪವರ್ಡ್ ಬೈ ಲಲಿತಾ ಜ್ಯುವೆಲರಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತವನ್ನು ಪಂಚಿನ ಪೊರ್ತು ಇನಿತ ಗಣ್ಯಾತಿ ಗಣ್ಯರು ನಮ್ಮ ಈ ಒಂದು ಎಪಿಸೋಡ್ ನೂತನ ಎಪಿಸೋಡ್ ಆನಾಗ ಯಾನ್ ಲೆಪ್ಪೋಡು ನೆನದಿತ್ತ ಈ ಗೆಸ್ಟ್ನ ಅಂಡ ಇನಿಯೇ ಲೆಪ್ಪುಲೆ ಕಾಂಡ್ ಅಂಚಾದ ಈ ಕಾರ್ಯಕ್ರಮಕ್ಕೆ ತುಳುನಾಡದ ದಿಗ್ಗಜೆ ನಮ್ಮೊಟ್ಟುಗುಲ್ಲೇರೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಲ್ ಕಾರ್ಯಕ್ರಮ ಸ್ವಾಗತ ನಮಸ್ಕಾರ ವಿಜಯನ ಯಾನಿರೇನು ನೂತಕ್ಕೆ ಲೆಪ್ಪೋಡು ನಿತ್ತೆ ಇರಿ ಇತ್ತೇನೆ ಮೀ ಬೇಗ ಬರ್ತಾರೆ ಇರಕ್ಕೆ ಲೆಪ್ಪರ ಮನಸ್ಸಿದ್ದ ಮೋಸ್ಟ್ ಇದನ್ನ ಇರ್ಲಿ ಐದುವರೆ ಅದು ಲಾಸ್ಟ್ಗೆ ಲೆಪ್ಪಗ ನಿಂಚ ನಿತ್ತಂದ್ರೆ ನಮ್ಗೆ ಗೊತ್ತಾನ ಬೇತಾಗ ಲೆತ್ತೀನಿ ಅಂತ ಊದಿ ಇತ್ತೇರಿ ಲೆತ್ತೀನಿ ಅದು ಅಂಚದಿಜ್ಜಿ ಹೆಂಗೆ ಕೇಪಲ್ ಇರೋ ಭಕ್ತಿ ಮಲ್ಲಿ ಅಂದೆ ಇವ್ರು ಬಾಲ್ಯ ಬಾಂಬೆ ಹಿಡಿತಾರೆ ಹಾಂ ಎಲ್ಲೆಡೆ ಬಾಂಬೆ ಹಿಡಿತೆ ಅಲ್ಲಿ ತುಬಕ್ಕ ಊರು ಬರ್ತದ್ದು ಇಡೆ ಎಲ್ಲೆಲ್ಲಿ ಬಿಸ್ನೆಸ್ ಬಂದೊಂದಿತ್ತೆ ಬೊಕ್ಕ ರಂಗಭೂಮಿ ಕಾರ್ದಿ ಓ ಇಡೆ ಬತ್ತದ ಬೊಕ್ಕ ರಂಗಭೂಮೇಶ್ವರ ಇರೆಗಳ ಮಾಸ್ಟ್ರಿಗೆಲ್ಲ ಗಲಾಟೆ ಏನಿಯಪ್ಪ ಅವು ಪಂಡ ಏನು ಮಾಸ್ಟ್ರಿಗೆ ಅವ್ರು ಕಿನ್ಕದಿತ್ತೆ ಐಟೊಂಚೂರು ಚೊರೆ ಅಂತ ಕಾಪಿಗಡ್ ಮಾಸ್ಟ್ರಿ ಅದು ಎನ್ನ ಇಲ್ಲ ಶಾಲೆ ಬಿಡು ಮಾಸ್ಟ್ರಿ ಕಲ್ಪತ್ತು ಕಾಪಿಗಾಡ್ ಮಾಸ್ಟ್ರಿಗೆಲ್ಲ ನಿಕ್ಲೆಗಿಲ್ಲ ಅದು ಸರಿ ಇಜ್ಜಿ ಗುಂಪಂಡ ಅತ್ತ ನಿಕ್ಲೆಗೆ ಎಂಕ್ಲೇನ್ ರಾಡಿದ ತಿಕ್ಕಾದಬಾರ್ದು ಪೊರ್ಲು ದೂಪಿನ ನಿಂದ್ರು ಏನ ನಿಕ್ಲು ಒಂಜಿ ಪುದಾರ್ ಮನ್ಪೆ ಬಂದು ಏನನ್ನು ವೈಪು ನತಿ ಅದು ಅಂಚತ್ತು ಯಾನು ಪಂಡ ಇಂಚಿನ ಕೆಲವೊಂದು ವಿಷಯ ಎಲ್ಲ ಏನು ಕೇಂದಿದ್ದೆ ಹೆಂಗೆ ಎಂಚ ಕೇನ್ನೊಂದು ಗೊತ್ತಾಯ್ತು ಎಂಚ ಹಂಗೆ ಡೈರೆಕ್ಟ್ ಕೇಂದಿ ಮಲ್ಲೇಜ್ ಗೊತ್ತಾನೆ ಅಂದ ಜಾನ್ ಬೊಕ್ಕ ಒಂದು ಅವು ಗುರುಕಿರನ್ ಆರು ಕುಜಲ್ದೇನೆ ಸ್ಟ್ರೈಟ್ ಬಂದಿದ್ದು ಸ್ಟೇಟ್ ಅತ್ತಿ ಅಂಚೆನೆ ಅಂಚೆನೇನಾ ಗುರುವನ್ನ ಫುಲ್ ಈರು ಹೆಂಗೆ ಅಂದಾಜಿ ಆನಿ ಕತಾರ ಹೋಯ್ನಿ ಅಂದ ಕತಾರ ಅದು ಸೋದ್ಯ ವಿಮಾನಡು ಬೈನಿ ವಿಮಾನ ಹೋಯ್ನಿ ಹೋಯಾರ ಬಡಿದ ಪೆದ್ದಿಯಲ್ಲ ಬಿಡದು ವೆದ್ಯಲ್ಲ ಯಾರು ವಾದ್ಯಾರ ಪುಂದೇನಿ ಕೊಂಬೆ ಬಿಡ್ತದೆ ಕಂಡ ಅಮಾರಿ ಅಂದ ಇರ್ಬೋನಾಗ ಲೇಟ್ ಆಗ್ತದೆ ಅತ್ತು ಎತ್ತದೆ ಅವ್ರು ಲೇಟ್ ಆನಂತೆ ಬೊಕ್ಕೆ ಹೆಂಚಿನೇ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲು ಪಿದೇ ಬಾರೇಜ್ ನಿಕ್ಲಿಗೆ ಅಂಚೆನೆ ತೋಜುನ ದಾಯ ಪೊಕ್ಕ ಅರಣ್ಯ ಬದರ ಎಲ್ಲ ಮಿತ್ತು ಪಾರ್ದು ಏನೋ ನಾಚಿಗೆಟ್ಟವರು ಹೆಂಗೆ ಗಡ್ಡ ಬರೋದು ನನಗೆ ರಪ್ಪ ಒಂಜಿ ಲುಕ್ ಒಂಜಿ ಅಂಚೆನೆ ಇತ್ತಂದ್ರೆ ಇಜ್ಜಿ ಅಂಚದಲ್ಲ ಹೆಂಗ ನೀರೇನು ತುನ್ನ ಎಕಡೆ ತಿಂಚೆ ಹೆಂಗೆ ಅವೇ ಒಂಜಿ ದಾದ ನಂಗೆ ಲೈಟ್ದ ಬಲ್ಬ್ ಅಂದ ಚಾಯ್ಸಿ ಲೈಟ್ ಬಲ್ಬ್ ಅಂದ ಜಾವಡು ಮಾರೆ ಹೆಂಗೆ ಒಂಜಿ ಅಬ್ಬಡ್ದು ಇಬ್ಬಂಡು ರಪ್ಪರ ತೂನಾಗ ಏನು ಪಟ್ಟ ಇತ್ತು ಜನ ರಪ್ಪ ಉಪ್ಪನಾಗ ಒಂಜಿ ಸಡನ್ ಯಾನು ಒಂಜಿ ನರ್ವಸ್ ಗೊತ್ತು ಇಡೀ ತುಳುನಾಡು ಗೊತ್ತು ನೀರ್ನ ಈರು ಇಂಚ ಬರ ಮನ್ಬಿಟ್ಟು ಎಕ್ಸ್ಪರ್ಟ್ ನರ್ವಸ್ ರಪ್ಪ ಗೊತ್ತಾಯ್ತು ಏನು ಸಾರಿ ವೀಕ್ಷಕರೇ ಸಾರಿ ಕಟ್ ಮನ್ ಪ್ಲೇನ್ ಇಜ್ಜಾವು ಇಜ್ಜಾವು ಜಸ್ಟ್ ಒಂಜಿ ಕುಸಾಲ್ಗೆ ಒಂಜಿ ತೂಯಿನಿ ಒಂದು ಎಂಚಾಪಂದು ಬಣ್ಣದ ಒಂಜಿ ಟೆಸ್ಟ್ ತೂಯಿನಿ ಹೆಂಗೆ ರಪ್ಪ ಗುರ್ದಾಯ್ಕಜ್ಜಿ ನಮ್ಮ ತೊಂದರೆ ಇಜ್ಜಿ ಯುವ ಕಲಾವಿದರು ಯುವ ಬಣ್ಣ ಪ್ರಾಯ ಆತನಗ್ಲಿಗೆ ಅಣ್ಣಲ್ಲ ಒಂಜಿ ಜವನೀರು ದುಂಬುರ್ ದಿಂಚಿ ರಂಗಭೂಮಿ ಪ್ರಾಯ ಆತ ಮಸ್ತ್ ನಾಟಕ ಸಿನಿಮಾಲೇನು ಮಲ್ತಾರ ಅಂತ ಪ್ರಾಯದಕ್ಲೆ ನಾನು ನನ್ನ ಪ್ರಾಯ ಅವನು ಪೋಪುನು ನನ್ನ ಎಪಿಸೋಡ್ ಬರ್ತದೆ ಅಂತ ಸಮಯ ಅದು ನಾನು ಒಂದು 4 ವರ್ಷ ತೂನಾಗ ನಿಕ್ಲಿಗೆ ಜೋಕುಲ
ಮಲ್ಲೆ ಜಿರಾಡೆ ಮುಟ್ಟ ಹೋಯಾರ ಅಂಚಪುರಾನ ರಂಗಭೂಮಿ ಬಾರಿ ಪೊಗರ್ ಮೇನ್ ಪಾಡಿನ ರಡ್ಡು ಕಲಾವಿದರು ಜಿತೇಶ್ ಕುಮಾರ್ ಉಳಿಯ ಅಂಚನೆ ಉತ್ಸವ ವಾಮಂಜೂರು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಥ್ಯಾಂಕ್ ಯು. ಪ್ಯೂರ್ ಮಸ್ತಿಗೆ ತುಂಬಲ ಬೈದಾರೆ ಇತ್ತೆಲ್ಲ ಬರ್ತಾರೆ ಎಲ್ಲ ಬರೋದು ಉಪ್ಪಾರು ಅಂದು ನಮ್ಮ ಟಿವಿ ಅಂಕಲ್ ಒಂದು ಇಲ್ಲಿ ಇತ್ತಿಲ್ಲ ಇಲ್ಲಿ ಅಂಚೆ ಅಂತ ಕೊಡ್ಪುಜ ನೀನು ಆತ ಬೇಗ ಲೈಫ್ ಹೋಗ್ಕೊಂಡು ಅದು ಎಂಕ್ಲಿ ಪುಟ್ಟರ ಎಂಕ್ಲಿ ಇಲ್ಲ ಅಣ್ಣಲ್ಲ ಜನಕ್ಲೆ ದೋಷ ಇಂಚೆನೆ ಮಂಗೆ ಮಲ್ತದತ್ತ ಮುಂತು ಬಲೆದೆಲಿಪಲೆ ಲಕ್ಷ ಗಟ್ಟಲೆ ಕೊನುಪುನು ಶಿವನ ಎದುರು ನಮ್ಮ ಟಿವಿ ಅಂಕಲ್ನ ಒಂದು ಇಲ್ಲಿ ಇತ್ತಲೆಕ ನಾವು ಎಂಕ್ಲಿ ದಿಕ್ಕುಜ್ಜಿ ಇಲ್ಲದಕ್ಲೆ ಕೊರ್ರೆ ಬಲ್ಲಿ ಇಲ್ಲಿ ಬೇತೆ ನಮ್ಮ ಟಿವಿ ಬಂಡ ಎಂಗ್ಲ ಬರಿತಾ ಇಲ್ಲ ಬಣ್ಣೋಡು ಅಪ್ಪ ನಿಗ್ಲೆ ಕೊರ್ಪೇರು ಆಪಲ್ ಇಲ್ಲದಕ್ಲೆ ಕೊರ್ನ ಜನಕ್ಲೆ ಬಂದ್ಪೇರು ಇಲ್ಲದಕ್ಲೆ ಕೊರಿ ಇರ್ತಲೆ ನಿಗ್ಲೆ ದಾಯ ತಿಕ್ಕುಜಿ ಗೊತ್ತಾಂಡತೈತೆ ಇಂಗ್ಲಿ ಬರಿತಿಲ್ಲದ ಬಂದ್ರೆ ಹುಡುಗಿ ಇವರ ಗಲಾಟೆ ಬರಿತಿಲ್ಲದಾಗ್ಲಿ అవునా వామంజూరు అత్తు బెతెల్ అంచన బరిత ఇల్లే ತುಪ್ಪು ಕೆಲವಿಲ್ಲ ಬರೆತ ಇಲ್ಲ ಬರಿತ ಇಲ್ಲ ಬರಿತಿಲ್ಲ ಬರೆತ ಇಲ್ಲದಲ್ಲ ನಿಜವ ಅದು ಬರೆತ ಇಲ್ಲ ಬಂಡ ಬರೇನ ಕತೆ ಬರೇನ ಅಂಚನ ಅಮ್ಮೇರ್ ಬರಿತೀನಿ ಒಂಜಿ ಇಲ್ಲ ಒಂಜೆ ಇಲ್ಲ ವಾಮಂಜೂರು ಅಂದೆ ನೀರು ನಮ್ಮ ಮೇಲೆ ಬರೀತೀರ ಒಂಜಿ ಇತ್ತು ಒಂದು ಇರು ಉಳಿಯ ಪಂಡ ಇರು ಸಿದ್ದರಾಮಯ್ಯನ ಊರ್ದಾರ ಹೆಚ್ಚಿರಿ ಸಿದ್ದರಾಮಯ್ಯನ ಅತ್ತೆ ಯಾರನ್ನ ಹುಲಿ ಆಡತ್ತೆ ಅವು ಹೌದು ಹುಲಿಯ ಹುಲಿಯ ಒಂದು ಹುಲಿಯ ಪಂಡ ಪೊಲಲಿ ಸೈಡ್ ಹುಲಿಯ ಪಂಡ ಒಂಜಿ ಕುದುರು ಪಂಡ್ಪೇರ ಪಂಡ ರಿವರ್ದ ನಡು ಟುಪ್ಪುನ ಒಂಜಿ ಪ್ಲೇಸ್ ಹುಲಿಯನಾ ಐಕ್ ಹುಲಿಯ ಬಂದ್ಬಿಡು ಇರು ಅಂಚು ಶ್ರೀಲಂಕಾದ ಅಂಚಿದ್ದಾರೆ ಶ್ರೀಲಂಕಾ ಅತ್ತಿ ರಿವರ್ ಪಂಡ ಸುದೆ ಶ್ರೀಲಂಕಾ ಪಂಡ ಸುದ್ದೆ ಏರು ಮಾಸ್ಟ್ರಿಯ ಮಾಸ್ಟರ್ ಪೇರು ಇದಾಗಿಂಚ ಅತಿ ಅವು ನಮ್ಮ ಇಂಡಿಯಾದ ಮ್ಯಾಪ್ ಅಲ್ಲಿ ತಿರ್ತು ಇಂಚ ಉಂಡೆದಲ್ಲ ಕೊಂಡವ ಅವು ಇಂಚಿನ ಅವು ಎಕ್ಸ್ಟ್ರಾ ಕೊಡ್ತೀನಿ ಅವು ಹತ್ತು ಬೇತೆ ಎಕ್ಸ್ಟ್ರಾ ಕೊರಿಯರ್ ಇಂಚಿನ ಮರ ಮಸಾಲ ದೋಸೆ ಅವು ಎಕ್ಸ್ಟ್ರಾ ಕೊರ್ತು ಇತ್ತಿನ ತಾಲ್ದಿನಿ ಏತನೆ ಬೋತೀರಿ ಅಂಚಿಗ ನಿಕ್ಲೆ ಅಂಚಿಗೆ ಅಂಚಿಗೆ ಮೂಲೆ ಅವು ಸುದೇತ ನಡುಟು ಒಂಜಿ ಇಲ್ಲುಂಡ ಅಂಚ ಉಳಿಯ ಪಲ್ಗುಣಿ ಈ ರಾಹುಲ್ ಪುಟ್ಟುದುನಿ ಸುದೇತ ನಡುಟು ಪುಟ್ಟುದಿನಿ ಎಂಚಿನಿ ಮರುವಯ್ಯ ಸುದೇತ ನಡುಟು ಪುಟ್ಟುದಿನಿ ಅಂತ ಅವಲತ್ತ ಪುಟ್ಟುದಿನಿ ಅಲೆ ಇರೇಗ ಸುದೇತ ನಡುಟು ಪುಟ್ಟದು ಒಂದು ಸುದೇಶ್ ದಿಯೋಡಿ ಅವಾಗ ಅಂದ ಜೈತಿಯಾರ ಜಿತೇಶ್ ಅಂತೀನಿ ಜಿತೇಶ್ ಇರನ್ನ ಸುದೇಶ್ ಪುದರ್ ಚೇಂಜ್ ಅನ್ ಬ್ಲಡ್ ಆಪ್ ನೀರೆ ತೂಕ ನೆಟ್ ಅಂತ ಎಡ್ಡೆ ಉಂಡು ಅಂಚಿನದಲ್ಲ ಪರಿಸ್ಥಿತಿ ಮತ್ತನ್ನು ಚೇಂಜ್ ಆಗ್ತದೆ ನಿಖಲಿತ್ತೆ ಮೂಲು ಅವಲ್ ಪುಟ್ಟನೆ ಅವು ಇರೇಗ ಮಸ್ತ್ ಜನ ಮುಕುಲ್ ಬರ್ಪುಜಾರ ಪೊಯ್ಯದಾಗಲ್ಲ ಅತ್ತಿಯೇ ಮುಕುಲು ನಮ್ಮ ಏರ್ ಕೈ ಅತ್ತಿ ಪಿದೈದಕ್ಕೆ ಪುರ ಬರ್ಪುಜಾರ ಅವನು ಐನಾಜಿ ಎಲ್ಲುಂಡು ಆತೆ ಅವನ ಏರಿಯಾ ಐಟ್ ನಮ್ಮ ಒಂಜೆಲ್ಲ ನಿಖಲ್ ನೆಟ್ ಬರ್ಪುನ ಮೀನು ನೀನೊಂದು ಕಾಂಡ ನೀಂದೊಂದು ಇಂಚಿನಿ ಒಂದು ನೀರ್ನಯ್ಯ ಅತ್ತಿ ಅಲ್ತದ ಸುದ್ದೆ ದಂಚಿ ಬರೋಚು ಓಡೋಣ ಬೋಟ್ ಬೋಟುಡು ಇತ್ತೆ ಇರು ಬೋಟುಡು ಬರ್ತೀನಿ ಇಡೇ ಉಂಟು ಹೇಗೆ ಬರ್ತದೆ ನೀವು ಇಟ್ಟೆ ಬರ್ಪುನ ಅತ್ತಿರೇಗ ಇಂಚ ಬತ್ತದ ಬೋಟುಡು ಕೂಳೂರು ಜೈದಲ್ಲಿ ಸಂಘದಲ್ಲಿ ಮರಲ್ಲ ಏರ್ ಪೆಟ್ರೋಲ್ ಹೊಡಿರ ಪೆಟ್ರೋಲ್ ಐಕ ಬೋಟುಡು ಪೆಟ್ರೋಲ್ ಆಡ ಬೊಕ್ಕ ಪೆಟ್ರೋಲ್ ನೀಡು ಹೋಗ್ಬಿಡಿ ಬೋಟು ಅತ್ತಿ ಇಂಚ ಒಂದು ಅವು ಏಪ ನಡಿದಿನ ಕರೆದು ಬರ್ರ ನೀಡಿ ತೆಪ್ಪಡೆ ಇಂಚಿನಿ ಪಕ್ಕಡೆ ಇರು ಇರು ಅಪ್ಪಗ ಒಂದು ಸುದೇತ ನಡುಟು ಪುಟ್ಟನ ಅಂದಂದ ಅಲ್ಪ ಒಂಜಿ ಏರಿಯಾ ಹಿಡಿದು ಪಂಡ ಮಸ್ತ್ ಬಂಗ ನಮ್ಮ ಕಂಚಿಂಜಿ ಬಾರಿನ ಬಂಗ ಇತ್ತು ಅಡೆಗೆ ಟೆರರಿಸ್ಟ್ ಟೂರಿಸ್ಟ್ ಏರಿ ಮಾಡ್ತೀನಿ ತತ್ತೀನಿ ಟೆರೇಶ್ವರ ಬುಜ್ಜಿ ಮಗಳಂಚಿ ಓಡ್ ಅಂಚು ಉಪ್ಪುಂಡದು ಮಗಳ್ಗೊಂದು ಉಪ್ಪು ಇರತ್ತೆ ಇನ್ನೊಂದು ವರ್ಡ್ ಅತ್ತ ಟೂರಿಸ್ಟ್ ನಟ್ಟಿ ಬರ್ಪುಜಾರ ಟೂರಿಸಮ್ ಗೆಡ್ಡ ಪ್ಲೇಸ್ ಅದೇ ಇದು ಅಂಚದಲ್ಲ ಆತದ ಎಲ್ಲ ಬರ್ಪುಜಿ ಬಟ್ ನಮ್ಮ ಇಂಡಸ್ಟ್ರಿ ನಮ್ಮ ಫ್ರೆಂಡ್ ಸರ್ಕಲ್ ದಾದ ಮಾತಲ್ಲ ಬರ್ಪೇರು ದಾಯ್ ಇಂಚಲ ತಿರ್ಗ್ಯಾರ ಆತ್ಮತ ಒಂದು ಆತೆ ಸ್ಪೆಷಲ್ ಆದ ಟೂರಿಸ್ಟ್ ಪ್ಲೇಸ್ ಅದಲ್ಲ ಅಂಚದಲ್ಲ ಅವು ದಾಯ್ ಆ ಪ್ಲೇಸ್ ಆತ ಇಂಪ್ರೂವ್ಮೆಂಟ್ ಆತದೆ ಆ ಪ್ಲೇಸ್ ಪಂಡೇರಗ ಒರಿಯರನ್ನ ಬುದ್ದಡೆ ಇಲ್ಲಿ ಪುರ ಅಂಚ ಮಾತ ಉಂಡತ್ತೆ ಇರ ಸಪ್ರೇಟ್ ಜಾಗದಲ್ಲ ಅತ್ತದ ಐಟದಲ್ಲ ಇರಗ ರೆಸಾರ್ಟ್ ಪುರ ಪರ ಅಂತ ಆಪ್ಷನ್ ಇತ್ತು ಇನ್ ಸಪೋಸ್ ನನದುಂಬುಗೋಲ್ಲ ಆಪುಂಡ ಪಂಡ ಅರ್ಧದ ಪಕ್ಕ ಇಲ್ಲಿ ಕೊಡ್ತೇನೆ ಮಾತೆಲ್ಲ ಅಂಚ ಒಂಜಿ ಇತ್ತ ಪ್ಲಾನ್ ಉಂಡಿಗೆ ಮೋಸ್ಟ್ಲಿ ಆಪಿನ ಬೆಸ್ಟ್ ಪ್ಲೇಸ್ ಅದೇ ಬೆಸ್ಟ್ ಪ್ಲೇಸ್ ಸೂಪರ್ ಉಂಟು ಫುಲ್ ಐಲ್ಯಾಂಡ್ ಅದೇ ಅದೇ ಇರಗ ಗುರುಪುರದ ಸಂಘ ಉಂಟು ಈಗ ಸ್ಟ್ರೈಟ್ ತೋಜರು ಐಲ್ಯಾಂಡ್ ಅಲ್ಪ ಅಂದ ನಿಗ್ಲಿಗೆ ಜೋರು ಬರ್ಸವತ್ತನ ಪುರ ಬರ್ಸವತ್ತನ ಇಲ್ಲ ಅಡಿಗೆ ನೀರೇ ಬರ್ಪು ಇಂಗ್ಲ ಅಭ್ಯಾಸ ಅದ ಮಂಡ ಇಲ್ಲೆಡೆ ಅಲ್ಪ ನೀರು ಹಿಡಿದಿದೆ
ಮಗಳ ನರಮಣಿ ಇಲ್ಲಿ ಕಪ್ಪೆ ಬರ್ಸವತ್ತದ ನೀರು ಮಿತ್ತು ಬರ್ಬುಜ ಇಲ್ಲ ಸಿಟ್ ಔಟ್ ಮಾಡೇ ಉಂಟು ಬರ್ ಸಿಟ್ ಔಟ್ ಉಡು ಹೌದು ಆತೆ ಉಲೈ ಬರ್ಬುಜ ಲೇವರ್ ಇಜ ನಿಗ್ಲಿಗೆ ಪಿಲ್ಲರ್ ಲಕ್ಕ ದೈತ ಮಿತ್ತು ಇಲ್ಲ ಮಂತನ ಬೆಸ್ಟ್ ಆತ ದಾಯ್ ಬರ್ಚಿ ಎಂಕಲ್ ಆಲ್ರೆಡಿ ಐಟಮ್ ಒಂದ ಈರ್ ನನ್ನ ಪಿಲ್ಲರ್ ಲಕ್ಕನು ಬರ್ಚಿ ಎತ್ತಿ ನಿಗ್ ಬೊಕ್ಕ ಕಾರು ಗಾಡಿ ಒಲ್ದಿ ಪೊನಿ ಈಮೆಟ್ ಬೋಟುಡು ಬೋಟ್ ರತ್ತಿ ಈಮೆಟ್ ಇದು ಆಮೇಲೆ ಬೋಪು ಕೊನೋಪುಜರ್ ಬೋಟುಡು ಇಲ್ಲಡೆ ಕೊನೋಪುಜರ್ ಮೂಲ ಪಾರ್ಕಿಂಗ್ ಬೇತೆ ವ್ಯವಸ್ಥೆ ಅಂಡ ಈಮೆ ತಕ್ಕನ ಜಾಗೃತಿ ಪಂಡ ಐಲ್ಯಾಂಡ್ ಅದ ಸೈಡ್ ಪೂರ ದಿವಟ ಈಮೆ ಸೈಡ್ ಅಂಚ ಈರ ಅವಲೆ ಪುಟ್ಟದು ಅವಲೆ ಮಲ್ಲಾಯಿನಿ ಅವಲೆ ಪಪ್ಪಮ್ಮ ಪಪ್ಪ ಮೌಲೆ ಎತ್ತಿನ ಡಾಲ್ ಅವಲೆ ಎತ್ತಿರಿ ಚತ್ತಿ ಪಪ್ಪ ಯಾ ನಂಚ ಡೈರೆಕ್ಟ್ ಕೇನ್ ಬಂಡ ರಪರಪ ಆವಡ ಬಂಡ ರಜಾಂಟ ಕೇನ್ ನೋಡ ತಾನು ಪಪ್ಪ ಮೌಲೆ ಪುಟ್ಟದು ಮಲ್ಲಾಯಿನಿ ಅಂದ್ ಪಪ್ಪ ಬರ ಅವಲೆ ಎತ್ತು ಅಂತ ಮಸ್ತ್ ವರ್ಷ ಡೌಟ್ ಬಂಡ ಪರ್ ಅತ್ತಿ ಮಸ್ತ್ ವರ್ಷ ಅಲ್ಪ ಅವಲೆ ಪ್ಲೇಸ್ ಅಂಚ ಏತ್ ಜೋಕಲ್ ನಿಗಲ ರಡ್ ಏರ್ ಪುರ ಯಾನ್ಲ ಮೆಗ್ದಿರ 2 ಜನ ಇರೇ ಮದ್ಮೆ ಆತನದೆ ಎಂಕ್ ಮದ್ಮೆ ಆತು ಮೆಗ್ದಿಗಿಲ್ಲ ಆತು ಒಂದು ಯಾನ್ ಬೈದೆ ಇರೋ ಮದ್ಮೆಗೆ ಅಂದ್ ಗೊತ್ತಂದು ಗೊತ್ತಿತ್ತಾರೆ ಬಾರಿ ಗಮ್ಮತ್ತು ವನಸ್ ಒಂದು ಬೈದೆ ಉತ್ಸವ ಇರು ಉತ್ಸವ ಒಂದು ಪುದರ್ ಎಂಚ ಬರ್ತೀನಿ ಉತ್ಸವದ ಪೋಗ ಪುಟ್ಟದಿನಿ ಗೊತ್ತು ಮೆರವಣಿಗೆ ತೆಗೀನಿ ಉತ್ಸವದವ್ರು ಪೋಯಿನ ಒಂದು ತೆಗೆದಿನಿ ಇರು ಕಿಂಚಿ ಫಸ್ಟ್ ಅನ್ನ ಉತ್ಸವದ ಪ್ರಜ್ಞೇಶನ್ ಇತ್ತಂದ್ರೆ ಒಂಜೆಟ್ಟು ಚೇಂಜ್ ಅಂತಿರ್ದ ಅದನ್ನು ಇಂಗ್ಲ ಗೊತ್ತು ಕೇಂದ್ರ ಹೋಯ್ಜನ್ ಆಯ್ತು ಪ್ರಜ್ಞೆ ಏನು ಬಂದ್ಕೊಂಡು ಪ್ರಜ್ಞೆ ಚತ್ತ ಉತ್ಸವದ ಅದನ್ನ ದೀರ ಹೋಟೆಲ್ದ ಬುದರ್ ಇತ್ತು ಒಂಜು ಓಲ ಅವಿತ ಹೋಟೆಲ್ ಹೆಜ್ಜಿ ಮಾರ್ರೆ ಉತ್ಸವ ಕಿಲೋ ಪುದರ್ ದಿನಿ ಉತ್ಸವ ಹೊಟ್ಟೆ ಪಾಪ ಮಾರ್ರೆ ಯಾರಿತ್ತಲ್ಲ ನಾಡು ಕುಡ್ಲಡು ಒಳ್ಳೆ ಹೆಜ್ಜಿ ಒಂಜಿ ಬೇಕರಿತ್ತು ನವಲ ಬಂದ ಮಾರ್ರೆ ಮತ್ತೆ ಮನ್ಸಷ್ಟೇ ಇಂದುಲ್ಲದ ದೆಪ್ಪು ನೆಡು ನಮ್ಮೇಟ್ ಪುದರ್ ಚೇಂಜ್ ಮಂತ್ ಪನೋಡ ಅಂದ ಯಾನು ಜಪ್ಪಡು ಇದನ್ನೆಲ್ಲ ದೆಪ್ಪೆ ಐಟು ಬಿಡುದು ದೆಪ್ಪ ಇರತ್ತ ಮಾರ್ರೆ ಬಾರಿ ಬಂಗಾಡ ಬರ್ಪುಣಿ ಎಪಿಸೋಡ್ ರಜನ ಅಲ್ಲ ರಡ್ಜನಲ್ಲ ಐಕೆ ರಡ್ಜನಲ್ಲಿ ಯಾನಿತ್ತಿನಲ್ಲಿ ಪದಾರ ತೊಂದರೆ ಸೊನ್ನೆ ಯಾಜನಿತ್ತಿನಲ್ಲಿ ನೀರು ಬರ್ಬೋದು ರಡ್ಡು ಜನ ಬೈದಾರ ಮಾರ್ರೆ ಒಂದು ಈರೋಲ್ ಬಿಟ್ಟಿದ್ದೀನಿ ಯಾನು ಲೇಡಿ ವರ್ಷನ್ ಅವಲೇ ಇತ್ತಾರ ನಿಖಿಲ್ ಅದು ಪುಟ್ಟನಾಗ ಅಡೆ ಅಡೆಲೆ ತುಂಬ ಅತ್ತೆ ನಿಖಿಲ್ ಅವಲೇ ಇತ್ತೇನೆ ತುಂಬ ಇರ್ ಪುಟ್ಟವರನ್ನು ಗೊತ್ತಿದ್ದದಾಗ ಅವಲೇ ಇಲ್ಲಿ ಮಲ್ತಿದ್ದೀರ ಲೇಡಿ ವರ್ಷ ಅಮ್ಮ ಅಲ್ಪ ಪೆದ್ದಿ ಅರ್ನಿಲ್ಲ ದುಮ್ ಪಡೀಲ್ ಪಡೀಲಿ ಇರ್ ಪಡೀಲ್ ಇತ್ತನೆ ಬರ ಪಡೀಲ್ ಇತ್ತ ಬಕ್ಕವ ಮಂಜೂರು ಅದೇ ಕೋಮಂಜೂರು ಗೊತ್ತ ಕಾಫಿ ಗಾರ್ಡ್ ಬರ್ರ ಮನಸ್ಸಿತ್ತು ನಾಯ್ತು ಎಡ್ಡೆ ಪುದರ ಇರುന്ന ಸುರು ಪಡೀಲ್ ಇತ್ತರ ವಾಮಂಜು ಹೊಡಿತಾರೆ ಭೋಜನ ಒಂದು ಡರ್ಲತ್ತೆ ಬೇವ ಮಂಜೂರು ಬೈಬೇಕು ಅಂದ ಭೋಜನ ನಮಗೆ ನೆರವೇರುತ್ತೆ ಈ ಜಾರ್ಗೆತ್ತಿಗಳಿಗೆ ಒಪ್ಪಿಕೊಂಡಿಲ್ಲ ಇವರಿಗೆ ವಾ ಮಂಜೂರಿ ಬೈದೇನು ಅವ್ರು ಬೈದೇನು ವಾಮಂಜು ಅವೇನು ಮಸ್ತ್ ಇಲ್ಲದಕ್ಕೆ ಬಿಡ್ದು ಬೇರೆ ಮಸ್ತ್ ಬೇರೆ ಅವ್ರು ರೋಡದ ಮೇಲೆ ಒಂದೊಂದು ಬೈತಿ ರೋಡ್ದ ಮೇಲೆ ಸೈಡ್ ಲಕ್ಕಿ ಲಕ್ಕಿನ ರೋಡದ ಮೇಲೆ ಒಂದು ಯಾರು ಬೈದಂದು ಹತ್ತು ಮಾರ್ರೆ ಏನಂಚಿತ್ತ ಪುದಾರಡು ಎಂಕ್ ದಾದನ ಇಡೆ ಬಂದಾಗಲ್ಲ ಸ್ಟುಡಿಯೋಗೆ ಬಂದಾಗಲ್ಲ 3 ಸತಿ ಕರೆಂಟ್ ಕೊಂಡು ಅದನ್ನು ಪವರ್ ದೋಸ್ತಿ ಕೈಗೆ ದಿಕ್ಕುಜಿ ಅದೇ ಪಂಡ ಅದು ಆ ಲೆವೆಲ್ ಬೋದಾತ ಅದೇ ಇನ್ನಿಗ್ಲೇ ಜೋಗುಲು ಏನು ರಡ್ಡು ಅಕ್ಕನ ಅನ್ನ 2 ಜನ ಅಕ್ಕಗೆ ಮದ್ಮೆ ಆತನೆ ಆತನ ಇರೆಗ್ಲ ಆತನ ಇಜ್ಜಿ ಹೆಂಗೋ ಆತಿಜ್ಜಿ ಏನಾರ ಬತ್ತಿತ್ತೆ ಬರ್ತಾರ ಅವರ್ನ ಈಗ ಹೆಂಗ ಅವ್ರ ಒಟ್ಟಿಗೆ ಗೊತ್ತಾಯ್ತು ಇರ್ನ ಒಂದು ಸ್ಟಡೀಸ್ ಬರೋವಲ್ಲ ಇನ್ನು ಕುಡ್ಲಾಡು ನಮ್ಮ ಕಾಶಿಯ ಕಾಲೇಜ್ ಮಂಗಲ್ದೇವಿ ಕಾಶಿಯ ಕಾಲೇಜ್ ಕಾಶಿಯ ಕಾಶಿಯ ಕಾಶಿ ಮಂಗಲ್ದೇವಿ ಎಂದು ಕಲ್ತಾರ ಬ್ರಹ್ಮೋಪದೇಶ ವಿಜ್ರಿ ಚತ್ತಿ ಅವನಿಗೆ ಕಲ್ಪಿರತ್ತೆ ಕುಡ್ಲಾಡೆ ಕಾಶಿಯ ಕಾಶಿಯ ಅದಕ್ಕೆ ಗುರುಪುರಡಾನು ಒಂದೊಂದು ಗರಡಾಂಡು ಅವಕಾಶ ಬಂದ್ ಬಂತೀರ ಹೆಜ್ಜಿಜ್ಜ ಉಂಡಿ 8th 9th 10th ಕಾಶಿಯ 7th ಪೂರ ಅವರ ಗುರುಪುರಾಡ ಎಂಗ್ಲ ಅಲ್ಪ ಅಂತ ಮೇರೆ ಇಲ್ಲ ಕೈತಲ್ಲ ಅಂದ್ರೆ ಎಂಗ್ಲು ತುಂಬ ಒಟ್ಟಿಗೆ ಇಲ್ಲದ ಐತಲ್ಲ ಎತ್ತೀನಿ ಅವಾಗ ಅದು ಪರಿಚಯ ಎತ್ತಿಜ್ಜಿ ಇರ್ ಕಲ್ಪನೆ ಇಟ್ಟಿರ್ತಾರೆ ಅತ್ತತ್ತು ನಾರ ದೂರ ಇಲ್ಲ ಸರ್ ನಾ ಸುಧಾ ಬರೀತದ ಅಂಚೆ ಅಂಚೆ ಪೋಡಿಗೆ ನೀರು ತುಂಡ ನೀರು ತುಂಡಿರಿ ತಲೆದಿರ್ಕೊಂಡ ಅಂಚೆ ಬೊಕ್ಕ ಮಗ ನೋಡು ಅವಳು ಬೊಕ್ಕ ಅವಳು ಅಂತ ಅವಳು ನಿಖಿಲ ಒಂದು ಅದೇ ನಟ್ಟಿ ಅಂಗನವಾಡಿ ಒಂದು ಅಂಗನವಾಡಿ ಬರವಳು ಎತ್ತಿ ಅಂಗನವಾಡಿ ತುಂಬ ಅಲ್ಪನೆ ಆಗ್ಲಿ ಊರು ಪೆರ್ಮಂಕಿ ಇಲ್ಲ ಅಲ್ಪನೆ ಇಲ್ಲದ ಅಲ್ಪನೆ ಎಲಿಮೆಂಟ್ರಿ ಇಲ್ಲದ ಅಲ್ಪಿ ಇಲ್ಲ ಸ್ವಲ್ಪ ಅದಕ್ಕ ಕಾಲೇಜ್ ಅದು ಅಂಗನವಾಡಿ ಡೈರೆಕ್ಟ್ ಕಾಲೇಜ್ ಬಿಡಿ ಅಂಗನವಾಡಿ ಅದು ಒಂಜಿನ 2ನೇ ಪುರ ಮಸ್ತ್ ಸಾಲಿ ಬತ್ತು
ಕಾಲೇಜ್ ಕೂತ್ ಕೂಡ ಸುರುಡ್ದು ಅಂಗನವಾಡಿ ಹೋಗಿ ಅವಿಂಚೋ ಹಿಂಗ ಅಂದ ಜಾಪ ಫುಡ್ ಲಕ್ಕ ಅಂತ ಈಗ ಬೇರೆ ಬರ್ತೀನಿ ಅವಳು ಅಂದರೆ ನಾನು ಡಿಗ್ರಿ ಕಲ್ತಾರ ನಾನು ಫಸ್ಟಿಗೆ ಮೊನ್ನೆ ಇಂಕ್ಲಿಗೆ ಟೀಮ್ ಬರುವಾಗ ತೆಜ್ಜಿ ಏತ್ ಕಲ್ತೀನಿ ಗೊತ್ತಿಜ್ಜಿ ಇತ್ತ ಉಂಟಲ್ಲ ನನಗೆ ಫಸ್ಟ್ ಬಯೋಡೇಟಾ ಈಜಿಪ್ಟ್ ಸರಿ ಉಳ್ಳೆನ ತೋಪಿನವರ ಸರಿ ಇಲ್ಲ ನೋಡ ಸೇಜಿ ರಂಚಿಜ್ಜಿ ನಾಳೆ ಮಗುರು ರಾತ್ರಿ ಏರನೆಲ್ಲ ಇರು ಟೀಮ್ ಮನೆ ಏರ ತೂತಾರ ರಂಗಭೂಮಿ ದಾಖಲೆ ಏತ್ ಕಲ್ಲ ಅಂತ ಕೇಂದಿನ ಅದೇ ಬಕ್ಕ ಇತ ಈರು ಏತ್ ಕಲ್ದಾರೆ ಏದು ಕಲ್ದಾರಿ ಏತಿ ಇರು ಕಲ್ತೀನಿ ಯಾನು ಏದು ಓಳ್ ಸಾಲೆ ಅವಳು ಯಾನ್ ಕೇಳ ಶಾಲೆ ಓಳ್ ಕೇಳ ಸಾಲೆ ತಿಗಿ ಬರ್ಲ ಇರ ನಿಖಿಲ್ ಎಂಡ ಕ್ವೆಶ್ಚನ್ ನಿಖಿಲ್ ಯಾನ್ ಮೂಲ ಕ್ವೆಶ್ಚನ್ ಕೇಂದ್ರ ನಿಖಿಲ್ ಇಂಜಿನ ಎಂದ ಕೇಂದ್ರ ಇರ್ಲ ಸರಿಗೆ ನೋಡಿ ಮಗ ಮರ್ಲ ಯಾನ್ ಪನ್ನಿ ಮೂಲು ನಮ್ಮ ಅಂಗನವಾಡಿ ಬಗ್ಗೆ ಅನ್ನು ಇಡೀ ಕಾಲೇಜ್ ಹೋಯ್ನಿ ಕಾಲೇಜ್ ಓಡೆ ಇಡೀ ಬಕ್ಕ ಇರ್ನ ಕ್ವಶನ್ ಪೊಯ್ಯಡಿತ್ತಿನ ನೆಟ್ಟಿತ್ತಿನ ಅದೇ ಅಂಚತ್ತು ಮರ್ರೆ ಯಾನ್ ಪನ್ನಿ ನಿಖಿಲ್ನ ವಿಷಯ ಸರಿ ಜನಕ್ಕೆ ತೆರಿಯೋಡು ನಿಖಿಲ್ ಅರ್ಜನ್ ಅಮ್ಮೇರ ಕಾಲ್ ಆಡ್ಕೊಂಡು ನಿಖಿಲ್ ಅರ್ಜನ್ ಪೆದಂಬರ್ ಜನಕ್ಕೆಲ್ಲ ಅವಳು ಬಿಡೋಡು ಈ ನೋಟು ಸರಿ ತೆರಿವು ಡೌಟಿಂಗ್ ವಿಷಯ ಜನಕ್ಕೆ ಬಿಲ್ಕುಲ್ ತೆರಿಯಂದು ನಾನು ಉಲಾಯಿಡ್ ದೆಪ್ಪೆ ಎಂಜೇನು ಯಾನೆ ಕಡ್ತುಲೆ ಪೊಯ್ಯ ಎಂಚೆದೆತ್ತೆ ಉಲ ಇರತ್ತಿನ ಮನ ದಕ್ಕದಿತ್ತನ ಪೊಯ್ಯ ದೆತ್ತಿನ ನಾನು ಇಡೀ ವಿಷಯ ದೆಪ್ಪೆ ಪ್ರತಿ ಈ ಇಂಟರ್ವ್ಯೂ ಆಯ್ಲಕ್ಕ ಆಯ್ ಬೊಕ್ಕ ನಿಖಿಲ್ ಸ್ಟೋರಿ ನೇರ್ಲಕ್ಕೆ ಏನು ಜೀರು ಬೊಕ್ಕ ಬೊಕ್ಕದ ಆಯ್ಗೆ ಸತ್ತು ಲಾಸ್ಟ್ ಅನ್ನೋದು ಲಾಸ್ಟ್ ಇಂಟರ್ವ್ಯೂ ನಿಖಿಲ್ ಪಂಡ ಆತ್ ಈ ಕರಂಬುದನ್ನೇ ನೆಂಚ ಪುಂಟದು ಗಾನ ಕೊರ್ಲೆ ಅಂಚ ಅತ್ತ ಈರೇತ್ ಕಲ್ದಾರೆ ಸೀರಿಯಸ್ಲಿ ಎಡ್ಡೆಡಿ ನಾನು ಎನ್ನ ಗ್ರಾಜುಯೇಷನ್ ಆಯ್ತು ಅಂದ ಓಲ ಎನ್ನ MA ಆಯ್ತಾನು ಬಿ ಎಡ್ ಆಯ್ತಾನು ಬಿ ಎಡ್ ಆಯ್ನಿ ನಮ್ಮ ಟಿವಿ ದಾಖಲ ಪ್ರೇಮಕಾಂತಿ ಕಾಲೇಜ್ ಅರ್ನ ಶಿವನಕಲ ಕಾಲೇಜ್ ಉಂಟಲ್ಲ ಸೈಟ್ ಕಲ್ತಿದೆ ಎಡ್ಡೆ ಕಲ್ತಿದೆ ಭಾರಿ ಮಾರ್ಕ್ ಏತ್ ವರ್ಷದಿಂದ ಟೀಚಿಂಗ್ ಬಂದ ನಿಖಿಲ್ ಎನ್ನ ವೀಕೆಂಡ್ ವಿತ್ ರಮೇಶ ಚತ್ತಿ ಇರೆ ಸತ್ಯ ಖುಷಿ ಬಂದೆ ಬಂಡಿ ಇರೋ ಜೀತ್ ಕಲ್ತದು ಯಾನು ಒಂಜಿ ಐ ಹ್ಯಾವ್ 10 year experience in teaching ಅದ ಅಂಡ್ ಇರ್ ಕಲ್ತದನ್ನಲ್ಲ ಈತ್ ಪೇಮೆಂಟ್ ಇರಗೆ MC ತಿಕ್ಕಿನ ತಿಕ್ಕಂದತ ಇಟ್ಲ ನಿಖಿಲಿತೆ ನಿಖಿಲಿತೆ ಎನ್ನ ಮಲ ಕಲ್ದಿನಾಗ ಲಂಚ್ ಏನಿದ ಒಂದ ಕಂಬಳ ವರ್ಪಿನಿ MC ಗೆ ವರ್ಪಿನಿ ನಾಟಕ ವರ್ಪಿನಿ ಅಂಚಿನ ಕಂಪನಿದಲ್ಲ ಇದು ಮೂಲ ಮಲ್ಲ ನಮ್ಮ ತುಳುನಾಡು ಅವೇ ಮಲ್ಲ ಓ MC ಇದು ಮಲ್ಲಲ್ಲ ಉಂಡಿ ಆ MC ಈ MC ಈ ಅತ್ತಿ ಯಾನ್ ಮಲ್ಲಲ MC ಇದು ಮಲ್ಲಲ ಉಂಡು ಬನ್ನಿ ಇತೆ ಪಿಕ್ಚರ್ ಆಕ್ಟ್ ಮಾಡ್ತಾರೆ ಒಬ್ಬರು MC ಗೆಲ್ಲ ಮಲ್ಲದೆ ಹೀರೋ ಅವೇನ್ಯಾರ ಅನ್ನತೆ MC ಬಂದಾಗ ಹೀರೋ ಬಂದಿ ಎಲ್ಲಿ ಮಲ್ಲ ಬಂದಾಗ ಹೀರೋ ಬನ್ನಿ ಯಾನ್ದಲ್ಲ ಬಂದಿ ಇರನ್ನಿ ಅಂದು ಅಂಡರ್ದು ಆ ವಿಷಯ ಅಡಿಜ್ಜಿ ಬೊಕ್ಕ ಡಿಗ್ರಿ ಇದೆ KPT ಡಿಪ್ಲೊಮಾ ಮೂಲು 1 ವಾರ ಪೋಯ ಅದಕ್ಕೆ ಬಿಡಿ ಅಂದ ಸಾರನೇ ಬೆಲೆ ಗೊತ್ತಿಲ್ಲ ಕಲ್ಪನೆ ಪೋಯಿ ಒಂಜಿ ಇಂಟರ್ವ್ಯೂ ಒಂಜಿ ಪನ್ಪುನ ಉತ್ತರ ಮಾರ್ರೆ ಒಂಜಿ ವಾರ ಪೋಯ ಬೊಕ್ಕ ಬುಡಿಯೇ ಆಯ್ಜು ನಂಚತ್ ಬಂಜಿಗೈಜ ಆಯ್ತು ಅಕ್ಲಾಗ್ಲಿ ಮಚ್ಚ ಅತ್ತ ಇದು ಬೊಕ್ಕ ಇಂದೆ ನಾಟಕ ಫೀಲ್ಡ್ ಬತ್ತಿ ಅಪಗನೆ ಓ ದುಂಬುರ್ ಎಲ್ಲಿ ಹಿಡ್ದು ಇಂಟ್ರೆಸ್ಟಾ ಎಲ್ಲಿ ಅದು ಬಂದವೆ ಡಿಪ್ಲೊಮಾ ಅವ್ರದ್ದು ಸೇರಿ ಐತಿ ಅಪಗದ ಇಂಟ್ರೆಸ್ಟ್ ಒಂಜೇ ವಾರ ಅತ್ತೇ 1 ವಾರ ಕಾಲೇಜ್ ಪೋಯನ ಆಯ್ತು ಕೊಂಚ ಕಾಂಪಿಟೇಷನ್ ಇತ್ತನ ಇಂಚ ಸೇರಿಯನ ಓಲ್ ಕಾಂಪಿಟೇಷನ್ ಅವಲೇ ಎಂಗ್ಲ ಇಲ್ಲದ ಐತಲ್ದೆ ಪಂಡ ಐಕ್ ಅವೇನು ಐಕ್ ಪ್ರಾಕ್ಟೀಸ್ಗೆ ಐಕ್ನಿಕ್ ರಜೆ ಅಂಡ್ ರಜೆ ಅದ ಕಾಲೇಜ್ ಅದಕ್ಕೆ ಬಂದಾನು ಅಕ್ಲಿ ಬಂದಿರು ಬರ್ಚಿ ಯಾಕೋ ಅಂತಿದ್ದೆ ರೇನೆ ಊಟಿ ಬರ್ಚಿ ಕಾಫಿ ಇಲ್ಲ ನಿರ್ಜರ ಈ ಫೀಸ್ ಕಟ್ಟದು ಫೀಸಾನೆ ಕಟ್ಟೋದೈತೆ ನಾನು ಸಾಮಾನ್ಯ ಎಂಚ ಇದು ರಜೆ ಬರೋ ಬೇಲೆ ಒಂದು ಎಡ್ಡೆ ಬೇಲೆ ಶ್ರಮಜೀವಿ ವನ್ಯಜೀವಿ ಎಡ್ಡೆ ವನ್ಯಜೀವಿ ಶ್ರಮಜೀವಿ ಎನ್ನ ತಪ್ಪವನ ಜನ ಇರಲ್ಲಿ ಕಲ್ತದ್ದು ಬೊರ್ಚಿನಾಂಡ್ ಫೀಸ್ ಪ್ರಪೌಂಡ್ ಒಂಜು ವಾರ ಡೇರ್ ಫೀಸ್ ಕೊಡ್ತಿರ್ತೀರಿ ಶಾಲೆ ಗೊತ್ತಿದೆ ಮೊದಲ ಫೋನ್ ಬರಂತ ನಾಲ್ಕು ಫೀಸ್ ಬಾಕಿ ಅಕ್ಲಿಗೆ ಫ್ರೀ ಆತಿ ಫೀಸ್ ಬಾಕಿ ನೀನು ಫೈನಾನ್ಸ್ ಇಟ್ಟು ಕಲ್ತಿದ್ದೀಗ ಒಂಜು ವಾರ ಎಂಚಿ ಲಾಸ್ ಅತ್ತ ಕಮ್ಮಿ ಫೀಸ್ ಏನಟ ಮಾರಿ ಇತ್ತದಲ್ಲ ಕಂಡ ಬೈದೆ ಎಂಕಲ್ ಎಂಕ ಎನ್ನ ತಿರ್ನ ಕೇನ್ ಒಂಜು ಇಪ್ಪಾಡು ಈಗ ಬಾಕಿದ ಕೇನ್ ಮಾರ ಸ್ಕಾಲರ್ಶಿಪ್ ಕಲ್ತೀನಿ
ಇಂಕ 1 ಲಕ್ಷ ಫೀಸ್ ಎಂಕ್ಲೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಇಂಚಿನಿ ಫಸ್ಟ್ ಸ್ಟ್ಯಾಂಡರ್ಡ್ 1 ಲಕ್ಷ 1 ಲಕ್ಷ ಅಂದ ಅವೇನ ಇತ್ತೀರು ಜಾಸ್ತಿ ಜಾಸ್ತಿ ಪೇಮೆಂಟ್ ಮಾಡ್ಬಿಡಿ ಮತ್ತೆ ಇತ್ತದ ಪೂರ ಅಂಚನೆ 1 ಲಕ್ಷ ಫೀಸ್ ಉಂಟು ಇತ್ತದಂದು ಎಂಕಲ್ ಪೂರ ಎನ್ನಮ್ಮ ಪೂರ ಬೀಡಿ ಕಟ್ಟದು ಆ ಟೈಮ್ ಉಡು ಆತ ಆ ಟೈಮ್ ಅವೇ ಮಲ್ಲ ಪನ್ಪನು ಬೀಡಿ ಬೀಡಿ ಅತ್ತಿ ಬೀಡಿ ಕಟ್ಟದು ಕಲ್ಪಾತ ಲೈಫ್ ಸ್ಟೋರಿ ನಡುಕು ಬಾಯ್ ಮಾಡ್ಚು ಬೀಡಿಗೆ ಅದು ಬಂದ್ಬಿಡಿ ಇತ್ತೆಲ್ಲ ಕಂಡ 1 ಲಕ್ಷ 1.5 ಲಕ್ಷ ಫೀಸ್ ಜೋಕ ಕಲ್ತದ ಸುಕೊಂಡ ಪರಿಸ್ಥಿತಿ ಅಂಚೆ ಇತ್ತನಲ್ಲ ಸಮಾಜೋಡು ನಮಕ್ ಬದುಕಿರ್ಲ ಆತೆ ವಿಚಾರ ಬೋಡಿತ್ತೇನೆ ನಮ್ಮ ಎಂಚ ಡೆವಲಪ್ ಒಂದು ಪೋಂದಿಲ್ಲ ಆತೆ ಎಲ್ಲಿ ಅವನ್ಲ ಬರೋದಿಲ್ಲ ಪಂಡ ಎತ್ತುಲಿ ಇದು ಲಕ್ಷ ಗಟ್ಟಲೆ ಕಲ್ಪ ಅಂಚ ತೂವಡ್ ಚಾತ್ ಎಂಕ್ಲೆ ಎಂಚ ಮಲ್ಲ ಒಂದು ಲಕ್ಷ ಎಲ್ಲಿ ಅವಂಗಲ್ಲ ಬಂದ ಅತ್ತಿ ಇದ್ದುಲಿ ಯಾಪಾಗತ್ತಿಲ್ಲ ಒಂಜಿ 2-3 ಸಾವಿರ 4 ಸಾವಿರ ಫೀಸ್ ಉಪ್ಪು ಓಕೆ ಬಂಗವಾದ ಕೋರು ಅಂತೇಳಿ ಕಲ್ತು ಅಂತ ಇದೇ ಮಾಡಿ ಗೊತ್ತುಂಟದ ಇತ್ತು ಲಕ್ಷ ಕೊಡಲ್ಲ ಇಲ್ಲ ಬಣ್ಣ ಜೋಕುಲು ಮಿತ್ರಲಾಗಿ ಸೈಪು ಜನ ಇಲ್ಲೆಲ್ಲ ಜೋಕು ನಮ್ಮ ತೂತ ಕೇಂದ್ರ ವಿಚಾರ ಬಂದ್ಬಿಡು ಒಂದು ವ್ಯಾಲ್ಯೂ ಇಜ್ಜಿತ್ತು ವೈಕಲ್ ಮಣಿಕಲ ವ್ಯಾಲ್ಯೂ ಇಜ್ಜಿ ನಮ್ಮ ಇಲ್ಲದಕ್ಕನ ಟೈಮ್ ಗೌಡ ಅಕ್ಕನ ಮೋಕೆಗೆ ವ್ಯಾಲ್ಯೂ ಇಜ್ಜಿ ಜೋಕಲೆ ಒಂಜಿ ಚೂರು ಓದು ಬಂದಾಗ ಅಕ್ಲೆ ಕೋಪ ಬತ್ತಾನ ನಮಕ್ ಅವಳು ಹಾಕದ ಗಿಡ ತೊಂತೀರು ಬೊಕ್ಕ ಯಾನ್ ಪಂಡ ಫಸ್ಟ್ ಯಾನ್ ಸ್ಕೂಲ್ ಪೋನಾಗ ಎಂಕ್ ಸ್ಕೂಲ್ ಪೋಪಿನೊಂಡನೆ ಬಜ್ಜಿ ಯಾನ್ ಪೋಪಿನಿ ತಪ್ಪವನ ಅಂಚವರು ಅಣ್ಣ ಒಂಜಿ ಸಲ ಪೊಪ್ಪವರ ಹಾಕದೇರು ಸಮ ಹಾಕದೇರು ಬಂದು ಈ ಕೊತ್ತಲ ಗಿಡ ಹಾಕದೇರು ಆನಿಡಿದ ಒಕ್ಕ ಯಾನ್ ಸ್ಕೂಲ್ಗೆ ಪೋಪಿನ ನೊಂತಾದಿನ ಹೆಚ್ಚು ಪಂಡ ಆ ಪೋಡಿಗೆಡ್ ಪೋಂತೆ ಬೊಕ್ಕ ಯಾನ್ PUC ಡಿಗ್ರಿ ಪುರ ಪೋನ ನಮ್ಮ ಆಕ್ಟಿಂಗ್ ಫೀಲ್ಡ್ ಪೋಯ ಅಲ್ಪಲ ಸ್ಕೂಲ್ ಪುರ ಇರೇ ಗೊತ್ತು ಇದೇ ಕಾಂಪಿಟೇಷನ್ ಪುರ ಹೋಗ್ಬೇಕು ಸೊ ಅವೇ ಮರ್ಲು ಪಂಡ ಐತರದಾನಿಲ್ಲ ಬೋದು ಅವಲೇ ಪ್ರಾಕ್ಟೀಸ್ ಬಂದು ಅವಲೇ ಕೂಲ್ತೀನಿ ಉಂಟು ರಾತ್ರಿ ಬರ್ಬಾರ್ದು ನಾನು ಸುಂಗದ ಕಲ್ಪನಾ ಬರ ರಾತ್ರಿ ಎಲ್ಲ ಸ್ಕೂಲ್ಡೇ ಕೂಲ್ತೀನಿ ಉಂಟು ಯಾನಿತ್ತೆ ಎನ್ನ ಪ್ರೈಮರಿ ಆಯ್ನಿ ಮೂಲ ಗುರುಪುರ ಮಕ್ಕ ಎಜುಕೇಶನ್ ಕಾಲೇಜ್ ಪುರ ಕಾಲೇಜ್ PUC ಗುರುಪುರಡೆ ಗೌರ್ಮೆಂಟ್ ಕಾಲೇಜ್ ಡಿಗ್ರಿ ಎನ್ನ ಸುಂಗದಟ್ಟೆ ನಿರಂಜನ ಸ್ವಾಮಿ ಅವಳು ಮಸ್ತ್ ಕಲೆಕ್ ಬಾರಿ ಇನಿ ಉಳ್ಳದನಲ್ಲ ಆ ಸ್ಕೂಲ್ ಅದೇ ಅವಳು ಭಯಂಕರ ಅವಳು ಒಂಜಿ ಕಲೆಕ್ ಒಂಜಿ ಆದ್ಯತೆ ಭಯಂಕರ ಜೋಕುಲು ಆಲ್ಮೋಸ್ಟ್ ಟ್ಯಾಲೆಂಟೆಡ್ ಅಂತ ಎಂಕುಲು ಯಾನ್ ಉಪ್ಪುನಾಗಲು ಅಂಚನೆ ಮಸ್ತ್ ಎಂಕುಲು ಕಾಂಪಿಟೇಷನ್ಗೆ ಜಾಸ್ತಿ ಬಂದಿತ್ತು ಅಂಡ ಏನು ಒಂದು ನಾಟಕದ ಫೀಲ್ಡ್ ಬರ್ರೆ ಮೇನ್ ಕಾರಣ ಗುರುಪುರದ ಕಾಲೇಜ್ ದಪಂಡ್ ಯಾನ್ VJ ಮಧುಪುರಲ್ಲಿ ಎಂಕುಲು ಒಟ್ಟಿಗೆ ಕಲ್ತೀನಿ ಮಸ್ತ್ ಬಂಗ ಇದ್ದಾನೆ ಪಂಡ ಯಾನ್ ಆ್ಯಕ್ಚುಲಿ ಆ ಡಿಗ್ರಿ ಮುಟ್ಟ ಕಲ್ಪೆ ಇಂಚ ಬರ್ಪೆ ಅಂತ ಎನ್ನದಪ್ಪೆ ಪಂಡ ಏನು ಪಂಡೈತೆ ಎಂಗ್ಲೆ ರಿವರ್ ಕ್ರಾಸ್ ಆದ ಬೋಡು ಮಸ್ತ್ ಬಂಗ ಪಪ್ಪಮ್ಮ ಬರ ಮಸ್ತ್ ಬಂಗ ಇದೆ ಸೊ ಅವು ಬಂಗಾಗ ಪಂಡ ಸ್ಕೂಲು ಬೇರೆ ಪಂಡ ಎಂಕ್ಲೆತೆ ಡೈಲಿ ಸ್ಕೂಲು ಪೋಂಡ ಓಡೋಡು ಅಂಚಿ ಇಂಚಿ ಪೋಡು ಅಕ್ಲೆ ಲೆತ್ತೊಂಬರ ಒತ್ತರ ಬಂಗತೆ ಅಂಚ ಫ್ಯಾಮಿಲಿದ ಅವಲು ಪೂರ ಕುಲ್ದು ಕಲ್ತೀನಿ ನಾನು ಏನು ಬಿಮನ್ಲಕ್ಕನೆ 1ನೇ ಕ್ಲಾಸಿಗೆ ಒಂಜಿ ಕಡೆಗೆ ಪೋಂಡ 2ನೇ ಕ್ಲಾಸಿಗೆ ಕೂಡ ಒಂಜಿ ಕಡೆ ಅಂಚೆ ಪೂರ ಓದ್ ಕಲ್ದು ಮಿಜಾರು ಗುರುಪುರ ಪೆರ್ಮಂಕಿ ಉಲೆಬೆಟ್ಟು ಮಸ್ತ್ ಕಡೆ ಬೋದು ಕಲ್ದು ಬೊಕ್ಕ ಡಿಗ್ರಿ ಬಾರ್ 10th ಮುಟ್ಟ ಹಿಂಗೆ ಕಲ್ಪನೆ ಮಸ್ತ್ ಪನ್ನೊಂದು ನಿಜ್ಜಾಯಿನಿ ಅಂದು 10ನೇ ಕ್ಲಾಸ್ ಅಂತದ್ದು ಬೊಕ್ಕ ಅಮ್ಮಗೆ ಬಂಗ ಬಂದು ಬಣ್ಣ ಬೀಡಿಗಡೆ ಅಂತೆ ಮತ್ತೆ ನಾನು ನೆಕ್ ಜಾಬ್ಗೆ ಒಂದು ಬೋದಿತ್ತೆ ಬ್ಯಾಂಗ್ಳೂರು ಅಲ್ಪ ಪೋದು ಅಲ್ಪ ಚೂರು ಬಣ್ಣ ಹಿಂಗೆ ಕಾಸು ಪೂರ ಕಟ್ಟದಿತ್ತ ಬೇಲೆ ಪೂರ ತಿಕ್ಕಿಚ್ಚಿ ಅಲ್ಲಿ ಚೂರು ಮಂಗೆ ಬಂತೆ ಬೊಕ್ಕ ಆನೆ ನೈಟ್ ಪಿದರ್ದು ಪಿರ ಬತ್ತದು 1 ವಾರದ ಬೊಕ್ಕ ಏನು ಕೂಡ PUCಗೆ ಪೋಯಿ ಕಲ್ಪ ಮಾಡ್ಯಾರು ಪಪ್ಪ ಸಪೋರ್ಟ್ ಬಂದೇರು ಇಂಕ್ ಮಸ್ತ್ ಸಪೋರ್ಟ್ ಬಂದೇರು ತುಲೆ ஒரு ஏரியான யோகா பண்பனு ஃபீஸ் கட்டுது அவளுக்கு ಮಂಗೆ ಬಂತೇರು 1 ವಾರದ ಬೊಕ್ಕ ಕಾಲೇಜಿಗೆ ಹೋಗಂದಾಂಡು ಅಂದು ಬಟ್ ಎನ್ನ ಲೈಫ್ ತುಲೆ ಫೀಸ್ ಕಟ್ಟಿದ್ದೀರಿ 1 ವಾರ ಆಯ್ತು ಕಾಲೇಜ್ ಬರ್ತಿಲ್ಲ ಮಸ್ತ್ ಫೀಲ್ ಆಯ ಐದು ಪಿದೆ 1 ವಾರ ಮ್ಯಾಚ್ ಇದೇ ಬರ್ರೆ 1 ವಾರ ಓಡುತ್ತದೆ ಅತ್ತ ನಿಜ ಅಲ್ಲ ಅವ್ರು ಎನ್ನ ಒಂಥರ ಬೇಜಾರಾಗ್ಬೋದು ಅವು ಎಂಚಿನ ಬಂಡ ಐತೆ ನಮ್ಮ ಏತ್ ಫನ್ನಾದ ಪಂಡಲ್ಲ ಐತೆ ಅವರ ಪಡೀಲಿ ಅವರ ಕಾಫಿ ಕಾಡು ಪಂಡಲ್ಲ ಎಂಗ್ಲೇ ಸ್ವಂತ ಇಲ್ಲಿಂದಿಜ್ಜಿ ಎಂಕ್ಲೆ ಅವರ ಅಮ್ಮನಾಗ ಪಡೀಲಿ ಇತ್ತಂಡ ಆಂಡ ಬಾಡಿಗೆ ವಾಯ್ತು ಮುಗಿಯುಂಡ ಏತ ತೂಲೆ ಅನ್ ಪೇರು ಅಪ್ಪ ವಾಮಂಜೂರು ವಾಮಂಜೂರು ತನಕ ಅವನ ಪೇರು ಬೇತಿ ಇಲ್ಲ ತೂಪಾರ ಅದಕ್ಕೆ ಶೆಡ್ಡೆ ಬರೋಡಾಕು ಶೆಡ್ಡೆರ್ದು ಅನ್ನಕ್ಕೆ ಪಚ್ಚನಾಡಿ ಬರೋಡಾಕು ಪಚ್ಚನಾಡಿ ಒಂದೊಂದು ಪ್ಲೇಸ್ ಇಂಚ ಓಡೇ ಹಾಕು ಅವನು ಸ್ವಂತ ಇಲ್ಲಿಂದ ಒಡೆಗ್ಲ ಬೋಡೊಂದಿಜ್ಜದು ಇಲ್ಲ ಇಲ್ಲದ ಲಕ್ಕ ಒಂದು ಒಂದಿಜ್ಜದು ಸ್ಟಿಲ್ ಇತ್ತನ ಇತ್ತಾನೆ ಬಾಡಿಗೆ ಬಾಡಿಗೆದಿಲ್ಲ ನಾನು ಏತ ಇಂಚಿನ ಮಂತನದು ಬಾಡಿಗೆ ಯಾನ ಐತೆ ಈ ನಮ್ಮ ಟಿವಿ ಯಾಪ ಬಲೆತೆಲಿಪಲೆ ಅತ್ತೆ ಯಾವಾಗ 4 ಸಾರಿ ಇಲ್ಲಿ ಚೇಂಜ್ ಬಂತೆ ಎಂಗ್ ಸ್ವಂತ ಇಲ್ಲವೇ ಪೋಯಿನ ಪೂರ ಸ್ವಂತ ಇಲ್ಲ ಎಂಕ್ಲೆ ಒಲ್ಲ ಆಕ್ಚುಲಿ ಬಲೆತೆಲಿಪಲೆ ಯಾನ್ ಸ್ಟಿಲ್ ಯಾನ್ ಸೀಸನ್ 3 ಬೈದ 3 ಬಣ್ಣ ಅವು ಬಲೆತೆಲಿಪಲ್ದ ಅಪ್ಪಗದ ಕ್ರೇಜ್ ಬೇರೆ ಅವಳು ವಿಜಯನಾಥ್ ಅಲ್ಪ ಅಂತೀನಿ ಎಡಪದವು ಸೊ
ಸೊ ಎನ್ನ ಇತ್ತಲ ನೆನಪುಂಡು ಏನು ಸೈಕಲ್ ಒಂಜಿ ಕಾನ್ಸರ್ಟ್ ಮಂತಿತ್ತು ಐಟ್ ರೂಪೇಶನ್ ಅಪ್ಪಗೆ ಆ್ಯಂಕರಿಂಗ್ ಆರು ಎಂಟ್ರಿ ಬತ್ತು ಅಪ್ಪಗೆ ಇಂಕ್ಲೆ ಇಜ್ಜಿ ನಮ್ಮ ಆಡಿಷನ್ ದಕ್ಕೊಂದಿತ್ತೆ ನಮಕ್ ಅವಕಾಶ ಇಜ್ಜಿ ಬಂದು ಅಪ್ಪ ಬೈದು ಅಂಡ ಆ ನೆಕ್ ಬರಲ್ಲ ನಾನೊಂಜಿ ಸುಂಗದಡ್ಡೆ ಕಲ್ತೊಂತೀನಿ ಮುಂಬೈ ಓದಿತ್ತೆ ಅಪ್ಪಗೆ ನನ್ನ ಫ್ಯಾಮಿಲಿ ಅಲ್ಪರ್ದು ಪಾರೊಂದು ಬೈದಾರೆ ಉಂಡು ಆಡಿಷನ್ ಉಂಡು ಪನ್ನ ಯಾನು ಮಧು ಪೂರ ಹಿಂಗೆ ಬಲ ವಿತ್ ವಿಜಯ್ ಮಧು ಇಲ್ಲತ್ತೆ ಆ ಸೀಸನ್ 3 ಬಲೆತೆಲಿಪಲೆ ಎನ್ನ ಟೀಮ್ ಬೈದು ಆ ಎನ್ನ ಟೀಮ್ ನಾಟಕ ಮಂತೊಂದು ಪೂರ 5 ಬೊಕ್ಕ ಸೀಸನ್ 7ಗೆ ಏನ್ಗೆ ಅವು ಆಸೆನೆ ಬಿಡ್ದಿತ್ತು ಪಂಡ ಬಲೆತೆಲಿಪಲೆ ರಾವನು ಮಲಮಲ ಟೀಮುಲ್ಲ ಸೀಸನ್ 7 ಇಂಕ್ ನಮ್ಮ ಟಿವಿ ಒಂಜಿ ಕಾಲ್ ಬರ್ತದೆ ನಿಕ್ಲಿಗೆ ಚಾನ್ಸ್ ಉಂಡು ಆಡಿಷನ್ ಕೊರ್ಲೆ ಕೂಡ ಸೊ ಅಪ್ಪಗೆ ನಾನು ಫಸ್ಟ್ ಕೆಂದಿನಿ ಬೇಡ ಇಂಚೆ ಇಂಚೆ ವಿಷಯ ಅಪ್ಪಗೆ ಪಂಡ ನಂಬರ್ ಪಂಡ ಐದು ಒಂಚೂರು ಬಿಫೋರ್ ಟಚ್ ಆಯ್ತು ಪಂಡ ಎನ್ನ ಸ್ವಂತ ಟೀಮ್ ಇತ್ತು ಎನ್ನ ರಂಗಭೂಮಿ ಟೀಮ್ ಇತ್ತು ರಾಜಶ್ರೀ ಕೂಡಲ ಎನ್ನ ಸ್ವಂತ ಟೀಮ್ ಹಿಂಗೆ ನಾಟಕ ಬರ್ಬಂತದ್ದು ನಾನು ಎನ್ನ ಟೀಮನ್ನು ಮುಂಬೈ ಕೇರಳ ಅಂಚೆ ಪೂರ ಎತ್ತಬಹುದು ಅಂದೆ ಸ್ಟಾರ್ಟಿಂಗ್ ಬೇತೆ ಉಳಿಯನ ಬಗ್ಗೆ ಒಂಜಿ ವಿಷಯ ಉವೆ ಟೀಮ್ ಪೋನೆ ಸ್ವಂತ ಟೀಮ್ ಸ್ವಂತ ಎನ್ನ ಸ್ಕ್ರಿಪ್ಟ್ಗೆ ನಾನು ಆಕ್ಟ್ ಮಾಡ್ತೀನಿ ಎನ್ನ ಸ್ಕ್ರಿಪ್ಟ್ಗೆ ಮಲ್ಲ ಡ್ರಾಮಾ ವೆಹಿಕಲ್ ಆತನ ಸ್ಕಿಟ್ ಪ್ರಮಲ್ತಂತೆ ಸ್ಕಿಟ್ ಪಂಡ ಏನು ಫಸ್ಟ್ PUC ಡೆಪ್ನ ಒಂಜಿ ಸ್ಕಿಟ್ ಮಂತ ಸೊ ಅಪ್ಪಗಡ ಬಕ್ಕ ಜನಕ್ಕಲು ಮಸ್ತ್ ಅಂಚೆ ಲೆಪ್ಪೆರ ಬರೋ ಸುರು ಮಂತಾರೆ ಆ ಡ್ರಾಮಾದ ಒಂಜಿ ಕ್ಯಾರೆಕ್ಟರ್ ಮಂತ ಅಂಚೆ ಮಲ್ಲ ಡ್ರಾಮಾ ಮಂತೆ ಫಸ್ಟ್ ಡ್ರಾಮಾ ಏನಂತದ್ದು ಮದಪ್ಲೆ ರೈಟಿಂಗ್ ಮಂತೀನಿ ಐಟ್ ಹೀರೋ ಅದು ಆ್ಯಕ್ಟ್ ಮಂತಿತ್ತೆ ಬಕ್ಕ ಅಂಚನೆ ಕಂಟಿನ್ಯೂ ಅಪ್ಪಗ ಪೂರ ಇತ್ತ ಪೂರ ಮ್ಯೂಸಿಕ್ ದ ಟೀಮು ಲ್ಯಾಪ್ ಒಬ್ಬರು ಅಪ್ಪಗ ಮೊಬೈಲ್ ಇದು ಮ್ಯೂಸಿಕ್ ಬಾರ್ದು ಮಂತಂತೆ ಅಲ್ತಕ್ಕೆ ನಾವು ಕಂಟಿನ್ಯೂ ಒಂದೊಬ್ಬ ಊರ್ದವಲ್ಲೇ ಊರ್ದಲ್ಲ ಬಕ್ಕ ಏನು ಅವ ಡಿಗ್ರಿ ಬೋನಾಗಲ್ಲ ಟೀಮ್ ಇತ್ತು ನಂಗೆ ಅಲ್ಪ ಸರೌಂಡಿಂಗ್ ಪತ್ತೊಂದು ಆರ್ಟಿಸ್ಟ್ ಮೊನ್ನೆ ಎನ್ನ ಟೀಮ್ ಇರ್ತದೆ ಪೃಥ್ವಿನ್ ಪೊಲಲ್ಲಿ ಅವಾರ್ಡ್ ಅಕ್ಲು ಪೂರ ಎನ್ನ ಟೀಮ್ ಇರ್ತದೆ ಬತ್ತಿನ ಅಕ್ಷಯ್ ಸರಿಪಲ್ಲ ಸೊ ಮಸ್ತ್ ಜನ ಮೊನ್ನೆ ಪಿದೇ ಚೇತನ್ ಬಿಲ್ಲರ್ ಅಕುಲ್ ಪೂರ ಬತ್ತ ಆಕ್ಟ್ ಮಾಡ್ತಾರೆ ಬೇರೆ ಅರ್ನಲ್ ಕೊಂಚ ಟೀಮ್ ಬಂದಿತ್ತಾರೆ ಅದೇ ಯಾನು ಫಸ್ಟ್ ಬಂದದ ಕಾಲೇಜ್ ಬಂದಾಗ ಯಾನಲ್ಪ ಸ್ಕಿಟ್ ಅದು ಹಿಂಗ ನಾಟಕ ರಂಗ ಸೇದಿತ್ತೆ ಗುರುಪುರ ಆಡೋದು ಅವಾಗ ಮೇರ್ನ ಟೀಮ್ ಅಂಚಿತ್ತನ್ ಎಂಗ್ಲ ಟೀಮ್ ಇಂಚಿತ್ತನ್ ಆಮೆ ಟೀಮ್ ಇಟ್ಟದ ಬಂದಾಗ ಮಕ್ಕಳ ಅವರ ಡ್ರಾಮ ಮಕ್ಕಳಿಗೆ ಒಪ್ಪುನವ್ರು ಅವರ ಅಂಚೊಪ್ಪುನು ಎಂಗ್ಲ ಟೀಮ್ ಎಂಗ್ಲ ಊರ್ದ ಏತು ಎಂಗ್ಲಿಗೆ ಅಪ್ಪ 5 ಶೋ ಮಲ್ಲ 5 ಶೋ ದಿಕ್ಕಳು ಮಲ್ಲ ನೀನು 100 ಶೋ ಹಾಕಿ ಅಂಚ ಫೀಲಿಂಗ್ ಮತ್ತೊಂದಿತ್ತು ಆಕ್ಟ್ ಮತ್ತೊಂದಿತ್ತು ಮಕ್ಕಳ ಟೀಮ್ ಅಪ್ಪ ಹಿಂಗೆ ಗುರ್ತಿದ್ರು ಮೇರ ನಾಟಕ ಬರೀ ಯಾರಿಗೆ ಜಿತೇಶ್ ಬಂದು ಹಿಂಗೆ ತುಂಬ ಎಲ್ಲಿಯರ್ದಂತೆಲ್ಲ ಗುರ್ತಿದ್ರು ಊರುಡು ಆ ಟೀಮ್ದೆಲ್ಲ ಗೊತ್ತಿದ್ರು 5 ಬಕ್ಕ ಹೆಂಗೆ ಈ ಟೀಮ್ ಅಲ್ಪದೊಂದು ಒಂಜಿ ಬುಡ್ಡೋಡು ಒಂದು ಪನ್ನಾಗ ಬಾಯಿನ ಬೊಚ್ಚಿ ಹೋಗ್ಲ ಅಂದಾನಾಗ ಹೆಂಗೆ ಸುರು ಫೋನ್ ಅಂತೀನಿ ಬೇರ್ನ ಬಲಿದು ಹೆಂಗೆ ಬಲೆತೆಲಿದ್ರೆ ಟಿವಿ ಬರ್ಪಿನ ಆಯ್ತು ವಿಷಯನೇ ಗೊತ್ತಿಜ್ ಹೆಂಗೆ ಅಪ್ಪ ವರಲಕ್ಷ್ಮಿ ಪೂಜೆ ಅಪ್ಪ ಪೂಜೆದಾನಿ ಪೂ ಪಾಡೋದಲ್ಲೇ ಏನಪ್ಪ ಆಯ್ಕೆ ಪೂರೈಕೆ ಫೋನಿತ್ತೆ ಪೂ ಆಡ್ನಾಗ ಬೇರ್ನ ಫೋನ್ ಹತ್ತೀನಿ ಬಲೆತೆಲಿಪಲೆ ಉಂಡಿಗೆ ಅವೇ ಅಲ್ಬಾರ್ದು ಬತ್ತೀನಿ ಪ್ರಾಕ್ಟೀಸ್ ಇಜ್ಜಿದಾಲೆ ಇಜ್ಜಿ ಬರ್ಸ ಬರೋದನ್ನು ಕಾರ್ದುಲೆ ಪ್ರಾಕ್ಟೀಸ್ ನಾನು ಪಂಡ ಅವಾಗ ಸೀಸನ್ 7 ಆಡಿಷನ್ ನಮಗೆ ಮೂರು ಬೈಕಂ ಪಾಡುವಲ್ಲ ಅಂತ ಬರ್ಸದ ಟೈಮು ಪಂಡ ಹಿಂಗೆ ಬರ್ಸ ಟೈಮ್ ಪಂಡ ಇಂಕ್ ಮಸ್ತ್ ಕಷ್ಟ ಇದು ಪಂಡಿಡ್ತಾರೆ ನೀರು ಬರ್ಪ ಮಿತ್ತು ಅವಾಗ ಬೋಟ್ ಬರೈತೆ ಈಸಿ ಅದು ಕೊನೆಯರ ಜಾತು ಬಂಗ ಸೊ ಯಾನು ವಿಜಾಡಿತ್ತೆ ಅವಾಗ ಹಿಂಗೆ ಕಾಲ್ ಬಂದಾಗ ಇನಿ ಆಡಿಷನ್ ಅಂತ ಪಂಡಿದ್ದು ನಾನು ಫಸ್ಟ್ ಟೈಮ್ ಬೇಗ ಕಾಲ್ ಮಾಡ್ತೆ ಇಂಚೆ ವಿಷಯ ಅಪ್ಪ ಬೇಗ ಭಯಂಕರ ಇಂಟ್ರೆಸ್ಟ್ ಪೋಯ್ ಅಂಚ ಮಕ್ಳಿಗೋಸ್ಕರನೇ ನಾನು ಬತ್ತೀನಿ ಆ ಟೈಮ್ ಉಳ್ಳ ಅಲ್ತು ಸೀದಾ ಬತ್ತೀನಿ ಎಮ್ಮೆನ್ ಗುರುಪುರದಲ್ಲಿ ಎತ್ತೊಂದು ಬತ್ತೆ ಬಕ್ಕೊಂಜಿ ಆರ್ಟಿಸ್ಟ್ ಇರ್ತಾರೆ ಫೀಮೇಲ್ ಆಡಲ್ಲ ಪಂಡ ಇರೋ ಒಂದು ಬೇಲೆ ಬಿಡ್ದ ಮುಲ್ಪ ಒಂದು PUS ಅಲ್ಲಿ ಪಾರ್ನ ವರ್ಕ್ ಅದನ್ನೆಲ್ಲ ತುಂಬತ್ತಿ ಆಣಿ ನಾನು ಬಲೆತೆಲಿಪಲೆ ಬಂದಾಗ ಆ ಸ್ಕ್ರಿಪ್ಟ್ ಎಂಕ ಮಾತ್ರ ಗೊತ್ತಿತ್ತು ಮಕ್ಳಿಗೆ ಏರೆಲ್ಲ ಗೊತ್ತುಜಿ ಮಣ್ಣ ಪ್ರಾಕ್ಟೀಸೇ ಮಂದಿಜರಕು ಬಟ್ ಅವು ಸ್ಕ್ರಿಪ್ಟ್ ಎಂಜಿ ಮಣ್ಣ ವೀಕೆಂಡ್ ವಿತ್ ವಾಮನ ಸ್ಕ್ರಿಪ್ಟ್ ವೀಕೆಂಡ್ ವಿತ್ ನಮ್ಮ ಮಂದಿಲ್ಲ ಸೈಟ್ ಯಾನ್ ಲಿಫ್ಟ್ ಮಂತ್ ಕೊರ್ರೆ ಎಂಕೆ ಮೇಯ್ನ್ ದಾದೊಂಡ ಮನ್ಪೇರೆ ನಿಂಬೆ ಪಂಚ್ ಮನ್ಪೇನೆ ನಿಂಗೆ ಕಾನ್ಫಿಡೆಂಟ್ ಇತ್ತು ನಿಂಬೆ ಸಿಟ್ಟಿಂಗ್ ಹಿಡಿತೀನಿ ಸೊ ಅಲ್ಪ ಬರ್ತದೆ ಅವೇನು ಮಾಡ್ತೀನಿ ಬಟ್ ಆನಿ ಏಪ ವಿಜಯನೇ ನಮಗೆ ಲಕ್ಕದುಂತದ್ದು ಕಮೆಂಟ್ ಮಾಡ್ತಾರ ಆನಿ ನಮ್ಮ ಪಿದೆ ಒಂಚೂರು ಟಾಕ್ ಆದಾತ ಟೀಮ್ ಬರ್ತೀರಿ ಸೊ ಅಪ್ರಿಷಿಯೇಟ್ ಮನ್ಪು ನಂಗೆ ಕೊಡೋದಲ್ಲ ಮನ್ಪುಗ ಅಂದ ಆಪಣದು ಸೊ ಐದು ಬಕ್ಕ ನಮ್ಮ ಟಿವಿ ನಮ್ಮ ದಾದಮಂತ ಅವು ಜನಕ್ಕೆ ಗೊತ್ತಿತ್ತು ನಾನು ಎಡ್ಡೆ ಸಪೋರ್ಟ್ ಜನಕ್ಕೆ ಎಂಕ್ಲು ಪ್ರೈಸ್ಗಂದತ್ತು ಎಂಗ್ಳು ಈತ್ ಪಿದೇಲ ಪ್ರೋಗ್ರಾಮ್ ಕೊರಪ ನಮ್ಮ ಟಿವಿ ಹಿಡ್ತು ಈ ಒಕ್ಕ ಪನ್ಪೇರೆ ನಿಖಲ್ ಒಂಜಿ ಕಾಂಪಿಟೇಷನ್ ಕೊರ್ಲಿ ನಿಖಲ್ ಎಡ್ ಕಾನ್ಸೆಪ್ಟ್ ಅವ್ರು ಉಂಡತ್ತ ಎಂಗ್ಳು ಈತ್ ಶೋ ಕೊರಿಯ ಈತ್ ನೆಟ್ಟಲ್ಲಿ ಎಂಗ್ಲೆ ಪ್ರೈಸ್ ನಿಕ್ಲೆ ಫಸ್ಟ್ ಎಂಗ್ಲೆ ಪ್ರೈಸ್ ಜಾಮಿಯಾಡು ಒಂಜೆ ಅನ್ಪಿ ನಮಗೆ ವರ ಹಾಪುಂಡು ಮನಸ್ಸಲ್ಲಿ ತಾತ ವರೆಗ್ಲೇ ದಿಕ್ಕು ಹೊಡಿತಾನ ತಾನಕ್ಲೆ ಪೋಣು ಎಲ್ಲಿ ಅನ್ನಲ್ಲಿ ಕುಟ್ಟು ಜನ ನಮ್ಮ ಎತ್ತೆ ಒಂಜಿ ಎಡ್ಡೆ ನೀ ಎತ್ತಡೆ ಎದುರು ಎಡ್ಡೆ ಅಂತ ಚೋದನಲ್ಲ ತಾತ ಮರಿಜ್ಜ ಇಂಚ ಬಂದಲ್ಲ ಜಾಮಿಯಾಡು ಇದೆ ಅಂತಿ ನಮಗೆ ಜನಗಳು ಹೇಳ್ತಾರ ಜಾತಿಯ ನಮಗೆ ಪ್ರೈಸ್ ಆಯ್ತು 10 ಲಕ್ಷ ನೋಡಿ ಎಲ್ಲ ಖರ್ಚು ಅದು ಪಂಡ್ರೆ ಅದು ಇದು ಬೆಂಡ್ರ ಅವಕಾಶ ಇದು ಪನ್ಪಿ ಒಂಜು ವರ್ಷ ದಿಕ್ಕು ನಮಗೆ ಗೊಬ್ಬಿ ಒಂಜು ವರ್ಷ ನಂಗೆ ದಿಕ್ಕು ನಡೀತು ನಿಜನ ಗೊಬ್ಬಿ ಸ್ಟೇಜ್ ಇಟ್ಕೊಬಿದ್ದೀನಿ ನಿಖಿಲ ಒಂದು ಕಾನ್ಸೆಪ್ಟ್ ಅಂತಾನೆ ಬೈಕ್ ಬನ್ಲೆ
ನಮ್ಮ ನಮಕ್ ಫೈನಲ್ಗೆ ಏರ್ಪೋರ್ಟ್ ತಗೊಂಡು ಏರ್ಪೋರ್ಟ್ ಅಂತ ಫಸ್ಟ್ ವೀಕೆಂಡ್ ಅಪಗನಿತ್ತು ಏರ್ಪೋರ್ಟ್ ಅಪಗ ಇರಿತ್ತು ಅಪಗ ಮಸ್ಕಿರಿ ಪೂರ ಇತ್ತು ಯಾನ್ ನಿಖಿಲ್ ಏರ್ಪೋರ್ಟ್ ಐದು ಬೊಕ್ಕ ಯಾನ್ ಬಾಲಿವುಡ್ ಪೋಯಿನಿ ಎಂಕುಲು ಪೂರ ಪ್ಲೈವುಡ್ ಹೋಗಿ ನಮ್ಮ ಪಾಲ್ ಅಪಗ ಬಣ್ಣದ ನಾನು ಕಮೆಂಟೆಡ್ ಬಂತಿರೋದು ನೆಕ್ಸ್ಟಿಗೆ ಬೇಡ ಅದು ಟೀಮು ತೆಗೀರಿ ಗಂಟೆ ಗಟ್ಟಲೆ ಮಾಡ್ತಾರೆ ಐನ್ ಪ್ರೊಮೋ ಮಲ್ಪೊಡ್ಚಿ ಮಾರ ಅದು ಅಪಗಣೆ ಇರ್ನೋ ಎಂಕಲ್ ಬಣ್ಣಾಗಲ್ಲ ಇರ್ನ ಬಡ್ಡೆ ಪುದರಿತ್ತು ಪಂಡ ಅರೆ ಕೊಂಚ 5 ನಿಮಿಷದ ಕೊರಂಡೆ ವಾರ 1 ಗಂಟೆ ಮನ್ಪುರಿ ಆ್ಯಕ್ಚುಲಿ ಉಂಡು ಏನು ಗೊತ್ತಂದ್ರೆ ಡ್ರಾಮಾ ಉಪ್ಪುನಾಗ ಯಾನ್ ಡ್ರಾಮಾದ ಸ್ಟೇಜಿಗೆ ಪೋನಾಗ ಅವ್ಲು ಮಿನಿ ಸ್ಟಾರ್ಟ್ ಎಂಟ್ರಿಗೆ ಮಿನಿ ವಿಜಿಲ್ ಕ್ಲಾಪ್ ಪೂರ್ಣ ಪಿರವ ದಾಸ್ ಸ್ಟೋರಿ ದಕ್ಕಿ ಪುರಂಗೆ ನೆರವಂತೀರ್ ಪೂರ ಆಂಡ್ ಇನ್ನಿಲ್ಲಡೆ ಪುನಃ ಪುಲ್ಯ ಅಂತ ಅದು ಹೆಂಗಿರ್ನ ಒಂದು ವರ ಅದು ಮ್ಯೂಸಿಕ್ ದ ಲಾಸ್ಟ್ ಚೌತಿಗೆ ನಿಕ್ಲಿಗೆ ಒಂದು ತೆಗೆದಿತ್ತು ಅವೊಂಜಿ ಕೇಳಿತ್ತು ಒಡ್ಡೆ ವಿಷಯ ಮ್ಯೂಸಿಕ್ ಇದೆ ಅವು ಮೂಲು ನಮ್ಮ ಜನತಾ ಕಾಲೋನಿ ಸುರತ್ ಕಂಡು ನಾಟಕ ಆವೊಂದುಂಡು ನಾಟಕ ಸ್ಟಾರ್ಟ್ ಆತಿಜ್ಜಿ ಅಕ್ಲಿಗೆ ಆತನ ಬೇರೆ ಕಾಪಿಗಾಡ್ ಮಾಸ್ಟರ್ ಡ್ರಾಮಾ ಅಂತಾನೆ ಅವ್ರು ವರ್ಷ ಅಲ್ಲ ವರ್ಷ ಅವಲ್ಲ ಅಂತಾನೆ ಆ ಸಲ ಅಕ್ಕಲಿಗೆ ತಿಕ್ಕಿಜಿ ಪಂಡದು ನಮ್ಮ ಶೋ ಒಂಜಿ ನಮ್ಮ ಶೋ ಅಂತೀನಿ ಮಾರ ಅರ್ಧ ಶೋ ಅವಂತ ನಾವು ಎಂಕ್ಲಿ ನನಗೆ ಶೋ ಕೊಡ್ತೀನಿ ಅಕ್ಕಲಿ ಟೌನ್ ಹಾಲ್ ಮಲ್ತಿತ್ತ ನಿಕ್ಲನೆ ಬೋರ್ಡು ಬಂಡೇರು ಅಪ್ಪಾಗ ಟೌನ್ ಹಾಲ್ ಮಲ್ಕೊಂಡಾಗ ಬೇರೆ ಶಿವಗಿರಿ ಮ್ಯೂಸಿಕ್ ಇತ್ತು ನಮಗೆ ಅಪ್ಪಾಗ ಬೇರೆ ಮ್ಯೂಸಿಕ್ ಬರ್ತಾರೆ ಅಂಚ ನಿಕ್ಲ ಬೋರ್ಡು ಬಂಡೇರು ಹಾಂಡ್ ಮಲ್ಲ ಜಂತಲಕ್ಕೆ ಮೊಲ್ಲ ಶೋ ಪಿದೆ ಹಿಡ್ದಿಕ್ಕುನಂತ ಪಂಡದು ಒತ್ತೊಂದು ದಿನ ಕೊರಿ ಆರ್ಟಿಸ್ಟ್ ಕೈ ಕೊರಿ ಮೂಜಿನಿ ದಿನ ಬೊಕ್ಕೋರಿ ನೇರೆ ಗುಸಾರಿಜ್ಜಿ ಅಂದು ಯಾನೆನ್ನೆ ವಯಸ್ಸನ್ನೇ ಪೋಯಾನ್ ಅವು ಜನತಾ ಕಾಲೋನಿ ಫುಲ್ ಕ್ರೌಡ್ ಆಪುಂಡು ಫುಲ್ ಆಪು ಪೂರ ಆಂಡು ಒರಿ ಕೈ ಕೊರಿ ಲಾಸ್ಟ್ ಸೆಟ್ ಮಲ್ತು ನಾಟಕದ ದಿನ ಬರ್ತೇನೆ ನಾನು ಮಧ್ಯಾಹ್ನ ನನಗೆ ಮ್ಯೂಸಿಕ್ ದಾರ ಫೋನ್ ಮಾಡ್ತೇನೆ ಹೆಂಗೋ ಬರ್ರೆ ಪೂಜಿ ಯಾನು ಜನ ಕಡ್ಕೊರ್ಪೆ ಇಂಚಿನ ಮರ ಹೆಂಗ್ಲ ಚಾತಂಗಡಿಯ ಚೆನ್ನಾಗಿ ಹೊರದು ಸಪ್ಲೈ ಇದಿಲ್ಲ ಇದು ಇಂಚಿನ ಇರೋ ಪೂರ ಪ್ರಾಕ್ಟೀಸ್ ಪೂರ ಬೈದೇರು ಪೂರ ಆತೇರು ಎಡ್ಡೆ ಮ್ಯೂಸಿಷಿಯನ್ ಅನ್ನ ಪುದಾರ್ ಪನ್ಪುಜಿ ಪಕ್ಕಡೆ ದಾಯ ಎಂಗ್ಲಿ ತೆಡ್ಡೆಡು ಚೌತಿಗೆ ಫ್ರೀ ವಿಲ್ಲರ್ ಬಂದಾಗ ಎಣ್ಣೆ ಎಡ್ಡೆ ಅದು ಅತ್ತ ಮ್ಯೂಸಿಕ್ ಕಡಪುಡ್ನಾರತ್ತೆ ಆರು ಬತ್ತನಾರತ್ತೆ ಮ್ಯೂಸಿಕ್ ಎಂಕಲಿಗೆ ಪ್ರಾಕ್ಟೀಸ್ ಬತ್ತಿತ್ತೇರತ್ತೆ ಆರು ಎಡ್ಡೆ ಮ್ಯೂಸಿಷಿಯನ್ ಆನಿ ಮಧ್ಯಾಹ್ನ ಫೋನ್ ಮಾಡ್ತೀನಿ ಎಂಬರ್ ಪೂಜಿಂದು ನಾನು ಮಧ್ಯಾಹ್ನದ ಬೊಕ್ಕ ಬತ್ತಿರೋದು ಬೊಕ್ಕ ಬತ್ತ ನಮ್ಮ ಮ್ಯೂಸಿಷಿಯನ್ ಬಂದ್ರಾನೆ ಒರಿ ಕಡಪುಡು ಎಂಚಿನೇ ಪೂರ ಪಂಡ ಎಂಕ್ಲ ಬನ್ನಾಗ ಮಾತ್ರ ನಮ್ಮ ಬೇರೆ ಶಿವಕುಮಾರ್ ಅರ್ನ ಮಗೆ ಗಣೇಶ್ ಇದ್ಮೇಲೆ ಆಡ ಪೂರ ಒಂದು ಲ್ಯಾಪ್ಟಾಪ್ ಇಜ್ಜಿ ಕಂಪ್ಯೂಟರ್ ಟೋಟಲ್ ಪೂರ 19 ನೈಟ್ ಮ್ಯೂಸಿಕ್ ಇತ್ತು ಪಂಡ ಹೆಂಗೆ ಪ್ರಾಕ್ಟೀಸ್ ಅಲ್ಲಿ ಪಾಡು ಅಂತ ಎಂಟ್ರಿ ಮ್ಯೂಸಿಕ್ ಅವು ಪೂರ ಲ್ಯಾಪ್ಟಾಪ್ ಪ್ರಾಬ್ಲಮ್ ಐನು ಬಿಡಿ ಸೆಟ್ಟನೆ ಬತ್ತೊಂದು ಒಯ್ದೀನಿ ಸೆಟ್ಟನೆ ಮತ್ತೆ ದೀತೀನಿ ಪಂಡ ಮ್ಯೂಸಿಕ್ ಒಳ್ಳೆ ಕೈಕೋರ್ನಲ್ಲ ಬ್ಯಾಕ್ ಗ್ರೌಂಡ್ ನೆಕ್ ಮಿನಿ ನೆಟ್ ಪಾಡೋಲ್ಲ ತಂದು ಅಪ್ಪಾಗ ಈ ಲ್ಯಾಪ್ಟಾಪ್ ಪರಿಚಯ ಆದಿತ್ಯನ ಒಂದು ಸ್ಟಾರ್ಟಿಂಗ್ ಹೆಂಗೆ ಡ್ರಾಮಾ ಒಂದು ಮುಗಿ ಹೋದು ಮೇನ್ ಕುಲ್ಲ ಅದನ್ನು ಮ್ಯೂಸಿಕ್ ಡೆವಲಪ್ ಅನ್ನಾಗ ಸುರತ್ಕಲ್ ಜಂಕ್ಷನ್ ಉಂಟದೆ ಆಗ ಒಂದು ಅಸಿಸ್ಟೆಂಟು ಕೀಬೋರ್ಡ್ ಬತ್ತೊಂಡ್ರೆ ಹೋಯತೇನು ಹೋಯ್ ಅಂಚೆ ಲೆತೊಂಬೋಂಡು ಲೆತೊಂಬೋನಾಗನೆ ಸ್ಕೂಟರ್ ಇಂಚ ಪೋಂದುರ್ಲೆ ಸದಾರ್ ಮಂಚೂರು ಮ್ಯೂಸಿಕ್ ಅಂಚಿಂಚ ಅವನೊಂದು ಶ್ರುತಿ ತತ್ವ ಒಂದುಂಡು ಯಾಕಲ್ಲ ಐದು ಬೊಕ್ಕ ಪೋದು ಪೂರ ಕ್ರೌಡ್ ಪ್ಯಾಕ್ ಅವೆ ಸುತ್ತು ಜನ ಉಳ್ಳೇರು ಮಾರ್ರೆ ಹೆಂಗೆ ಮೇಕಪ್ ಮಲ್ತೊಂದಿಲ್ಲ ಮೇಕಪ್ ಅಂತ ಪೂರ ಸೆಟ್ಟಿಂಗ್ ಪೂರ ಅವನೊಂದು ಲೈಟಿಂಗ್ ಇದೆ ಬತ್ತು ಪಂಡೆ ಇದು ಮ್ಯೂಸಿಕ್ ದಾರ ಪೋಯಿರು ಪನ್ನಾಗ ಇಂಚಾವು ಒಂದು ಜನ ಉಲೈದ ಬನಿ ಅಂಡುಂಡು ಒಂದು ಜನ ಖಾಲಿ ಮೈಟ್ ಉಂಡು ಪೂರ ಡ್ರೆಸ್ ಆದ ಮನ್ಕೊಂಡು ಮಾರ ಪೂರ ಬಂತು ಬತ್ತ ಪಿದೈ ಪಂಡ ಜನಕ್ಕೂ ಇಡೋದು ಸಂಘದಾಗಲಿಲ್ಲ ಪಂಡ ಮೇ ಹಾಕೇರು ಎಂಕ್ಲಿಗೆ ಒಂದು ಎಂಚಲ ಪಿರೋಡಿ ಬತ್ತ ಬಲ್ತೊಂದು ಯಾನು ಪ್ರಕಾಶ್ ಧರ್ಮನಗರ ಪಿರೋಡಿ ಬತ್ತ ಪಿರೋಡ್ ನಡ್ತ ಬತ್ತದನಾಗ ಅವಳು ಆ ಗ್ರೌಂಡ್ಗೆ ಎಂಟ್ರಿ ಆಪ್ನೈಟೆ ಒಂತೆ ಜಾಗ ಅಪ್ಪನ ಅಗರ್ ಐಟೆ ಪೋಡು ಬಿದೈ ಐಟೆ ಒಂದು ಕಾರ್ ಬೈದೀನಿ ಕಾರ ರಿಕ್ಷಾನದನ್ನು ಬೈದೀನಿ ಈ ಅಸಿಸ್ಟೆಂಟ್ ಪತ್ತೊಂದಿ ಕೀಬೋರ್ಡ್ನು ಬೇ ಸ್ಕೂಟಾಡುಲ್ಲೇ ಇಂಚ ಪೋನಾಗ ಈ ಅಗರ್ಲ ಕಾರ್ಲ ತಾಂಡದೀನಿ ಕೀಬೋರ್ಡ್ಗೂ ಪೋಂದಿಚ್ಚಿ ಎಂಕಲ್ ಪೋದು ಪತ್ತೆ ಕೋಲಾಡು ಪತ್ತದು ಉಂಟಾಯ 4 ಜನ ಪೋದಿತ್ತ ಉಂಟದಾರು ಉಳ್ಳಲ್ದಾರು ಸುರೇಶ್ ಅನ್ನೆ ಬರೀತಾರೆ ಎಂಕಲಪ್ಪಾಗ ಕಾಲೇಜ್ ಮುಗಿದು ಬರ್ತೇನೆ ಹತ್ರ ಆ ಟೈಮ್ ಆತ ಬೇರಿತ್ತೇರು ಮೇರಂತೆ ಮಲ್ಲ ಜೀವ ಮೇರಿಂಚ ಪುಗೆಲ್ ಕೈ ಬಡಿಯರ ಕೀಬೋರ್ಡ್ ಬುಕ್ಕೋರಿ ಬತ್ತಂಡೆ ಈ ಮಿನಿ ಮುಲ್ತು ಪೋಯಾಡ ಸುರತ್ಕಲ್ ಜಂಕ್ಷನ್ ಹಾಕುವ ಮಗನಿಗೆ ಬೇ ಟೈಟೇ ಪರ್ದು ಎಂಚಲ ಬನ್ನದು ಓವಾಂಡ್ ಒಂಚೂರಲ್ಲ ಕೊರುವೇತ ಪಂಡದು ಕುಲ್ಲದೇನ ಸುತ್ತ ಸೆಟ್ಟಿಂಗ್ ದಕ್ಕಿ ಸೌಂಡ್ ದಕ್ಕಿ ಪೂರ ಬಾಡಿ ಗಾರ್ಡ್ ಆಗಿ
పోయాడా నడుటి పోపా ఇంకొన్ని 90 పడతాడు పోయాడు ఏం చేంజిన మ్యూజిషియన్ నాకు ಅಂಚ ತುಳುನಾಡು ಒಂಜಿ ಹಿಸ್ಟ್ರಿ ಕೀಬೋರ್ಡ್ ದಾರಿಗೆ ನಾಟಕದ ಕೀಬೋರ್ಡ್ ಬಾಡಿ ಗಾರ್ಡ್ ಇದು ಬೌನ್ಸರ್ ನಕಲಿ ಇದು ನಾಟಕ ಬಂದಿ ನೇರ್ಲ ಬಂದಿರ ಆಂಡಟ ಚೂರು ಮಂತೆ ಟಿಂಗಿ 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 ಕೊರ್ರೆ ಮೂಜಿನ ಸೀನ್ಗಾನ ಸೂಪರ್ ಮ್ಯೂಸಿಕ್ ಗೊತ್ತಿನಿ ಜಡ ಬರ್ತದೆ ಯಾನ್ ಪ್ರಕಾಶ್ ಇಬ್ಬರ ಬಲ್ತೊಂದು ಬತ್ತ ಸೈಡಿಂಗ್ ಸೈಡ್ ಬತ್ತೊಂದು ಬತ್ತ ಗಣೇಶ ಬಂದ ಅಂಚ ಕೊರ್ರೆ ಬನ್ನು ಆಯ್ತು ಸೌಂಡ್ ಅದೇ ಬೆರಿಟುಗಳನ್ನು ಓಡೆ ಗೊರ್ಪು ನಾಯನ ಕೀಬೋರ್ಡ್ ಕೂರ್ದಿನಿ ಬಿಡಮ್ಮ ಬೂರ್ದಿನಿ ಮೂಜಿನ ಕಣ್ಣು ಕೊಡ್ದು ಮಾತು ಬರ್ತೇನೆ ಪಾಪ ಗಣೇಶ ಆಯ್ತು ನೆಟ್ ಕೆಲವು ಮ್ಯೂಸಿಕ್ ಪೂರ ಪೋಣು ಅಂಚ ಡ್ರಾಮಾ ಎಡ್ಡೆ ಆಯ್ತಾನೆ ಅತ್ತ ಡ್ರಾಮಾ ಫೀಲ್ಡ್ ಡ್ರಾಮಾ ಎಡ್ಡೆ ಆಯ್ತಾನೆ ಅವೇ ಆ ಜಾಗಿಡೆ ಇತ್ತಲೆ ಏನು ಪ್ರೋಗ್ರಾಮ್ ಅಂತಂದಲ್ಲ ಇತ್ತೆ ಆರ್ಕೆಸ್ಟ್ರಾ ಅಂತಂದಲ್ಲ ಮ್ಯೂಸಿಕ್ ಉಳ್ಳೇರ ಆರ ಆನೆ ಪೋತ್ಯಾರ ಅಂತ ರಾತ್ರಿ ಇತ್ತಲ್ಲ ಮೇರೆ ఒక ఫోన్ బండేరు ఏనా పేమెంట్ రెడ్డర సార్ ಅವ ಲಕ್ಕಿ ಅದ ఒక కోరుండు దాద సైపు నుంచి ಬಂದ್ಬುದು అప్పగచ్చిరి కాదు నరికి ಅದು ಡ್ರಾಮಾ చేతులు ఎన్న అండ్ స్టోరీ మూలు ముకింద అంది అంచ ఈరు స్కిట్ ఇర్ది ಸಾಲ ಹಿಡಿತಾರೆ ಶಾಲೆಡಿ ಎಲ್ಲಾರು ಬಲೆದೆಲಿಪಾಲೆ ಬರ್ತೀನಿ ಅಂಚೆ ಎಂಕ್ಲಿಗೆ ಹೋಗ್ಬಿಂಡಲ್ಲ ನಮ್ಮ ಟಿವಿ ನಂಜಿ ಬಿಟ್ಟಿರಾಜು ಮನಸ್ಸಿಜ್ಜಿ ನಿಖಿಲ್ ಪೂರ ಮೂಲೆ ನಮ್ಮ ಬಂದಲ್ಲ ಮೂಲೆ ಬೆಚ್ಚನಿ ಬೇತಡಿ ಬಿಡ್ಲಿ ಎತ್ತ ಅಂಚ ಪ್ರೊಫೆಷನಲ್ ಟೀಮು ಇರ್ನಾನೆ ಫಸ್ಟ್ ಪಕ್ಕ ಪ್ರೊಫೆಷನಲ್ ಆದ ನಿಖಿಲ್ ಫೀಲ್ಡಿಗೆ ಜಾಗ್ತಾನೆ ಒಟ್ಟಿಗೆ ಪೂರ ಬೊಕ್ಕ ಇರಾಗ ಅವೇ ಲಾಕ್ಡೌನ್ ಆಡತ್ತೆ 5 ಬೊಕ್ಕ ಏನು ಟೀಮ್ ಉಂತೆ ನಾನು ಒಂದು ಕಲಾವಿದರು ಪೋಯಿರಂದ ಅತ್ತು ಅಂದ್ ಕಲಾವಿದೆಲ್ಲ ಬೇತೆ ಬೇತೆಗೆ ಪೋಪೆ ಬರುವಂದೆ ಬಲೆತಲಿಪಾಲೆ ಪೋನಾಗೆ ನಾನು ಶಾರದಕ್ಕೆ ಪೋಯೆ ಇರೋ ಸೆಕೆಂಡ್ ಟೀಮ್ ಶಾರದಕ್ಕೆ ಬಲೆತಲಿಪಾಲೆ ಇತ್ತಲ್ಲ ಒನ್ ಪೋಯಂಗುಲು ಇಂದು ಇತ್ತ ರಾಜಶ್ರೀ ಕುಡ್ಲಡೆ ಏತ ಬಂತಲ್ಲ ತೆಂಗ ಟೈಮ್ ಉಪ್ಪುನ ಏನು ಬರ್ತದೆ ಮುರಲ್ಲ ಬಲೆತಲಿಪಾಲೆ ಮಂತೆಂಗುಲು ಮನ್ ಪೋ ಅಡಿತ್ತ ಉಪ್ಪುನ ಏನು ಶಾರದ ಮಂಜೇಶ್ವರ ಅಡು ಅವು ಪನ್ನ ಒಂಜಿ ಲಾಕ್ಡೌನ್ ಆಡತ್ತೆ ಅವು ಹೆಚ್ಚಿನಾಗ ಬಂದ್ರೆ ಅಪ್ಪಗೆ ಗೊತ್ತಿತ್ತು ನೀರು ಈ ವಿಷಯ ಆನ್ ಮಾರ ನನ್ನ ರಂಗಭೂಮಿ ಪೂರ ಪೋಂಡು ಬೊಕ್ಕ ಒಂಜಿ ವಿಷಯದ ಬಂದು ಪುಣ್ಯ ಗೊತ್ತನೆ ಮಂಜನ ಈರ್ಲ ನಾಟಕ ಹೊಡಿತೀನಿ ಈರ ಆ ಫೀಲ್ಡ್ ಉಳ್ಳಾರ ಪಂಡ ಇರದಾದ ಗೊತ್ತು ಐದು ಪಿದೆ ಬರ ಗೊತ್ತು ಪಚ್ಚು ಹೆಚ್ಚಿನ ನಂಗೆ ಪಿದೆ ಬರ ಗೊತ್ತು ಜಮ ಇಟ್ಟೆ ಉಳ್ಳ ಅಪ್ಪಾಗ ನಾವು ಏತ್ ರಾತ್ರಿ ಬರ್ಮಾಡ ಪೂರಲ್ ಹೊರ ಇರಗ ಆ ಫೀಲ್ಡ್ ಬ್ರೇಕ್ ದಿಕ್ಕ ನಡತ್ತೆ ಇರ್ ಪಿದೆ ಬತ್ತನ್ನ ಕೂಡ ಇರ್ಬೋದು ಪೂಜೆ ಇರದಾದಂದು ಅಂಚ ಅಪ್ಪಾಗ ನಾಟಕ ಫೀಲ್ಡ್ ಬುಡಿಯೇರಿ ಸೊ ಬೊಕ್ಕ ಕೂಡ ನಿದ್ರೆ ಗಜ್ಜರ್ರೆ ಪೋಪ್ ಮಿನಿಮಮ್ ಆ ಒಂಜಿ ಫೀಲ್ಡ್ ಕೆಲವರು ಡ್ರಾಮಾನಿ ಬಿಡೋದು போயிரு ಅವ್ರು ಟೀಮ್ ಪೂರ ಕೆಲವು ಡಿವೈಡ್ ಅನ್ ಕೆಲವು ಟೀಮ್ ಉಂಟುಂಡು ಆ ಟೈಮ್ ಕೆಲವು ಟೀಮ್ಗೆ ಆರ್ಟಿಸ್ಟ್ ಇದ್ದೇರು ಸೊ ಎಂಡಪ್ಪಗ ಶಾರದಾ ಆರ್ಟ್ಸ್ಗೆ ಬೆ ಶಾರದಾಗ ಪೋಯಿ ಬೊಕ್ಕ ಏನು ಎತ್ತಿನ ಸವ್ಯೆ ಆಲ್ರೆಡಿ ಲಕ್ಕಮಿಗೆ ಇಡ್ತೀನಿ ಆಯ್ತು ಬೊಕ್ಕ ಅಕ್ಷಯ್ ಪೂರ ಎತ್ತೆ ಅಕ್ಷಯ್ ಸುಬ್ಬು ಒಕ್ಕಲು ಪೂರ ಒಟ್ಟಿಗೆ ಎತ್ತೆ ಅಕ್ಲಪುರ ಆಲ್ಮೋಸ್ಟ್ ಶಾರದಾಗಲ್ಲ ನಿಕಲ ಪೋಯಿರತ್ತೆ ಅಂದ ಬಣ್ಣ ಏನಕ್ಕೆ ಐಸಿರಿಗೆ ಏನ ಟೀಮ್ ಫುಲ್ ಐಸಿರಿಗೆ ಏನೇ ಕೊರು ಅಪ್ಪಗ ಪೂರೇನು ಹೀರೋಯಿನ್ ಟೀಮ್ ಪೋಯಿರತ್ತೆ ಎಂಕ್ ಪಂಡ ಸುಂದರ ಮಂದಾರ ಎಂಡ ಪಂಡೇರು ಸುಂದರನ್ ಎಂಕ್ ಟೀಮುಗಾರ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಅಪ್ಪಗ ಸೊ ಆರು ಪಂಡೇರು ಜಿತ್ ಎನ್ನ ಟೀಮ್ ಒಂದೊಂದು ಆರಪ್ಪಗ ಐಡ್ದು ಪೋಯರ್ ಅಂಚಿ ಅಮ್ಮ ಕಲ ಇದ್ದೀರು ಪೋಯರ್ ಅಪ್ಪ ಪಂಡೇನಂತ ಆರ್ಟಿಸ್ಟ್ ಹೆಂಗೆ ಕೊರ್ಲ ಸಂಚ ರಂಜನ್ ಬೋಲೂರು ಅಕ್ಲೇನ್ ಪೂರ ಪಾತ್ರ ಇರ್ತಿ ಯಾನ್ ಅಕ್ಲೆ ಕೊರಿ ಯಾನ್ ಉಪ್ಪೋದಿದ್ದೇನೆ ಬೊಕ್ಕ ತೀರದವನಾಗ ಅಕ್ಷಯ್ ಪಂಡೆ ಯಾನ್ ಐಸಿರಿಗೆ ಪೋ ಜೆ ಪಿ ಎನ್ನಾರ ಫೋನ್ ಬತ್ತಿತ್ತು ನಮಗೆ ಬತ್ತಿನ ಟೈಮ್ ಬೊಕ್ಕ ಜೆ ಪಿ ಎನ್ ಪಂಡ್ರೆ ಹೆಂಗೆ ದುಮ್ಮಿಣ್ಚರ ಅಡ್ಡೆ ಸಪೋರ್ಟ್ ಬಂದದ್ದು ಐಕ್ಯಾನು ಓಕೆ ಅಕ್ಲೆಗೆ ಒಯ್ಕೆ ಇಷ್ಟ ಉಂಡು ಐಕ್ಯ ಬಾಡ್ಬಂಡು ಆಮೇಲೆ ಸುಂದರಣ್ಣ ಬಂಡೆ ಹೆಂಗೆ ಬರ್ರೆ ಆಪಂಜೆ ಪಂಡ ಎನ್ನ ಟೀಮು ಮುಜಿ ನಿಮ್ದು ಯಾನು ಒಯ್ಕ ಹೋಗ್ತೀನಿ ಹೆಂಗೆ ಬಲೆದಿಲಿಪಾಲೆ ಬರ ಬಾರಿ ಬಂಗಾಪು ಹೆಂಗೆ ಬೊಚ್ಚಿದ ಅಂಚ ಅರೆಗೆ ಯಾನು ಬೇತ ಜನ ಕಡಪ್ರಿ ಯಾನ್ ಪೋಯ್ಜೆ ಐಕ್ ಸೊ ಲಾಸ್ಟ್ ಒಯ್ಟ್ಲ ಪೋಯ್ಜೆ ಐಡ್ದಕ್ಕ ಜೆ ಪಿ ಎನ್ ಕೂಡ ಫಾರ್ಮ್ ಅಂತ ಬಂಡೇರು ಈ ಐಸಿರಿಗೆ ಬರ್ಪಣ್ಣ ಬಲ ಬಂಡೇರು ಸೊ ಒಂದು 2 ವರ್ಷ ಪೋಯ್ ಐಸಿರಿ ಹಿಡಿತು ಬೊಕ್ಕ ಗಾಡಿ ಆ್ಯಕ್ಷನ್ ನಾನು ಅವು ಮಸ್ತ್ ಅಲ್ತು ಹಿಂಗೆ ಒಂಚೂರು ಇಲ್ಲದಕ್ಕ ಮಸ್ತ್ ನಾನು ಪಂಡ ಯಾನ್ಕಲು ಐಸಿರಿ ಪಂಡೇರಿ ಗೊತ್ತು ಮಸ್ತ್ ಲಾಂಗ್ ದೂರ ನಾಟಕ ಸೊ ಸುಬ್ರಹ್ಮಣ್ಯ ಅಂಚಿ ಉಡುಪಿ ಅಂಚ ಗಾಡಿ ಬಂದಾಗ ಏನು ಸುಬ್ರಹ್ಮಣ್ಯ ನಾಟಕ ಅದು ಬಂದಾಗ ಅಪ್ಪಗ ಬಿಪುರ ಮೇ ಬಂಡ ಪೇಂಟ್ ಬರೋ ಅಂತ ಮೇ ಶಾರದ ಇರ್ತೀನಿ ಆನೆ ಶಾರದದ ಸೌಂಡ್ದ ಪ್ರಾಬ್ಲಮ್ ಅದು ಮುಕುಲ ನಾಟಕ ಮಸ್ತ್ ಲೇಟ್ ದೀಪಣ್ಣೆ ಬರೀತೀರ ಅಪ್ಪಗೆ ಸೊ ಯಾನು ಸುಬ್ರಹ್ಮಣ್ಯದ ಬರ್ತೀನಿ ಪೆರ್ನದಲ್ಪ ಮುಕುಲ್ ಪಂಡ ಸ್ಪೀಡ್ ಪಂಡ ಮೇನ ಪ್ಲೇಸಿಗೆ ಕೂಡ ಪೋಡ್ ಹಾಕಲು ಐಕೆ ನಾನು ಒಯ್ತು ಬೈದೀನಿ ಪಿಲ್ಲಿತ್ತ ಪೇಂಟ್ ಒಯ್ಪಿರೋದು ಲಂಚ ಚರಾನ್ ಮೇಕಪ್ದ ಚರಾನ್ ಕೂಡ ಇತ್ತು ಸ್ಪೀಡ್ ಬಂದಾಗ ಹೋದಾದನ ಒಂದು ಅಲ್ಪ ಗೊತ್ತಾಯ್ತು ಪೆರ್ನದಲ್ಪ ಫುಲ್ ಗಾಡಿ ರೋಲ್ ಅದು ಕಂಟ್ರೋಲ್ ತೆಗಿತು ಕಾರ್ ಎನ್ನ ಕಾರ್ ಫುಲ್ ಕಂಟ್ರೋಲ್ ತೆಗಿದು ಲಾಸ್ಟಿಗೆ ಫುಲ್ ಯಾನ್ ಆಣಿ ಆಂಡ್ ನಿನ್ನದು ಎನ್ನ ಫುಲ್ ಗುಂಡಿಗೆ ಹೋದ್ ಭೂಮಿ ಆ ಮೂಮೆಂಟ್ ಮಾತ್ರ ಮಸ್ತ್ ಬಂಗದ ಅಪ್ಪಗ ಪಾಪ ನಾನಿಲ್ಲ ಅಣ್ಣೆ ಯಾರು ಬರೋ ಬಗೀರ ಸಿನಿಮಾ ಆ್ಯಕ್ಟ್ ಬಂದೊಂದಿಲ್ಲ ಸೊ ಅಕ್ಲೇನು ಪುರ ಮುಲ್ತೆಲ್ಲ ತಂಪು ಒಂದಿಲ್ಲ ಎತ್ತೀನಿ ಸಿನಿಮಾಲ ಅಂತದ್ದು
ಅವ್ಳು ಮಸ್ತ್ ಬರ್ತಾನೆ ಅವ್ರು ರಾತ್ರಿ ಒಂದು 2 ಗಂಟೆ ಬೂರ್ದುಂಡು ಲಾಸ್ಟ್ಗೆ ನಾನು ಒರಿ ಎತ್ತೀನಿ ಯಾನಲ್ಲ ಬಕ್ಕ ಒಂದು ಅರ್ಷೆ ಒರಿ ಇತ್ತು ಹಿಂಗೆ 2 ಜನ ಒರಿನಿ ಪಿರೋಡ್ ಟೀಮ್ ಇತ್ತು ಬಕ್ಕ ಜಬಡದಾರ ಬಂಡ ಏರಲ್ಲ ದಾಲ್ ಆತ ದೇವ್ರದೇಟ್ ದಾಲ್ ನಿಖಿಲ್ 2 ಜನ ಇತ್ತು ಗಾಡಿ ಆಕ್ಸಿಡೆಂಟ್ ಎಂಕಲ್ 3 ಜನ ಇತ್ತು ಗಾಡಿ ಆಯ್ಕೆ ಚರಣಗೆ ಪೋಡಿತ್ತು ಮೇನ್ ವಯಸ್ಸೊಂದು ನೋಡುತ್ತೆ ಆಯ್ನ ಎಂಕಲ್ ಬೇತ ಗಾಡಿ ಕಡಪುರಿ ఆయన ఎన్నటికి బుడ్రే ఆయన ಮೇನ್ ಬಿಡ್ರೆ ನಾಟಕ ದಲ್ಪದ ಬರೋದಿಲ್ಲ ಮಂಜೆ ಟೀಮ್ ಅದ ఆయన ಬೇತಗಾಡಿ ಕಡಪುಡಿ ఆయన ಬೇತ ಗಾಡಿ ಕಡಪುರಿಯ ಬಕ್ಕ ಬೇತ ಟೀಮ್ ಗಾಡಿದಲ್ಲ ಆಚಿ ನಿಖಿಲ್ ಎನ್ನ ಗಾಡಿ ದಿಪ್ಪಲಕ್ಕೆ ಪಂಡ ಫುಲ್ ಒಂದಾತ ಗುಂಡಿಗೆ ಒಂದು ಆಲ್ಮೋಸ್ಟ್ ಒಂದು 2 ಲಕ್ಷದ ಮಿತ್ತೆ ಖರ್ಚಾದಿತ್ತು ನಾಪಾಗ 5 ಅಂಚ ಬೂರ್ದುಲ್ಲ ఆయన ಕಡಪುಡಿಯಾರು ఆయన ಕಡಪುಡಿ ಪಂಡ ಎಂಬೇರು ಕಡಪುರೆ ಬಂತ ಈ ಪಣ್ಣ ನಂಬರ್ ಫಸ್ಟ್ ಪಿಲಿ ಜಪ್ಪು ಬರೋಡ ಅಂದಪ್ಪ ಇರು ಆ ವಿಷಯ ಲೈಫ್ ಪನ್ಪುನದೆ ಅತ್ತೆ ವಿಷಯ ಬಂದ ಯಾನು ಐತೆ ಫನ್ ಪೇರ್ತೆ ಐತೆ ವಿಜಯನ್ನೆಲ್ಲ ಇಮಿಟೇಟ್ ಮಾಡ್ತಾರೆ ಬಟ್ ಆರ್ ಸ್ಟ್ರಾಂಗ್ ಯಾನ್ ಮಸ್ತ್ ವೀಕ್ ಹೆಂಗೆ ಕಾಪು ಯಾನ್ ಬಲೆತೆಲಿಪಲೆ ಪ್ರಾಕ್ಟೀಸ್ ಅನ್ನಾಗಲ್ಲ ಅವರ ಎನ್ನ ಗಾಡಿ ಕಾಲು ಎಂಕ್ಲಿ ಯಾನ್ ರೂಮ್ ಪುರ ಅಂತ ಪ್ರಾಕ್ಟೀಸ್ ಮಾಡ್ಬಿಟ್ಟು ವಾಮಂಜರ್ ಜಸ್ಟ್ ಪಿದೆ ಎನ್ನ ದುಂಬುದ ಗಾಡಿ ಅವ್ನು ಪಿದೆ ದಿದಿತ್ತೆ ರೈಟಿ ಅಪ್ಪ ಪೋಯಾರ ನನ್ನ ಮಕ್ಕಳು ಮಾಡಿದ್ರೆ ಎಂಕ್ಲು ಒಟ್ಟಿಗೆ ಪೋಯಿ ಉಂತು ಅಂತ ಕೊಡ್ತು ಆ ಟೈಮ್ ನೋಡಿ ಖಾಲಿ ಉಂತು ದಿನ ಗಾಡಿಗೆ ಅವ್ರು ಏರ ಪಿಕಪ್ ದೇಕಂತ ಟೋಟಲ್ ಅದಿತ್ತು ಆ ಟೈಮ್ ನೋಡಿ ಯಾನ್ ಬುಲ್ತೊಂದಿತ್ತು ಹೆಂಗೆ ಆವೊಂದು ಹೆಂಗೆ ದಾದಾ ಅಂತ ಬಿಡಿದ್ವಿ ಮಕ್ಕಳು ಪುರ ಅಪ್ಪ ಸ್ಟ್ರಾಂಗ್ ಹೋಗ್ತಾನೆ ಮಕ್ಕಳು ಪುರ ಉಂತದ್ದು ಯಾನ್ ಇಡೀ ರೋಡ್ ಬುಲ್ತೊಂದಿಲ್ಲ ಎನ್ನ ದಾಲ ತಪ್ಪಿದ್ದು ಮಿತ್ತಿತ್ತು ಗಾಡಿ ಯಾನ್ ಮಿತ್ತಿತ್ತೆ ಉಂತು ದಿನ ಗಾಡಿ ಹಾಕಿ ಬಟ್ ಈ ಹಿಂದೂಪೂರ್ನ ಉಂಡತ್ತೆ ಯಾನ್ ಮಸ್ತ್ ಸ್ಟ್ರಾಂಗ್ ಇತ್ತು ಅವು ದೇವರನ್ನ ಒಂದು ಬಂದು ಶಾರದೇನ ಇದು ಮಾಡಿ ಯಾನ್ ಒರಿ ಸ್ಟ್ರಾಂಗ್ ಡಿಸಿಷನ್ ಎತ್ತು ಒಂದು ಅಕ್ಲೇನ್ ಕಡಪುಡ್ದು ಮಿತ್ತು ಬರ್ರೆ ಒಂದು ಇಜ್ಜಿ ಮಿತ್ತು ಬತ್ತಜಿ ನಿಜ್ಜಿ ಏರ್ಲತ್ತು ಹೆಂಗೆ ಏನೊಂದು ಆಪ್ಷನ್ ಇಜ್ಜಿ ಪಿರೋಡ್ ಹೆಂಗೆ ಗಾಡಿನ ಕೊಡೊಂಜಿ ಸೊಕ್ಕಲೆ ಕೈ ಬತ್ತಿ ರಕಲ್ ಪೂರ ಎಣ್ಣಿದ್ದೀರಿ ಏರೆಗಳದಾಲ ಆತು ಆಂಡಲ್ತುಲೆ ಅವಳು ಅನಿನಲ್ನ ಪೂರ ನೆಕ್ಸ್ಟ್ ಡೇ ಶೂಟು ಬಗೀರ ಸಿನಿಮಾ ಅಂತೇಳಿ ಶ್ರೀಮುರಳಿ ಒಟ್ಟಿಗೆ ಅಕ್ಲೇನ್ ಪೂರ ಕಡಪುರ 2 ಜನ ಇತ್ತೀನಿ ಅಂಕಲ್ ಪಕ್ಕ ಅಂತೆ ಮುಸ್ಲಿಮ್ಸ್ ಬರುವಂತ ಹೆಲ್ಪ್ ಮಾಡ್ತೇನೆ ಅಂಕಲ್ ಅಪ್ಪಾಗ ಗಾಡಿ ನಿಂತ ನೈಟ್ ಮಿತ್ತಿದ್ದು 3 ಗಂಟೆ ಅದು ಬತ್ತೆ ಅಲ್ಪಡ್ದು ಏರಿಯನ್ನ ಗಾಡಿ ಬತ್ತದ್ದು ಲಾಸ್ಟಿಗೆ ಬಂಟ್ವಾಲ ಮುಟ್ಟ ಬೇತ ಗಾಡಿ ಬತ್ತದ್ದು ಇಲ್ಲ ಬತ್ತವು ಇಲ್ಲ ఆయన ಬಂಟ್ವಾಲ ಆಯ್ಪೋಯಿ ಬೊಕ್ಕೇನು ಇಲ್ಲ ಬತ್ತದ್ದು ಇಲ್ಲ ಮುಟ್ಟ ಯಾರನ್ನಾಗ ಪಪ್ಪನ ಫೋನ್ ಬತ್ತಾನೆ ಓಲ್ಲ ಬೈಜದನ ಜೈದನ ಯಾವಲೇ ಹೌದಾದನ ಮಸ್ತ್ ನಾನು ಅಕ್ಕ ಕಾಪು ಇರುತ್ತೆ ಬತ್ತ ಪಪ್ಪೆ ಬಲ್ಲ ಸೋಪಾಡು ಜಪ್ಪು ಆನೆ ಇಂಕು ಪಂಡ ಇಂಕು ದಾದ ಪನೊಂಡು ಗೊತ್ತು ಗಾಡಿ ಅವಳು ಪೆರ್ನೇಡು ಆತು ಲಾಂಗ್ ನಾನು ಅಮ್ಮನ ಕಾರ್ ಜೋರು ಬುಲ್ತೆ ಓ ಇನ್ನಿಕ್ಲ ಇಂಕ ಹಿಡಿದು ಬಕ್ಕ ಬರ್ಚಿಂದ ನಾನು ಅನ್ಪುಣಿ ನಮ್ಮ ಐತೆ ನಾಟಕ ಬರೋ ಅನುಪುವ ಇಲ್ಲದಕ್ಕೆ ನಮ್ಮನೆ ಡಿಪೆಂಡ್ ಅದು ಉಪ್ಪು ಇರುತ್ತೆ ಇತ್ತಂಕಲ್ಲ ಎತ್ತು ಆರ್ಟಿಸ್ಟ್ನಾಕಲ್ಲ ನಮ್ಮ ಒಂಜಿ ತಾಂಬೂಲ ಟೀಮ್ದು ಒಂಜಿ ಆರ್ಟಿಸ್ಟ್ ಕಲೆ ಉಂಡರು ಇನ್ನು ಹೆಂಚಿನ ಕೊರ್ನಲ್ಲ ಅಕ್ಲೆ ಜೋಕ್ಲೈತೆ ಐಕ್ಯಾನ ಆನೆ ಡಿಸೈಡ್ ಮಾಡ್ತು ನಾಟಕ ಬರ್ಚಿಂದು ಬಿದೆ ಬಟ್ ಇತ್ತೆಲ್ಲ ಆಪುಂಡು ಆಸೆ ಆಪುಂಡು ಅಂಡ ಇತ್ತ ಕೆಲವು ಟೀಮ್ ಇಡ್ಬೋದು ಮಂತೆ ಬೊಕ್ಕ ಇಂಚ ದಾಲೆ ಇತ್ತಂದ ಏರ್ಲ ಆರ್ಟಿಸ್ಟ್ ಮಿಸ್ ಏನ ಲಕ್ಕುಮಿ ಇಡ್ಬೋದು ಮಂತೆ ಸೊ ಉಮೇಶ್ ಅನ್ನ ಟೀಮ್ ಬಂತೆ ಬೇತೆ ಟೀಮ್ ಬಂತಂದ್ರೆ ಇನಿಕ್ಲ ಎಂಕಲ್ ರಂಗಭೂಮಿ ಪೋಪುಂಡ ಪೋಲಿ ಬೊಕ್ಕ ಆ್ಯಂಕರಿಂಗ್ ಫೀಲ್ಡ್ ಬಂತದಲ್ಲ ತಿತ್ತೆಂಚೂರು ಐಕೆ ಸಟ್ಟ ಬಲೆತೆಲಿಪಾಲೆ ಮಕ್ಕಳು ಉಳ್ಳೇರು ಡ್ರಾಮಾ ಬರ್ಚಿಂದೆ ಮನಸ್ಸು ಬರ್ಚಿಂದಾನೆ ಪಂಡ ಲೇಟ್ ನೈಟ್ ಅವು ಉಂಡದು ಯಾನು ಮಸ್ತ್ ನಿದ್ರೆ ಗಜ್ಜರ್ದು ಯಾನು ಹೊರವರಂಬಿ ಎನ್ನ ಟೀಮ್ ಉಡುಪುನಾಗಲ್ಲ ಎಂಕಲ್ ಏತ್ತು ಗಂಟೆ ರಾತ್ರಿ ಆ ನಯನನ್ ಪೂರ ಬಿಡ್ರೆ ಏತು ಲಾಂಗ್ ಪೋಂದಿತ್ತು ಎಂಕಲ್ ಒಂಜಿ ದಿನ ಮೇಲೆ ಅನ್ನ ಫೋನ್ ಆಗೊಂಡತೆ ನಯನನ್ ಬಿಡ್ರೆ ಸಿದ್ಧಗಟ್ಟೆ ಬಪ್ಪು ಅಕಲ್ ಮುಂಜಾನೆ ಅವ್ಳು ನಿದ್ರೆ ಹೋಯ್ತೀನಿ ಕಂಡೋಡು ಪೋಂದು ಮರ ಗಾಡಿ ಬೋದು ನಿದ್ರೆ ಅದು ಉಂತದು ಎಂಕ್ಲೆ ಗೊತ್ತಿಜಿ ಗಾಡಿ ದಾದ ಒತ್ತು ಹೋಯ್ನ ಬ್ರೇಕ್ ಎಂಗ್ಲೇ ಗೊತ್ತೇ ಇಜ್ಜಿ ನಿದ್ರೆ ಗಜ್ಜಿರ್ದು ಚೂರು ಬರ್ತದೆ ಸ್ವಲ್ಪ ಗಾಡಿ ಇಂಚ ಬೆಂಡ ಅದು ಇಂಚೋಂಡು ಎಂಗ್ಲೇ ಬೊಕ್ಕ ಗೊತ್ತಾಯ್ತು ನಿದ್ರೆ ತತ್ತದ ಅಂಚಿ ಓದ್ತೀನಿ ಅದನ್ನ ಬ್ರೇಕ್ ಒತ್ತದು ಓದ್ತು ಅಡೆಗೆ ನಿದ್ರೆ ಅನ್ ಪನ್ಪು ನಿಮ್ಮ ಈತಲ ಆರ್ಟಿಸ್ಟ್ ನಾಕಲು ಉಳ್ಳೇರು ನಂಡ ಒಂಜಿ ದೇವೇರ್ನದ ಒಂಜಿ ಡೈಲಿ ಡ್ರಾಮಾ ಉಪ್ಪುಂಡು ಬಂಗೆ ಈ ಚೌತಿ ದಪ್ಪಕ ಪೂರ ಮಸ್ತ್ ಒಡೆ ಉಂಟ ಆತನ ಮಣ್ಣ ಎಂಕುಲು ಆ ಒಂದು ಇಜ್ಜಿ ಗಾಡಿ ಕೊಂಡ್ರೆ ಯಾನ್ ಭಯಂಕರ ಡ್ರಾಮಾ ಅದು ಬಚ್ಚು ದಪ್ಪುಂಡು ಎನ್ನ ಫ್ರೆಂಡ್ ಉಳ್ಳೆ ಒಡೆಗ್ಲ ನೋಡ್ತೀನಿ ಎಂಗ್ಲ ಈತ ಬಂದ ದಾಲೆಜ್ಜಿ ಪಂತೇರು ಏತ ನಿದ್ರೆ ಬತ್ತ ಒಂದು 5 ನಿಮಿಷ ಜೆತ್ತದು ಬೊಕ್ಕ ಪೋಡು ಕರೆಕ್ಟ್ ಆಗ್ಬೋದು ಅಂಚಾವ ಬಂದು 5 ನಿಮಿಷ ಜೆತ್ತಿತ್ತ ಲಕ್ಕನಾಗ ಕಾಂಡ ಪೂರ ಬಂದಿಲ್ಲ ಶಾಲೆಗೆ ಅಂಚಿನವರ ಪರಿಸ್ಥಿತಿ ಆತನು ಗೊತ್ತೇ ಪೂಜಿ ಓಲು ಎಂಚ ದಾದ ಹಾಕೊಂಡು ಓಲು ಕುಲ್ಲ ಅಂದು ಒಂದು ಸ್ಟೋರಿ ಆಗ್ತದೆ ಅಪ್ಪ ಕಾಲೇಜ್ ಪೋಪುನ ಟೈಮ್ ಬೈಕ್ ಇಡ್ ಪೋಪುನತ ಜಪ್ಪು ಜಂಕ್ಷನ್ ಅತ್ತ ಅವ್ರು ಒಂಜಿ ಸೈಡ್ ಅಂಚಿ ಪೋಪೇರು ಬೊಕ್ಕ ನೇತ್ರ ಸಂಕ ಕರೀದು ಯಾನ್ ಬರೋನಲ್ಲಿ ನಿದ್ರೆ ಬರೋನುಂಡು ನನ್ನ ಫ್ರೆಂಡ್ ಇತ್ತು ಪಿರೋಡ್ ಏನಲ್ಲಿ ತುಂಬ ಅಂತ ಒಂಚೂರು ಜೆಪ್ಪುಗ ಬಂಡೆ ನಿದ್ರೆ ಬರೋನುಂಡು 2 ಗಂಟೆ ರಾತ್ರಿ ಜೆತ್ತೀನಿ ಅವ್ ಬಸ್ ಸ್ಟ್ಯಾಂಡ್ ಇಂಚ ಬಂಡ ನಡುಟು ನಿಂದು ಕುಲ್ಲೆರೆ ಸೈಡ್ ಇಲ್ಲ ಜಗಲಿ ನಡು ಯಾರು ನಡು ಜಗಲಿ ಇದೆ ಆಯ್ ಬರೀತ ಜಗಲಿ ಇದೆ ಪೂರ ಮರ ಬರ್ತದೆ
ಆಯ್ ಇಂಚೆ ಕೆಚ್ಚರಿಗನು ಸುತ್ತ ಸ್ಕೂಲ್ದ ಜೋಕುಲು ಆಕುಲು ಮೂಕುಲು ಪೂರ ಉಳ್ಳೇರು ಮಾರ ನಿಲ್ಲಿಕ್ಕೆ ಯಾನ್ ಇಂಚೆ ತೂಂದು ಲಂಚಿ ಫುಲ್ ಉಳ್ಳೇರು ಯಾನ್ ಅಡೆಗೆ ಕಣ್ಮುಚ್ಚೆ ಮೂಕುಲು ಪೂರ ಎಂಜಿ ನಾನು ಪರ್ದು ಬುರ್ದು ನಿಂದು ಆಂಡತ್ತ ಆಗೆ ಎಚ್ಚರಿಗನಾಗ ಪೂರ ನಾನು ತೂವೊಂದುಲ್ಲೇರಿಗೆ ಬೇಗ ಲಕ್ಕ ರೆಡ್ಡೆ ಹೆಚ್ಚಿ ನಾನು ಎನ್ನ ಗುರ್ತದ ಮರ್ದು ಬಿಡ್ತೀನಿ ಗೊತ್ತಾಗ್ಬಿಟ್ಟು ಆಯ್ಲ ಮನಿ ಪಂದು ಕುಲ್ಲು ನಿದ ಆಯ್ ಲಕ್ಕಡ ಇದು ಮೊಕ್ಕ ಮೆಲ್ಲ ಪೂರ ಖಾಲಿ ಒಳ್ಳೆತ್ತು ಪೋಯಿಂದು ಯಾನ್ ಲಕ್ಕದೆ ಇಂಚ ಎನ್ಮರೆ ಗಂಟೆ ಪೂರ ಬೇಲೆ ಪೊಪ್ಪನಕ್ಕೆ ಪೂರ ಜಪ್ಪ ಮೇಯ್ನ್ ಯಾನೂರಿಯ ಪೂರ ಏನಿದೆ ಪಾರ್ದು ಬುಡ್ದಿನಿ ಅದು ಕೂಡ ಮೇನ್ ಅಂಚಿನ ಮಾತಂದು ಹೊರ ಕಮಲಬದ ಎಂಕಲ್ ಲಂಚ್ ಹೋನಾಗ ಅವ್ಳು ಜೈದಿನಿ ರಾತ್ರಿ ಉಲ್ಲ ಎಂಕಲ್ ಹೋದ ಸ್ಟೇಷನ್ ಉಲ್ಲ ಅಲ್ತೆ ತುಂಬುದು ನಿಂಗ್ಲೇನು ಕಮಲದ ನೆಕ್ಸ್ಟ್ ಸ್ಟೇಷನ್ ಎಸ್ ಐ ಬರ್ತೀನಿ ಕುಲ ಅನ್ಬೋತೀನಿ ಅಂಚಿನ ಬರೋ ಕೆಲವು ಕಲ ಇನ್ಸಿಡೆಂಟ್ ಇತ್ತೆ ಉತ್ಸವ ಮಸ್ತ್ ಭಯಂಕರ ಪೀಕುಡುಪ್ಪನ ಆರ್ಟಿಸ್ಟ್ ಡ್ರಾಮಾ ಸಿನಿಮಾ ಅಂಚ ಅವು ಇಂಕ ಒಂಜಿ ಬಲೆತೆಲಿಪಾಲೆ ಐದು ಕೊಂಚ ಶಾರದ ಆಡ್ಸಿದಿತ್ತು ಒಂಜಿ ಇದು ಕತೆ ಅಡ್ಡ ಡ್ರಾಮಾ ಅದು ಅವು ಜನಕ್ಲೆ ಭಯಂಕರ ಒಂಜಿ ನೆನ್ಪೋರಿನ ಕ್ಯಾರೆಕ್ಟರ್ ಒಂಜಿ ನೆನ್ಪೋರಿನ ಬಂದ್ಬೇಡಿ ತಿರ್ನಾಜಿನ ಕ್ಯಾರೆಕ್ಟರ್ ನೆನ್ಪೋರಿಂದ ಅವನಿ ಕುಡಿನ ಕ್ಯಾರೆಕ್ಟರ್ ಅವ ಒಂಜಿ ನೆನ್ಪೋರಿದ್ದು ಕೂಡ ಅದು ಅವು ಸಿನಿಮಾದ ತರನ ಮಂಜಾನ ಪಂದಾಗ ನೆನ್ಪಾಪಿನ ಸುರವು ಇರ್ನ ನಮಗೆ ಗಂಜಿ ಬಂದ ಕತೆ ಅಡ್ಡ ಡ್ರಾಮಾ ನೆನ್ಪಾಪಿನ ಆ ಒಂಜಿ ಕ್ಯಾರೆಕ್ಟರ್ ನೆನ್ಪೋರಿದ್ದು ಬಟ್ ಹೆಂಗೆ ಸಿನಿಮಾಡು ತಿಕ್ಕೊಂದಿತ್ತರು ದುಮ್ಮು ಬರ ತಿಕ್ಕೊಂದಿತ್ತರು ಗುರ್ತಾಡು ಎಲ್ಲ ಗುರ್ತ ಒಳ್ಳೆ ಸಿನಿಮಾ ಅಂಜೆತ್ತಿನ ಹೆಂಗ್ ಅಪಗ ಅವನಿತ್ತು ನನಗೆ ಗುರ್ತ ಒಳ್ಳೆರಂತ ಪಾಡೊಂದು ಇರ್ತ ನಮಗಂಜಿ ನಾನು ತಿಕ್ಕೊಂದಿದ್ದೆ ಐದು ಬಕ್ಕ ಹೆಂಗ್ ಕಾತ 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 ಸೂ ಫ್ರಮ್ ಸೋಟು ಇತ್ತು ಶಾರದಾ ಆಡ್ಸದ್ ಅವಳ ಗುರ್ತಾಡೊಂದು ಹೆಂಗ್ ಇದನ್ನ ಗುರ್ತ ಪುನಾಡ ಇದು ಶಾರದಾ ಐಸಿರಿತ ಪೂರ ಆರ್ಟಿಸ್ಟ್ಗಳು ಸೂ ಫ್ರಮ್ ಸೋಟ್ ಇತ್ತಿದ್ದೆ ಏರ್ಲೆಜ್ಜೆ ಐಟ್ ಶಾರದಾ ಡುಪ್ಪುಣ್ ಯಾಲ ಪ್ರಕಾಶ್ ಅನ್ನಲ್ಲ ಉಂಡ ಇತ್ತ ಆಡ್ ಮಾಡ್ಬಿಡ ಇವಾಗ ಐಸಿರ ಡುಪ್ಪುಣು ಸಾಯರ್ಲ ಕೊಂಜಿ ಕುಣಿಜೇರಿ ರವಿರಾಮ ಕೊಂಜಿ ಇಜ್ಜೇರಿ ಇದನ್ನ ರೆಡ್ ಕಾಮಿಡಿ ಆರ್ಟಿಸ್ಟ್ ಬಟ್ ಹೆಂಗ್ ಅವು ಖುಷಿ ಹೆಂಗ್ ಬಂಡ ಕ್ಯಾರೆಕ್ಟರ್ ತೂದಿಲ್ಲ ತೊಂದಿಲ್ಲ ಇರತ್ತ ಐದು ಒಕ್ಕ ಕನ್ನಡ ಸಿನಿಮಾ ಇತ್ತೆ ಕೋಮಲ್ ಒಂದು ಸಿನಿಮಾ ಉಂಟು ಹೆಂಗ್ ಟಿವಿ ಬರೋ ತೂತೀನಿ ಎಂಗ್ಲಿಗೆ ಆಸೆ ಉಂಡು ಹೆಚ್ಚಿನ ಕಾಮಿಡಿ ಅಂತ ಪೇರು ಮಾರಿ ಎನ್ನದಿಲ್ಲ ಲೆಜ್ಜ ಅಪ್ಪಗೆ ಎನ್ನುಲ್ ಲೆಜ್ಜ ಬೆರ್ನೊಟ್ಟಿಗೆ ಬಂದ್ಬಿಡುದು ಅರ್ನಲ್ಲ ಕಾಮಿಡಿ ಬಂದ್ಬಿಡುದು ಎನ್ನದು ಇತ್ತು ಅರ್ನೊಟ್ಟಿಗೆ ಆಕ್ಟ್ ಬಂದ್ಬಿಡಲ್ಲ ನೆಕ್ಸ್ಟ್ ಬೈದಂಡು ಆ ಬಣ್ಣಗದಾದ ದುಂಬು ಬರೋದಿತ್ತಿಜಿ ಅವಾಗ ದಾನೆ ಬೈದಿಂದ ಇತ್ತ ಬನ್ನಾಗ ಈ ಡ್ರಾಮನ್ ಬಿಡ್ರತ್ತು ನಮ್ಮ ದುಂಬು ಬೈದಿನ ಡ್ರಾಮನ್ ಬಿಡ್ತು ಆ ಸಿನಿಮಾ ಒಪ್ಪಿನ ತಪ್ಪು ನಂಚ ಅನಿಸುಂಡು ನಮ್ಮ ನೈಟ್ ಶೂಟಿಂಗ್ ಒಪ್ಪನಾಗ ಆ ಸಿನಿಮಾನೇ ಬಿಡು ಹಾಕೊಂಡವ ಇತ್ತ ಮುರಲ್ ನಂಜಿ ನಮಗೆ ಶಶಿ ಅನ್ನೋ ಒಂಜಿ ಸಿನಿಮಾ ಉಂಟು ಅವಳ ಬುಡ್ಲಕಾನು ವಾದಿರಾಜ ಅಂತ ಡ್ರಾಮಾ ಪ್ರಾಕ್ಟೀಸ್ ಆಗುತ್ತೆ ನೈಟ್ ಟೈಮ್ ಕೊಂಡು ಖುಷಿ ಉಂಡು ಒಂಜಿ ಶಾರದಾಡ್ಸ್ಬೋದು 4 ಜನ ಒಂಜಿ ಗುರ್ತಾಯರು ಪರಿಚಯರು ಒಂಜಿ ಒಲ್ಲಾತಿತ್ತು ಐಟ್ಲ ಒಪ್ಪುನ ಮಲ ಒಲ್ಲ ಆರ್ಟಿಸ್ಟ್ ಹಾಕುಲು ಎಂಗ್ಲಿಗೆ ಒಂಜಿ ಐವಳು ಒಂಜಿ ಖುಷಿ ಪ್ರಕಾಶ್ ತುಮಿ ನಾಡದುಪ್ಪು ಸೈಮಾ ವಾಡ್ ರಡ್ಡು ಸರಿ ಕಂದಿನ ಅರ್ನೊಟ್ಟಿಗೆ ಒಂಜಿ ನಮಗೆ ಒಂಜಿ ಹೊಸದಾದನ ಕಲ್ಪೆರೆ ಉಂಡು ಕಲ್ಪನ ಖುಷಿ ಆಗ್ಬಿಡು ಎಂಗ್ಲಿಗೆ ಗುರುಪುರ ಇದು ಏರ್ಲೇಜರು ಡ್ರಾಮಾ ಆರ್ಟಿಸ್ಟ್ ಮಾಸ್ಟರ್ ಅಂಚ ಬರೀತಿ ಎಂಗ್ಲಿಗೆ ಹಿಂಗೆ ಸುರುಕಾದ ತಿಕ್ಕಿನಿ ಡೈರೆಕ್ಷನ್ ಇಂಚನೆ ಎಂದು ಬಂದ ಡೈರೆಕ್ಷನ್ JP ಅನ್ನಿ ಒಟ್ಟಾರ್ಲ ಸಿನಿಮಾ ಉಂಡು ನಮಗ್ಲೊಂದು ಖುಷಿ ಮಲ್ಲ ಮಟ್ಟದ ಡೈರೆಕ್ಟರ್ ಫ್ರಮ್ ಸೋ ತು ಅನ್ನ ಜನಗಳು ಅಂಚಮಂತ ಬೊಕ್ಕೊಂಜಿ ಎಂಜಿನ ಪಂಡ ನಮಕ್ ಬಾರಿ ಪೆರ್ಮೆ ಒಂಚು ಖಂಡಿತ ಪ್ರೌಡ್ ಫೀಲ್ ನಮ್ಮ ಮುಲ್ತ ಒರಿ ಡೈರೆಕ್ಟರ್ ಇಡೀ ವರ್ಲ್ಡ್ ತೂಪು ಲೆಕ್ಕ ಮಲ್ತೇರು ಇನಿಕ್ ಬೇತೆ ಇಂಡಸ್ಟ್ರಿ ತಕ್ಲಿ ಅನ್ ಪುದರ್ ಬಂದ್ಬಿಡಿ ಇಂಡಸ್ಟ್ರಿ ದುಂಬು ಆ ಇಂಡಸ್ಟ್ರಿಗೆ ಪೋರೆ ಪೋಡಿ ಅಂತೀರು ಮುಲ್ತುರ್ದು ಪಂಡ ಅವಳು ಅವಕಾಶ ಇದ್ದೀನಿ ಬಟ್ ಆ ಇಂಡಸ್ಟ್ರಿನ ಇಡೇಕು ಕೊನಂತ ಲೆಕ್ಕ ಒಂಜಿ ಮಲ್ತೇರು ಪಂಡ ಥಿಯೇಟರ್ ತಿರುಗಿ ತುಪ್ಪು ಲೆಕ್ಕ ಮಾಡಿ ಬಂಗ ಬತ್ತಿನಿಗೆ ಬಂದ್ಬಿಡೋದು ಬಂಗ ಉಂಡತಿ ಏಪ ಜಾಸ್ತಿ ನಂಗೆ ಬಂಗ ಒಪ್ಕೊಂಡು ಬೊಕ್ಕ ನಮಕ್ ಹೂ ಮನ್ಪುನ ಕೆಲಸ ಮಿತ್ತು ಮೋಕೆ ಒಪ್ಪುಂಡು ಅವು ಏತು ವರ್ಷ ಅನ್ನೋದು ತಿಕ್ಕೊಂಡು ಇತ್ತೆ ಫಾರ್ ಎಕ್ಸಾಂಪಲ್ ಬಂದು ಈತ ಈರು ದುಮ್ಮು ನಾಟಕಮ್ಮನ ಇರಿಗೆ ಏತು ಪೇಮೆಂಟ್ ತಿಕ್ಕದು ನಮ್ಮ ಎನ್ನದಪ್ಪ ಎಂಕ್ಲೆದಾಲ ತಿಕ್ಕದು ಬಟ್ ಇರೇ ತಿಕ್ಕನಗೊಂಡತೆ ಆ ದುಮ್ಮುದೆತ್ತ ಪೂರ ಡಬಲ್ ಹೊರನೆ ತಿಕ್ಕೊಂಡು ಅವು ಏರ್ಲ ಆಲೋಚನೆ ಅನ್ಪುಜೆ ನಮ್ಮದು ಇತ್ತೆ ನಮಗಿತ್ತೆ ಹೊಸ ಹೊಸ ಆರ್ಟಿಸ್ಟ್ಗಳು ಬರ್ತು ಇತ್ತೆ ಮನ್ಪುನು ಇಂಬೆ ಅವಾರ್ಡ್ ಯಾಮನ ಸೀಸನ್ 3ಗೆ ಪೋಯ ಅಕ್ಷಯ್ ಒಂದುಲ್ಲ ಎಂಕಲ ಟೀಮ್ ಆ ಎಡ್ಡೆ ಆರ್ಟಿಸ್ಟ್ ಅಯ್ಯ ಫಸ್ಟ್ ಬಂದು ಉಮೇಶ್ ಮೇಜರ್ಲಕ ಮಂತೊಂದು ಎಂಕ್ಲಾಗ ಪಂಡದಿ ಅಂಚ ಮನ್ಪೋಚಿ ಅಂಚ ಮಂತನ ಅರೆಗೆ ಪೋಪುನು ಕ್ರೆಡಿಟ್ ಬಂದು ಒರಿಯಲಕ ಇಮಿಡಿಯೇಟ್ ಮಂತಂಡ ಸೊ ಆ ಅರ್ಲಕ ಮನ್ಪೆ ಬಂದೆ ತೋಪಿನಿ ನಿಮ್ಮೆಲಕ ಮನ್ಪೆ ಏರ್ಲ ಒಪ್ಪುಜರತೆ ಸೊ ಆಗ ಅವು ಪೂರ ಪಂಡ ಆಯ್ನ ಬೇತನೆ ಮಂತ ಎಂಕಲ್ ಟೀಮ್ ಉಲೆತ್ತ ಮತ್ತು ಆಯ ಫಸ್ಟ್ಗೆ ಸೀಸನ್ 7 ನಮ್ಮ ಫೈನಲ್ಗೆ ಬೈದಿನಿ ಅಕ್ಷಯ್ ಆಗಲೇ ತೆಡ್ಡೆ ಫೇಮ್ ನಡೆದ ಕಾಮಿಡಿ ಗ್ಯಾಂಗ್ ಪೋಯ್ ಸಿನಿಮಾ ಒಂದೊಂದು ಕಟ್ಟ ಮಾರಾಡು ಕೆಲವು ಸಿನಿಮಾ ಅಂತ ಎಲ್ಲ ಸೊ ಪನ್ಪುನು ಅಕ್ಲೆ ಪೂರ ಹೊರಾಣೆ ಅವಕಾಶ ತಿಕ್ಕದಂಗೆ ಗೊತ್ತಲ್ಲ ಇದು JP ಅಂತಂದಿನಿ ಅಂಕಲ್ ಗರುಡ ಗಮ್ಮನ ಪುರ ಮಮ್ಮನ ಒಟ್ಟಿಗೆ ಆ ರಾಜಣ್ಣನ ಆಫೀಸರ್ ಎತ್ತೀನಿ ಅಂಕಲ್ ಅವಳು ಎತ್ತೀನಿ ಅಪ್ಪಳು ಆ ಟೈಮಲ್ಲಿ ತೊಗೊಂದಿಲ್ಲ ಅರೇನು
ಮನುಷ್ಯ ಸೈಲೆಂಟ್ ಇತ್ತಿನ ಅಂಜಿದ್ದು ವರಾಣೆ ದೇವರು ವರಾಣೆ ಕೊರಿಯರ್ ಭಯಂಕರ ಟ್ಯಾಲೆಂಟೆಡ್ ಆರು ತಾಳ್ಮೆ ಕಲಾವಿದಾಗ ಎನ್ನ ಪ್ರಕಾರ ಮಸ್ತ್ ಪರೀಕ್ಷೆ ಮನ್ಪೇರು ಅನ್ನೋದು ದೇವರು ಖಂಡಿತ ಇತ ನಮ್ಮ ಎಂಚ ಬಂದಾಗ ಫಸ್ಟ್ ಏರ ಇತ ಗೊತ್ತುಜ್ಜಿ ದುಂಬುದು ಯಾನ್ ಈತ್ನೆಟ ವೈಕಲ ಕಾಸಿಗೆ ಬುರ ನಮ್ಮ ಅಂತ ಇಜ್ಜೆ ಬಡ ಪೇಮೆಂಟ್ ಈತನ ವರ ಏತು ಕೊರ್ಪಾರು ಕೊರ್ಲಾರು ಈತ ಇಲ್ಲಡ ಬೋರೆ ದೂಪಿನಿ ಈತ ಯಾನ್ ದುಂಬುರ್ದಂತೆ ಲಂಚನ್ ನೆಂಕ್ 5 ಬಗ್ಗೆ ಎಂಕ್ ಅವೇ ಕಲ್ಪೆರೆತ್ತೀನಿ ನಮ್ಮ ಕೊರ್ಲೆ ನೀ ಎಂಕ್ ಈತ ಬೋಡು 3,000 ಬೋಡು 4,000 ದಿನಕ್ಕೆ 10,000 ತಂದು ಅಂಜ ಪಂಡಾಗೆ ಅದಾದ ನಿಂಗೆ ಗೊತ್ತುಜ್ಜಿ ಓಲ ಬರ್ಚಿ ದೇವರು ಕೊರ್ಪೇರು ಕೊರ್ನಾಗ ಇದಕ್ಕೆ ಬಂದ್ಬಿಡು ಮನುಷ್ಯ ಆಯ್ ಮಲ್ಲ ಲೆವೆಲ್ ಪೋಯ್ಬೇಕಲ್ಲ ಅಂಚೆನೆ ಇತ್ತಂದ ಐಕ್ ಅರ್ಥ ಇಜ್ಜಿ ಗೊತ್ತಾನೆ ಇತ ಬಂದ್ಪೇರು ಅರವಿಂದ್ ಬೋಲರ್ನ ಪೇಮೆಂಟ್ ಜಾಸ್ತಿ ಮಾರ ರಾತ್ರಿ ಐದು ತುಂಬು ದೆತ್ತೊಂದು ನೀರ್ಲ ಬಂದುಪ್ಪೇರೆ ಐದು ತುಂಬ ಇಲ್ಲ ಬಾಯ್ರ ಒಂದು ಅಕ್ಕಲು ಗಾಡಿ ಪಂದೆ ಓಲೋ ನಾಟಕ ಎತ್ತೋ ಆರ್ಟಿಸ್ಟ್ನಾಗ್ಲಿ ಕೆಲ ಬಂದ್ಬೇರೆ ಎಂಕ್ಲು KSRTC ದೆತ್ತೊಂದಿತ್ತ ಮಾರೆ ಕಾಂಡೆ ಬಸ್ ಪೋಲ್ತೀನಿ ನಾಟಕ ಅದು ಅಪ್ಪ ನಮ್ಮೂರ ದಾಲ ನಮ್ಮ ಇನಿ ಯಾನ್ ಬಂದು ಎಂಕ್ಲು ಇತ್ತೆ ಒಂಜಿ ನಾರ್ಮಲ್ ಆರ್ಟಿಸ್ಟ್ ಒಂಜಿ 1,000 ಪೇಮೆಂಟ್ ತಂದಿಲ್ಲ ಬಿಗಿನಿಂಗ್ ಡೇ ಆದ್ದೊಂದು ಅಕ್ಕುಲು ಅವೇನು ಪೂರ ಇತ್ತಿದ್ದೊಂದುಲ್ಲೆ ಬಂದ್ಬಿಟ್ಟು ನಾಯನ ಮನುಷ್ಯ ದಾ ತಿಕ್ಕೊಡವು ಆ ದೇವರ ಕೊರ್ಪಿನ ನಾ ಅಂಚೆನ ಇತ್ತು ನನ್ನ ಬೊಕ್ಕ ದಾದಿಕ್ ವ್ಯಾಲ್ಯೂ ಅಕ್ಲೆ ಒಂಜಿ ಕಂಪೇರ್ ಟು ದ್ಯಾಟ್ ಸಿಚುವೇಶನ್ ಅಪ್ಪಗದ ಸಿಚುವೇಶನ್ಗೆಲ್ಲ ಇತ್ತೆದ ಸಿಚುವೇಶನ್ ಮಸ್ತ್ ವ್ಯತ್ಯಾಸ ಉಂಟು ಇತ್ತು ಆರ್ಟಿಸ್ಟ್ನಕ್ಕಲೆ ಮಸ್ತ್ ಬತ್ತದ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತೇರು ಇತ್ತೆ ದುಂಬು ಆಲ್ಮೋಸ್ಟ್ ಯಾನ್ ತೂಪನ ಪ್ರಕಾರ ಆರ್ಟಿಸ್ಟ್ನಕ್ಕಲು ಬೈಕ್ ಕಾರ್ ಇಟ್ಟು ತಿರುಗಿ ಬಂದ ಓವ ಒಂಜಿ ಬರ್ಪನ ಪೋಪನ ವ್ಯವಸ್ಥೆ ಇಲ್ಲಕ್ಲಿ ಕರೆಕ್ಟ್ ಆತ ಅಂತ ದುಂಬುದಕ್ಲೆಗ್ ಪೇಪರ್ದಾಗ ಐಡಿಗೆ ಅವು ಒಂದು ಪಂಡದು ಭಯಂಕರ ಭಂಗ ವೈದ್ಯರು ಅಕಲ್ ಒಂಜಿ ಈತ್ ಎಡ್ಡೆ ರೀತಿ ನಡಪಾಯನ ಇರ್ದವಾಗ ಇತ್ತೆದ ಆರ್ಟಿಸ್ಟ್ನಕ್ಲು ಒಂಚೂರು ಸುಕ್ಕಟ್ಟು ಪಂಡ ಒಂಜಿ ಮಟ್ಟಕ್ಕೆ ತೂಡು ಅಂದು ಇನಿ ರಂಗಭೂಮಿ ಈತ್ ವ್ಯಾಲ್ಯೂಯೇಬಲ್ ಅದು ಉದ್ದು ಯಾಪಂಡೆ ಲಾಕ್ಡೌನ್ ಅನ್ನ ಪೋಂಡು ಇನಿ ತೂಲೆ ನಮ್ಮ ಮಸ್ತ್ ಶ್ರೀಮಂತ ಹೋಗಿ ಇತ್ತೆ ರಂಗಭೂಮಿ ಆಕ್ಚುಲಿ ರಂಗಭೂಮಿದಕ್ಕೆ ಇತ್ತೆ ಸೆಲೆಬ್ರಿಟಿ ಸ್ಟಾರ್ ನಕ್ಲಿತ್ತೆ ದುಂಬು ಡ್ರಾಮಾದ ಆರ್ಟಿಸ್ಟ್ನಾಗ್ಲ ಅಪ್ಪಗ ಪೂರ ಪಾಪ ಎತ್ತು ಟ್ಯಾಲೆಂಟ್ ಇತ್ತು ಎತ್ತು ಭಂಗ ಬತ್ತೆ ಇಡಲ್ಲ ಒಂಜಿ ಶೋಗು ಎತ್ತು ತಿಂಗಳು ಆ್ಯಕ್ಟ್ ಮಲ್ತು ಅಂತೇಳಿ ಬಟ್ ಇತ್ತೆ ಫುಲ್ ಡ್ರಾಮಲ್ ಎಂಚಿನ ಡ್ರಾಮಲ್ ಬರ್ತದೆ ಟೆಕ್ನಿಕಲ್ ಇಂಚಿನ ಇಂಪ್ರೂವ್ಮೆಂಟ್ ಆಡ ಒಂಜೊಂಜಿ ಡ್ರಾಮಾ ತುನಾಗ ಸಿನಿಮಾ ತುಲೆಕ್ ಹಾಕೊಂಡು ತುಂಬ ಎಂಚಾದ್ರು ಒಂಜಿ ಪುದರ್ ಒಂಜಿ ಪಿದೆ ಪೋಡಾನಲ್ಲ ಒಂಜಿ ನಾಟಕನೆ ತೂದು ಒಂದು ಸ್ಪಾಟ್ಗೆ ಬರೋದು ತಜ್ಜತ್ತದ ಸೋಷಿಯಲ್ ಮೀಡಿಯಾ ಬರ್ತದೆ ನಾಟಕ ಇದ್ದದ್ದು ಬಾರ್ದ ಟಿವಿಡ್ ಬೊಕ್ಕ ಬರೋದು ಸ್ಟೋರಿ ತೂದ ಒಂಜಿ ಸಿನಿಮಾಲ ಆತೆ ಸಿನಿಮಾ ಬರ್ತಿಡ್ದು 10 ದಿನ 10 days ಶೂಟ್ ಬಂದಾಗ 50 ಅರ್ಧ ದಿನದ ಪೂರ ಸಿನಿಮಾದ ಆ ಸ್ಟೋರಿನೇ ಬಾರ್ದ ಅದೇ ಸೋಷಿಯಲ್ ಮೀಡಿಯಾನೇ ಉಂಟ ಇತ್ತೀರೆಗೆ 5 ನಿಮಿಷ ಕ್ಲಿಕ್ ಹಾಕೊಂಡು ಅಂದು ಇತ್ತ ಬಾಬಾ ಅಕ್ಕಲು ಬರೋ ದುಂಬು ಎತ್ತು ಬಂಗವ ತುಪ್ಪೇರು ಬಂದಾಗ ಒಂಜಿ ಅಕ್ಕಲು ಇಟ್ಟವಡ ಕ್ಯಾಸೆಟ್ ತೂದ ಇರ್ದು ಬೊಕ್ಕನೆ ಬರೋಡೆ ಅವೇ ಬೊಕ್ಕ ಆ ಕ್ಲಿಪ್ಪಿಂಗ್ ಬರೋಡಾನಲ್ಲ ಆ ಕ್ಯಾಸೆಟ್ ಇತ್ತ ಬರೋಡ ಒಂಜಿ ಓಲ್ ಪೋಡಲ್ಲ ಆದ ಇತ್ತೆ ಪೂರ ಲಂಚೇನೆ ಉತ್ಸವ ಮದಿ ಮ್ಯಾಂಡ್ ಮನದನಿ ತಿರ್ಗೆರೆ ಬೋಯ್ರು ಅಂಚತ್ ಬಗೀರೆ ಅತ್ತು ಮದುವೆ ಮನದಾನೆ ಬಣ್ಣ ಅಂಚತ್ತು ಮನದಾನೆ ತಿರ್ಗೆರೆ ಬೋಯ್ರು ದುಂಬೂರು ಅಂಚತ್ತು ಮದುವೆ ಅದು ಇಂಥ ಸಮಯ ಕರೀದು ತಿರ್ಗೆರೆ ಬೋಂತ ದೇವಸ್ಥಾನ ಅಂಚ ದೇವಸ್ಥಾನ ಪುರ ಬಸ್ದ ವ್ಯವಸ್ಥೆ ಇಜ್ಜಂಡು ಇತ್ತದ ಜನರೇಷನ್ ಬಂದ್ಪುಣ ದುಮ್ಮು ಪೂರ ಒಂಜಿ ನಾಟಕ ಇತ್ತ ಲಕುಮಿದ ನಾಟಕ ಬಂದಾಗ ಒಂಜಿ ಭಯಂಕರ ಮಾಸ್ಟರ್ ನಾಟಕ ಆ ಟೀಮು ಪೋಡ್ ಬಂದ್ಪುಣ ಅವು ಕನ ಹೆಚ್ಚಿನಕ್ಲಿ ಆ ಟೀಮ್ ಒಂಜಿ ಆ್ಯಕ್ಟ್ ಮಾಡ್ಬಿಡು ಇತ್ತದಕ್ಲಿ ಹೆಚ್ಚಿನಕ್ಲಿ ಮಸ್ತ್ ಅವಕಾಶ ತಿಕ್ಕನಿ ಇತ್ತೆ ಹೊಸ ಬತ್ತಿನ ಕಾಲ ಆಗಿದ್ರೆ ಮಲಮಲ್ಲ ಟೀಮ್ ಮಿನ್ಕೊಂದು ಪನ್ಪುನು ಬೊಕ್ಕದಾದ ಗೊತ್ತು ಇತ್ತೆ ಒಂಜಿ ಇದು ಮನ್ಪುನು ಆ ಪರಿಶ್ರಮ ಆಗಲ್ಲ ಇತ್ತದಕ್ಕೆಲ್ಲ ಒಂದು ಇತ್ತೆ ಬಂದ್ಪೇರೆ ಅವರನ್ನು ಮಿಂಚು ಬತ್ತು ಪೊಯ್ಲಕ ದಯ ಬಂದಾಗ ಅಕ್ಲಿಗ ಬಂಗದಾದನ್ನು ಗೊತ್ತು ಜೀವತಾನೆ ಸೋಷಿಯಲ್ ಮೀಡಿಯಾ ಬತ್ತನ ಬಂದಿರ್ 4 ಜನ ಲೈಕ್ ಕೊರ್ಪೇರ್ ಬಂಡ ಅಕ್ಲಿ ಬತ್ತಾನ ಅಕ್ಲಿ ಕನ್ನತ್ತ ಆಯ ಕಂತಿಂದ ಬಂದು ಆಯನ ಪಬ್ಲಿಸಿಟಿ ಕನ್ನಪ್ಪನು ಆಯನ್ನು ಯಾನು ಏನಡ್ದು ಹತ್ರ ಮಿತ್ತು ಹೋಯ್ ಬಂಡು ಅಂಚ ಬರ ಅವು ಜಾಸ್ತಿ ಬರ್ ತೋರಿ ವಿಜಯರ್ ಇತ್ತೆ ಆರ್ಟಿಸ್ಟ್ನಾಕ್ಲ ಅವೇನು ಮಸ್ತ್ ಕಲ್ಪೋಡು ಇತ್ತೆ ಬತ್ತಿನ ಹಾಕೋಳು ಟೀಮದ ಬಗ್ಗೆ ವ್ಯಾಲ್ಯೂ ಆವಡು ಕಂತಿನ ಯಾಡು ದುಂಬುದು ಇತ್ತಿನ ಅವೇನು ಪೂರ ಇತ್ತೆ ಹೆಚ್ಚಿನ ಆರ್ಟಿಸ್ಟ್ನಾಕ್ಲು ಮರಪ್ಪೇರು ಬೊಕ್ಕ ಪಂಡ್ಪೇರ ಎಂಕ್ಲೆ ಅವಕಾಶ ಕೊರ್ಪುಜೇರಿ ಅಂಚೆ ಅವಕಾಶ ಕೊರ್ಪಿನ ಹತ್ತವು ನಮ್ಮ ಐನು ಒರಿತೊಂದು ಬರೋಡು ಈರು ದೂರದ ಬೆಟ್ಟ ದೂರಡ್ತೀಯಾರ ಮಾತ್ರ ಪೊರ್ಲಿಗೆ ಕೈತಲ್ಬೋದು ಬೊಬ್ಬೆ ದಿನ ಗೊತ್ತಾಪು ಆಯ್ತು ಅನೆ ಬರೋದು ಅದ ಓಲಗುಲ್ ಒಂದು ಯಾನ್ ಬಂತ ಬಂದು ಇತ್ತು ಈರೊಂಜಿ ರೈಟ್ರ್ ಎಲ್ಲ ಇರು ಇತ್ತು ಯಾನ್ಲ ಇರಲ್ಲ ಮಸ್ತ್ ಕ್ಲೋಸ್ ಇಲ್ಲ ಇರ್ ಬಂಡ ನನ್ನ ಮದ್ಮೆ ಹೋಯ್ತು ಮಸ್ತ್ ಕ್ಲೋಸ್ ಇಲ್ಲ ನಮ್ಮ ಎಲ್ಲ ಇರೊಂದು ಸಿನಿಮಾ ಅನ್ಬಾರು ಸಿನಿಮಾ ಅಂಬನ ಗಿರಿ ಮಂಡೆ ಇಂಚ ಬರ್ಬೇಕು ಬಂಡ್ರೆ ಆಪ್ಜತೆ ಎಲ್ಲ ಎಂಬ ಇವಂಗೆ ಒಟ್ಟಿಗೆ ತಮ್ಮರು ಏನನ್ನು ಪಾಡ್ತಿಜಿ ರೈಟ್ರಿಗೆ ಡೈರೆಕ್ಟ್ರಿಗೆ ಮೂಲು ಫುಲ್ ಫ್ರೀಡಮ್ ಫಸ್ಟ್ ತಿಕ್ಕೊಡು JPN ಮಲ್ಲ ಸಕ್ಸಸ್ ಅವು ಅರ್ನ ಉಲಾಡಿತ್ತು ಸ್ಕ್ರಿಪ್ಟ್ ಅರೆ ಗೊತ್ತಿತ್ತಾನೆ ಏರೇನು ಪಾಡೋಡು ಕಾಂಪ್ರಮೈಸ್ ಇಜ್ಜಿ ಗೊತ್ತಾನೆ ಮಲ್ಲ ಸಕ್ಸಸ್ ತಿಕ್ಕ ಕರೆಕ್ಟ್ ಮೂಲು ನಮ್ಮ ಒಲಡಿತ್ತು ಮೇನ್ ಬುಡ್ಪುಲಾಕ ಹೆಚ್ಚು ಮಾರು ಇದು ಎಲ್ಲ ಏನು ಸಿನಿಮಾ ಮಾಡಕ್ಕಲ್ಲ ಬೇಗ ಪಾಡ್ಜಿನ ಮೇನ ಮನಸ್ಸಲ್ಲ ಯಾರಾವತ್ತು ಹಂಗೆ ಒಟ್ಟಿಗೆ ಇರ್ತೀರಿ ಮಾರು ಜಿತಂಡ ಸಿನಿಮಾ ಅಂತೀರಿ ಏನನ್ನು ಪಾಡ್ಜಿರಿ ಅವು ಪೂರ ಮಸ್ತ್ ಮುಲ್ಬು ಬರ್ಬೋದು
ಯಾ ಬೊಕ್ಕ ಸಿನಿಮಾ ಅನ್ಪನ ಕ್ಯಾಂಪನ್ ಒಂದು ಇಂಟರ್ ಪ್ಯೂರ್ ಮಸಿಗೆ ಇದೆ ಮರಿ ಸೈತೆ ಪೋಯಿ ಅಂಚಿನ ಮಾತೆಲ್ಲ ಬರ್ಕೊಂಡು ಖಂಡಿತ ಬರ್ಬೋದು ಅಂಚ ಓಕೆ ಯಾರು ನಿಖಿಲ್ ಪನ್ಲೆಕ್ಕನೆ ಪೇಮೆಂಟ್ ಯಾ ನೀತಿನೇಟ ಪಂಡು ದುಪ್ಪಾಯ ಅದೇ ದೇತೋನ್ಲಿ ಗೂಗಲ್ ಪೇ ಮಾಡ್ಬಿಟ್ಟು ಬಾಯ್ಡ್ ಬಂದ್ಬಿಜೆ ಗೂಗಲ್ ಪೇ ಮೆಸೇಜ್ ಒಂದು ಅತ್ತೆ ಮಂಜನ ಆಯ್ತು ಪ್ಯೂರ್ ಮಸ್ತ್ ಒಂಜಿ ಎಲ್ಲೆ ವಿಷಯ ಎನ್ನ ವಿಷಯಕ್ಕೆ ಬರ್ತು ಜಾಗ್ರತೆ ಅಂಚೆ ಒಂಜಿ ಎಲ್ಲೆ ಈತ 100 ಎಪಿಸೋಡ್ ಏರೆಗ್ಲ ರಿವೀಲ್ ಮಾಡ್ಪಾರ ಅತ್ತೆ ಇರದು ಎಂಸಿಗೆ ಎದ್ದಿತ್ತು ಪತ್ತಿರದ ಮಿತ್ತದು ಎನ್ನ ಅಮ್ಮ ಪಂತೇರು ಜೀವನ ಪಂಪನ 3 ದಿನದ ಸಂತೆ ಮಗ ಕಾಂಡದ ಗುಡ್ ಮಾರ್ನಿಂಗ್ ಮೆಸೇಜ್ ಜೀವನ ಪಂಪನ 3 ದಿನದ ಸಂತೆ ಮಗ ಈ ಕಾಸದ ವಿಚಾರ ಎರಡೆಲ್ಲ ವ್ಯವಹಾರ ಜೀವನ ರುಚಿ ಬಟ್ ನಮಗೆ ಸಂತೆಗೆ ಬಾರಿತನಾಥ ಕಾಸು ತಿಕ್ಕಣ ಯಾವ ಸಂತೆ ದೇತೊಂಡ ಆ ಐಟಮ್ ರಪ್ಪು ಬಟ್ ಅಡಿಗೆ ಪೋರ್ಪನಾಥ ದೇತೊನ್ನಾಥ ಒಂಜಿನಿಂದ ಉಪ್ಪಾಡು ಯಾನಿತ ಈ ಸೀಟೆಡ್ ಬತ್ತು ಕೂಲು ನಾನು ಓ ಒಂಜಿ ಅಪೇಕ್ಷೆ ಹೆಚ್ಚು ಇದು ನಿಖಿಲ್ ಎಂಚಕ್ಕೆ ಬತ್ತು ಕೂಲ್ದಾರ ಅಂಚೆನೆ ನಿಖಿಲೆ ಕೊಡ್ಪೆ ಅಂದ್ರೆ ಚೆನ್ನಿ ಕೊಡ್ಪೆ ಒಂದು ಅಮ್ಮ ಮಂತೇರು ಆ ಸಂತೆ ಬೋಣ ನಿಕ್ಕಿ ಐಕ್ ದಿಕ್ಕನ್ನೇ ಒಂದು ಮಾತ್ರ ಮಲಮಲ ಸಂತೆಗೆ ಹೋಗ್ತೀನಿ ಅಪ್ಪ ಜಾಸ್ತಿ ಹೋಗುತ್ತೆ ಐಕ್ ಸಂತೆ ಮಾತ್ರ ಪೇಮೆಂಟ್ಗೆ ಏನು ಪೂಜೆ ಪೇಮೆಂಟ್ ಕೇಂದ್ರ ಹಂಗೆ ಏನು ಪೂಜೆ ಏನು ಪುನಃ ಗೂಗಲ್ ಪೇ ಬರ್ಪುಡು 1,000 10,000 ಇಜ್ಜಿ ಮಂಜನ ಯಾನು ತೂಯಿನ ಮಟ್ಟದು ಈ ಆಡಿಷನ್ ಬಂದಾಗ ಏನು ತೋತ್ತೇರೆ ಈ ರೀತಿ ಈ ಪೊಸಿಷನ್ ಬರೋಣ ಈ ಆಡಿಷನ್ ಬಂದು ಪುನಃ ಏನು ತೋತ್ತೇರೆ ಈ ರಿಕ್ಷಾ ಡ್ರೈವರ್ ಟೈಮ್ ಬಡಪ್ಪ ಬರ ತೋತ್ತು ರಿಕ್ಷಾ ಡ್ರೈವರ್ ಮೂವಿಗೆ ಆಡಿಷನ್ ಬರ್ತಿತ್ತು ಬಂಗ ಬರಂದ ಈ ಲೆವೆಲ್ ಬರ ಸಾಧ್ಯ ಅಡೆ ಪೋಯಿನಿ ಆರು ನಮ್ಮ ಪ್ರವೀಣ್ ಕೊಂಚಾಡಿಲ್ಲ ನಮ್ಮ ಬೇರೆ ಸಂತೋಷ್ ಅವ್ರನ್ನ ಮೆಗ್ಗಿ ಅಕ್ಕಲು ತುಯ್ಯರು ಅಕ್ಕಲಿಗೆ ಆಲ್ರೆಡಿ ಮೂವಿದ ಸ್ಕ್ರಿಪ್ಟ್ ಆದಿತ್ತು ಐಟ್ ಇಂಗ್ಲಿಗೆ ಅಲೆಜ್ಜಾಂಡ್ ಬಟ್ ಪ್ರಕಾಶ್ಗೆ ಇಂಗ್ಲೆಡ್ ಜನ ಒಟ್ಟಿಗೆ போய் ನಿಖಿಲ್ ಎಂಚ ಪೋಂದಿಲ್ಲ ಅತ್ತು ನಿಖಿಲ್ ಇತ್ತ ಸಕ್ಸಸ್ ಹತ್ರ ದುಂಬು ಆ ಪೋಪನಟ್ ಅಂಚಿನ ಎಂಕಲ್ ಆಯ್ಲ ಪ್ರಕಾಶ್ ಲಾನ ಪೋಂತ ಹೋದ ಮಾರ ಪ್ರಕಾಶಿಗೆ ರೋಲ್ ಇತ್ತಂದು ಎಂಕಿಜ್ಜಿ ಪೂರ ಕಾಮಿಡಿ ಫಿಕ್ಸ್ ಆತಂದು ಅವರು ಬೇರೆ ಬಣ್ಣದ ಬರೆದಾತಂದು ಎಂಕ ಪಕ್ಕೊಂಜಿ ಎಲ್ಲ ರೋಲ್ ಕೊರಿಯರು ಬಟ್ ಬೈದೆ ಆತ ಪಾಪ ಅವನು ಉಪ್ಪಾಡ ಬಣ್ಣದ ಪಾಡಿ ಅಪ್ಪ ಕತೆ ಬಣ್ಣ ಅವು ದುಂಬುದು ಒಂದು ಓಲ್ಡ್ ಕಾಮಿಡಿದ ಪೀಸ್ ಇತ್ತೇನೆ ಅಪ್ಪ ಏನು ಪಂಡ ಅವು ಒಂಚೂರು ಚೇಂಜ್ ಮನ್ಪೋಲಿ ದುಂಬುದ ಉಂಡವು ಬಂಡೆ ಐ ಕಾರಣ ಮೆಗ್ಗಿ ಬಂಡ ಚೇಂಜ್ ಮನ್ಪರ ಅಥವಾ ಫುಲ್ ಅವ್ರ ಸ್ಕ್ರಿಪ್ಟ್ ಓದಿಗೆ ಅನ್ಬಂಡೆ ಸ್ಕ್ರಿಪ್ಟ್ ಕೊರಿಯರು ಅಪ್ಪ ಪ್ರಕಾಶ್ ಬಂಡ ಪಡ್ಡೆ ಸ್ಕ್ರಿಪ್ಟ್ ಬರೀಪೇನು ಅಂಚನ ಕಾಮಿಡಿದ ಫುಲ್ ಚೇಂಜ್ ಒಂದು ಬರೆಯಲ್ಲ ಅಂತೀನಿ ಯಾನು ಕದ್ರಿ ಪಾರ್ಕಡ್ ಕುಳಿತು ಫುಲ್ ಸ್ಕ್ರಿಪ್ಟ್ ಬರೀನಿ ಕಾಮಿಡಿದ ಓಕೆ ಅವು ಓಕೆ ಐನಿ ಐಟ್ ಬತ್ತನ ರೋಲು ಒಂದು ಅವನ್ ಚತ್ತಪ್ಪ ಐ ನಿಂಚ ಪನ್ಪುನಪ್ಪ ಕರೆಕ್ಟ್ ಪುರ ಪೈಪಾಯರು ಕುಡುವ ಅತ್ತಪ್ಪ ಅವು ನಮ್ಮ ಕನ್ನಡಪುರ ಮಲ್ಪ ಇಂಚಿನ ಆಟಣ ಅತ್ತಪ್ಪ ಐ ನಿಂಚ ಪನ್ಪುನಪ್ಪ ನೀವು ಕಾಣಲಕ್ಕದು ಉಣ್ಪ ಗಂಜಿಯ ಅಲ್ಲೇ ಏರ್ಕೋಟೆ ಗಂಜಿ ಮಾತಾಡಿತಾರ ಈ ಗಂಜಿ ಮಾತಾಡ ಬನ್ನಿಯರೇ ನನ್ನ ಮೂಲ ಆಟ ಗೊಬ್ಬದ ಬರ್ಪಾವು ಅಣ್ಣ ಇರಗಿತ್ತೆಲ್ಲ ಅವು ಮಲ್ಲ ಪುದರ್ ಗೊತ್ತು ಮಲ್ಲ ಪುದರ್ಲ ಕೊಂಡು ಇತ್ತೆಲ್ಲ ಪೇಮೆಂಟ್ಗೆ ಒಂಜಿ ಮಲ್ಲ ನುಪ್ಪೆಂಕ ಖರ್ಚಿಗದಲ್ಲ ಸಂತೆಗೆ ಯಾನ್ ಎಂಕಂದಲ್ಲ ಒಂದು ಮಲ್ಪನತ್ತೆ ಇಲ್ಲದ ಬೆಲೆ ಅವನು ಮೇಸರ ಹಾಕ್ಲಿಕ್ಕೆ ಕಾಸು ಹಾಕ್ಲಿಕ್ಕೆ ಹೊರಗೋಣದು ಹಾಕ್ಲಿಕ್ಕೆ ಅಂಚ ಸರಿ ಉತ್ಸವ ದುಂಬು ಪೆಟ್ಟಿಸ್ಟಿಗೆ ಅಂದ ದುಂಬು ಪೆಟ್ಟಿಷ್ಟು ಇತ್ತು ಪೆಟ್ಟು ಕಮ್ಮಿ ಇತ್ತ ಕಮ್ಮಿ ಮಾಡ್ತಾರೆ ಇತ್ತು ಪೆಟ್ಟು ಕಮ್ಮಿ ಅವೇ ಗೊತ್ತಾಗ್ತದೆ ಆಗ್ತದಲ್ಲ ಅಂಚೆ ಬಂದ ಒಂಚೂರು ಕೋಪದ ಕೋಪ ಇತ್ತು ನಾತೆ ಕೋಪ ಬಂದ ಎಂಚ ನಾನು ಕೋಪ ಹತ್ರ ಅಂದ ಅಂಜದಿತ್ತು ನಾ ಇದಕ್ಕೆ ಈ ಫೀಲ್ಡ್ಗೆ ಬರೋವು ಅಯ್ಯಪ್ಪ ನಮ್ಮ ಟೀಮ್ ಬರ್ತೇನ ನಮ್ಮ ಕಾವು ಪುರ ಹತ್ತುಂದ ಇಜಿನ ಪಿದೇಡ್ ಬೇತನೆ ನೆಟ್ಟಿತ್ತು ಎಂಗಳು ಈಗ ಬಂಡದೆ ನಾಟಕ ಎಲ್ಲಿ ನೆಜ್ಜಿ ನಮ್ಮ ಬರಲ್ಲ ನಮ್ಮ ಅವಳು ಟಿವಿಡ್ ಬರೋಡು ಎಂಕ್ ಏರ್ನಲ್ಲ ಒಂಜಿ ಕೆಲವು ಬರ್ತದೆ ಆಚು ಅಕ್ಕಳು ನಾಟಕ ಅಡಿತಾರೆ ಅಂಚಲ್ಲ ಎಂಕ್ ದಾದನ ಬರೋಡು ಬತ್ತೆ ಓಕೆ ಎಂಕ್ಲೆಗ್ ಮೈನ್ ಎಂಕ್ ಎಲ್ಲಿರ್ದು ಭಯಂಕರ ಇಷ್ಟವಾಯಿನ ಏರ್ ಬಂದ ಕಾಪಿಗಾಡು ಮಾಸ್ಟರ್ ಕಾರಣ ಒಂಜಿ ನಾಟಕದ ಕ್ಯಾಸೆಟ್ ಒಂಜಿ 200-300 ಒಂಜಿ ಬಾಕ್ಸ್ ಇತ್ತಲ್ಲ ಉಂಡು ನನ್ನಿಲ್ಲ 2-3 ಕ್ಯಾಸೆಟ್ ಎತ್ತ ಸೇವ್ ಅಂತಿನ ಇಟ್ಟು ಒಂಜಿ ಭಜನೆ ಭೋಜನೆ ಅರೇಂಜ್ ಒಂಜಿ ನಾಟಕ ಎತ್ತಂದು ಆಕ್ಟ್ ಮಲ್ದಾರ ಇಜ್ಜಿ ಬಣ್ಣ ಎಂಕ್ಲೆ ರೆಸ್ಟ್ ಇತ್ತೇರು ಎಂಕ್ ಅವು ದಾದನ ಅಲ್ಪ ಈತ ಫ್ರೀ ಆಯ್ಲಕ್ಕೆ ಎಂಕ್ಲಿಗೆ ಅವಲ್ಲ ನಾರೇನ ಆತ ಎಂಕ್ಲು ಎಲ್ಲಿರಂತ ತೂ ಒಂದು ಭಯಂಕರ ಅವು ದಾದನ ಸರಿಯಾ ನಂಚೆತ್ತದ ಅದು ನನಗೆ ಗೊತ್ತುಜ್ಜಿ ಸಿನಿಮಾಡು ಭಯಂಕರ ಆಸೆ ಅರ್ನೊಟ್ಟಿಗೆ ಒಂಜಿ ಉಪ್ಪೋಡು ಒಂದು ಅವು ಗೊತ್ತುಜ್ಜಿ ಇರು ಮಲ್ದಾರ ನಾನು ಇದು ಸಿನಿಮಾಡೆ ನಮ್ಮ ಜೈಟ್ ಅಂತ ಅವರೇ 6 ಅರ್ಜುನ್ 12
ಎನ್ನೊಂಜಿ ಲಕ್ಕ ದೇವಣ್ಣ ಅಕ್ಲೊಂಟಿ ಒಪ್ಪುನ ಒಟ್ಟಿಗೆ ಅದೇ ಮಾರ್ಷಲ್ ಆರ್ಟಿಗೆ ಹೆಂಗೆ ತುಂಬ ಭಾರಿ ಎಲ್ಲಿರ್ತೀನಿ ಮುಂಜೆ ಆಸೆ ಆ್ಯಕ್ಟ್ ಮಾಡ್ಬೋದು ಆ ದೇವ್ರ ದಯಟ್ ಇನಿ ಮುಟ್ಟಲ್ಲ ತೆಗೆದಿச்சு ಅರೆ ಮಾರ್ಷಲ್ ಆರ್ಟ್ ಪಂತೇನೆ ಎಲ್ಲ ಬಂತು ಬಟ್ ಅರ್ನ ಏರ್ಲ ಆರ್ಟಿಸ್ಟ್ ನಕ್ಲು ಎಂಚ ಬಂದಾಗ ಇತ ಕಾಮಿಡಿ ಅದು ಏರ್ಲ ಆವಡು ಮಸ್ತ್ ಫೇವ್ರೇಟ್ ಪುನಾರೆ ಕಾಪಿಕಣ್ ಮಾಸ್ಟರ್ ಅರೆಂತ ಒಂದು ಟೈಮಿಂಗ್ ಆವಡು ಕಲ್ಪರ್ ಅರ್ನೇ ಇರ್ದೆ ನಮಕ್ ಡ್ರಾಮಾಡ್ ಆವಡು ಯಾನ್ ಇತ್ತಲ ಬಂದ್ಬಿಡ ಬಂದಾಗ ಕಾಪಿಕಾಡು ಮಾಸ್ಟರ್ ಇತ್ತ ಕೆಲಸ ಬಂದ್ಬಿರತ್ತೆ ದುಂಬುದ ಲಕ್ಕ ಇಂಚ ಬರ್ಬಾನಂದು ಪುನ ಬಟ್ ಕಾಪಿಕಾಡು ಮಾಸ್ಟರ್ ಲಕ್ಕ ಏರ್ನೆಕ್ಲ ಒಂದು ಆರ್ ಏರೆ ಎಪ್ಪಾಡು ಎಂಚಿನಲಪ್ಪಡು ಎಂಚಿನಲಾವಾಡು ಇಡೀ ನಾಟಕ ಅನ್ಕೊಂತೀನಿ ಎಂಚಿನ ತತ್ತನಲ್ಲ ಇಡೀ ಆರು ಡ್ರಾಮಾಡ್ ಆರೆ ಒಂಜಿ ಇನ್ಸ್ಪಿರೇಷನ್ ಅಂದು ರಂಗಭೂಮಿಗೆ ಪಂಡ ದುಂಬು ಅಕ್ಲೆಗ್ ಎಂಚ ಅಕ್ಕಲ್ನ ಹಿರಿಯ ಅಕ್ಕಲ್ ದುಂಬುದ ಆರ್ಟಿಸ್ಟ್ನ ಕ್ಲಿತ್ತೇರ ಇತ್ತೆ ಪಂಡ್ರೆ ಪಂಡ ಮಸ್ತ್ ಪುದರ್ಲುಂಡು ಕೇಂಟ ಇಲ್ಲ ಅಕ್ಕಲ್ನ ಪೂರ ನಮಕ್ ನಮ್ಮ ಹತ್ತು ಕೂಗುಲ್ದು ಪಾತ್ಯಾರನಾಥ್ ಮಲ್ಲ ಡೆಮಟ ಅದೇ ಬಣ್ಣ ಅಕ್ಕಲ್ ಸೀನಿಯರ್ಸ್ ಇಲ್ಲೇರ ಅಕ್ಕಲ್ ಎಂತದ್ದು ಮಕ್ಕಳು ಬರ್ತಾರೆ ಮಕ್ಕಳು ನಮಕ್ ರೋಡ್ ಸಾದಿ ಮಲ್ಲ ಮಲ್ಲ ಹೋಗಿ ಬೊಕ್ಕ ಆರು ನಾನು ದುಂಬಗ್ಲು ರಂಗಭೂಮಿ ದಾದ ತೂತ ನಮ್ಮ ಆ ನೆಟ್ ಸ್ಟೇಜ್ ರಾವ್ ಇಂಚ ಆಪಿನ ಅವೇನು ಬರೀಪಾಯ ನಾರೆ ಸ್ಟಿಲ್ ಆರು ಅಂಚೆನೆ ಬಂತುಂಡು ನಾಟಕ ನಮ್ಮೈತೆ ತೂತ ರಂಗಭೂಮಿ ಮಸ್ತ್ ಬದಲಾವಣೆ ಮಲ್ಲ ಮಲ್ಲ ಕಂಡ್ರೆ ಸ್ಟಾರ್ಟ್ ಮಾಡಿ ಎಲ್ ಇ ಡಿ ಕಂಡ್ರೆ ಸ್ಟಾರ್ಟ್ ಮಾಡ್ತಾ ಇಂಚಿನ ಒಂದು ಅಂಡ ರಂಗಭೂಮಿ ಅರೇನ್ ಲೈಕ್ ಮಮ್ಮನ ದಾದ ಉಂಟು ಆರು ಐನ್ ಬಿಡ್ದು ಬಿದೆ ಬರ್ಬೋದು ಅವು ಅರ್ನ ಫ್ಯಾನ್ಸ್ ಅಂಚೆನೆ ಅಂಚೆನಲ್ಲಿ ಒಂಜಿ ರಾಜ್ಕುಮಾರ್ನ ಸಿನಿಮಾ ಇತ್ತು ಲೆಕ್ಕ ಅವು ಅಂಚೆನೆ ಅವೇ ಒಂದು ಆ ಸ್ಟೈಲೇ ಬೇತೆ ಸೊಂಬೇರ್ಲ ಅಂಚೆನೆ ಸೊ ನಮಕೊಂಜಿ ತುಳುನಾಡು ಒಂಜಿ ರಾಜ್ಕುಮಾರ್ ಇತ್ತು ಲೆಕ್ಕ ಎಂಕೊಂಜಿ ಮಸ್ತ್ ಖುಷಿದಾದ ಬಣ್ಣಾಗ ಯಾನ್ ಈ ಸಲ ಅರ್ನ ಪ್ರಾಜೆಕ್ಟ್ ಒಂಜಿ ಸಿನಿಮಾಡ್ ಆ್ಯಕ್ಟ್ ಬಂದು ಹಿಂಗೆ ಮಸ್ತ್ ಆಸೆ ಇತ್ತು ನಾವು ಮಸ್ತ್ ವರ್ಷದ ಬಗ್ಗೆ ಅರ್ಜುನ್ ನನ್ನೊಟ್ಟಿಗೆ ಒಂಜಿ ಆ್ಯಕ್ಟ್ ಬಂದು ಸ್ಟಿಲ್ ನಾನು ಇತ್ತ ಮುಟ್ಟ ರೂಪೇಶ್ನ ಟೀಮ್ಡೇ ಬಂದು ನಾನು ಬೇತೆ ಸಿನಿಮಾದ ಟೀಮ್ ಬಂದು ಆ ಟೀಮ್ದು ಒಂಜಿ ಬಾಂಡಿಂಗ್ ಇತ್ತು ನೈಟೇ ಬಂದದ್ದು ಫ್ರಮ್ ದ ಗಿರಿಗಿಟ್ ಹಿಡ್ದು ಇತ್ತ ಮುಟ್ಟ ಜೈ ಅವಡು ರೂಪೇಶನ್ನೇ ನಾವು ಒಂಜಿ ಬಾಂಡಿಂಗೇ ಬೇತೆ ಹಿಂಗೆ ದುಂಬುಡ್ದು ಇಂಚಲ್ಲ ರೂಪೇಶ್ ಲಂಜ್ ಆರು ಏತೆ ಮಲ್ಲ ಲೆವೆಲ್ ಪೋಂಡಲ್ಲ ಆರು ಉಪ್ಪುನ ರೀತಿನದು ಅವರಿಗೆ ಮಲ್ಲ ಸಕ್ಸಸ್ ಅದು ಇತ್ತಲ್ಲ ಕರೆಕ್ಟ್ ಆ ರೇಂಜ್ ನಮ್ಮ ಟಿವಿ ಆ್ಯಂಕರ್ ಬಂದು ಅಂತಾರೆ ಆ ರೀತಿ ನಮ್ಮ ಟಿವಿ ದಕ್ನೊಟ್ಟಿಗೆ ಎಂಚು ಒಳ್ಳೆ ಹೇಳ್ತಾರೆ ಅವ ಆರು ಬಿಡ್ದು ಬೋತಿದ್ದಾರೆ ಏತೆ ಮಲ್ಲ ಲೆವೆಲ್ ಪೋಂಡಲ್ಲ ಆ ಒಂಜಿ ಕಾಲ್ ಆವಡು ಒಂಜಿ ಮೆಸೇಜ್ ಮಾಡ್ಬೋದು ಖಂಡಿತ ಅಂದರೆ ಅವ್ರು ಫ್ರೀ ಉಪ್ಪೇರು ಅಂಚತ್ ಆರು ಜನಕ್ಕೆ ಅರ್ನಾಕ್ಲೇನೆ ಏಪಲ್ ಬಂದಿದೆ ಸೊ ಅಂಚದ ಅರ್ನ ಟೀಮುಡು ಫಸ್ಟ್ ಪ್ರಿಫರೆನ್ಸ್ ಉಪ್ಪುಂಡು ನಮ್ಮ ಒಟ್ಟಿಗೆ ಇತ್ತಿನದ ಮಂತ್ ಅಂಚೆ ಈ ಸಲ ಒಂದು ಮಂತೆ ಕತೆ ಬಿಸ್ನೆಸ್ ಬರೋ ಮಂತ್ ಒಂಚೂರು ಭಂಗ ಹಾಪುಂಡು ಸಿನಿಮಾಗೆ ಬರ ಟೈಮ್ ಕೊರಲ್ಲ ಇತ್ತೆ ಬಿಸ್ನೆಸ್ ಮಾಡ್ತದಲ್ಲ ಹಾಂ ಬಿಸ್ನೆಸ್ ಬಂದು ಇನ್ಕಮ್ ಡಬಲ್ ಅಂಡತೆ ಓಪನ್ನೇ ಫೀಲ್ಡ್ ಅಂಚತ್ತು ಇತ್ತೆ ದುಂಬುಡ್ದ ಜಾಸ್ತಿ ಪೇಮೆಂಟ್ ಓಕೆ ಇರೇಗ ಇನ್ನ ಮ್ಯಾರೇಜ್ ಆಯ್ಬೇಕ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎನ್ನ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಅಮ್ಮಬೋದು ಬಾತೀರಿ ಅದು ಎರಡು ಅದು ಹಾಕಲ್ಲ ಹನ್ನೆರಡು ಮತ್ತೆ ಕ್ವಶನ್ ಮಾಡಿ ಒಂದು ಲವ್ ಒಂದು ಅಂಚತ್ತಿ ಆರ್ಬೋದು ಪಾತ್ರೆ ಇರ್ತೂತು ಜರೇನು ಈ ಜಾನುವಾರಿನ ಫಸ್ಟ್ ತೂಯಿ ನಿಂಬೆ ಒಂಜಿ ಆಲ್ಬಮ್ ಸಾಂಗ್ ಮಂತಿತ್ತೆ ಸೊ ಅಲ್ಪ ಆರೇನು ತೂಯಿ ಎಂಕ್ಲು ಗೊತ್ತು ನಾನು ಬಣ್ಣ ಯಾನ್ ಆರು ಒಂಜಿ ಯಾರನ್ನ ಪುದರ್ ಒಂಚೂರು ಕ್ಯಾಥಲಿಕ್ ಇದ್ದಲ್ಲ ಜಸ್ವಿನ್ ಭಾರಿ ಸುದ್ದಿ ಮಲ್ಲೆ ಜವಪಡ ಅಂಚತ್ ಯಾನ್ ಜಿತೇಶನ ಮದ್ಮೆ ಹಚ್ಚುದು ಯಾನ್ ಕೋರ್ಡೆಲ್ಲ ಅಲ್ಲಿಗೆ ಹೋಗ್ತೀನಿ ಅಂದ ಮದಿಮೇಕ್ ಮಂಡೆ ಮಕ್ಕಳು ಎಕ್ಸ್ಟ್ರಾ ಕಾಮಿಡಿ ಹೋದ್ರೆ ಗೊತ್ತು ಓವರ್ ಅದು ಕೂಡ ತಂದ್ಬೋದು ಮೂಲ ಅತ್ತೆ ಮಾತು ಹೆಚ್ಚಿನ ಹಾಕಿಲ್ಲ ಅಂಚೆನೆ ಬಂದಂತೆ ಹೆಂಗೆ ಕಾರಣ ಪರಿಚಯ ಆಯ್ತು ನಾವು ಎಮ್ಮೆನ ಬೆಂಜಿ ಫಸ್ಟ್ ಆಲ್ಬಮ್ ಸಾಂಗ್ ಮಾಡ್ತಿದ್ದೆ ಅಪ್ಪಕ್ಕೆ ಎತ್ತೆ ನಾನು ಓಪನ್ ಅದು ಅನ್ಪೆ ಹೆಂಗೆ ಈ ಆಲ್ಬಮ್ ಸಾಂಗ್ ಶಾರ್ಟ್ ಫಿಲ್ಮ್ ಒಂದು ಪೂರ ಆತ ಒಂದು ಏಜ್ ಇಷ್ಟನೇ ಜಾನೈಕ್ ಪೋಪನ್ಲಜ್ಜಿ ಯಾನಾಯ್ತು ನೆಕ್ಕೇಜ್ ಐಟ್ ಹಿಂಗೆ ದಾದನ ಒಂಜಿ ಅವು ದುಂಬುಡು ದಿನ ಹಿಂಗೆ ಇಷ್ಟೇಜ್ ಬಟ್ ಬಿ ಆಲ್ಬಮ್ ಸಾಂಗ್ ಫಸ್ಟ್ ಮಂಪನಾಗ ಪಂಡೆ ಮಸ್ತ್ ವರ್ಷ ಅನ್ನೋದು ಇನ್ನು 5 ವರ್ಷ ಕರೀತು ಪಂಡೆ ಇರು ಬಲೆ ಬಲೆ ಅನ್ನ ತೂಕಂದು ಪೋದಿತ್ತು ಅಲ್ಪ ತೋದು ಫಸ್ಟ್ ಪಾತನಾಗ ಎಂಡ ಕಾರ್ ಇತ್ತು ನಪ್ಪ ಕಾರ್ನ ಅಮ್ಮ ಲಾರ್ಲ ಬತ್ತಿತ್ತೇವೆ ಸೊ ಆರು ಐಟು ಹೀರೋಯಿನ್ ಅದು ಆ್ಯಕ್ಟ್ ಬಂದು ಅಂಚೆ ಪಾತನಾಗ ತೂನಾಗ ದೂರೋಡು ಸಂಬಂಧ ಪನ್ನ ಎಂಕಲನ ಯಾರು ಕಾಸ್ಟಲ್ಲ ಸೊ ದೂರೋಡು ಆ ಸಂಬಂಧಕ್ಕೆ ಪಾತನಾಗ ಆ ಎಂಕಲ್ನ ಅವೇ ಫ್ಯಾಮಿಲಿಯಿಂದ ಸೊ ಅಲ್ತು ಬಕ್ಕ ಎಂಕಲ್ ಒಂಜಿ ಬಾಂಡಿಂಗ್ ಇತ್ತು ಪಾತ್ರ ಅಕ್ಕಲ್ನ ಅಮ್ಮ ಆಡ ಹಿಂಗೆ ಪೋಂತ ಅಕ್ಕಳು ಇಲ್ಲ ಪುರ ಬರೋಂತೆ ಅನ್ನ ಒಂಜಿ 2-3 ಇಯರ್ಸ್ ಬ್ಯಾಕ್ ಅಮ್ಮ ಅವರ ಕೇಂದಿತ್ತರಿಗೆ ಬಟ್ ಅಕ್ಕಲ್ದಲ್ಲ ಒಂದು ಮಂದಿಜ್ಜಂಡು ಬಕ್ಕೇನ ಮೆಗ್ದಿನ ಮದ್ಮೇನ ವೆರಿ ನೆಕ್ಸ್ಟ್ ಯಾರು ಅಮ್ಮ ಆ ಅಂಚೆ ಪಂಡಿರ ಅಂಚೆ ಒಂಜಿ ವರ್ಷ ಪುನಗನೆ ಸೊ ಇಂಕ್ ಸೆಕೆಂಡ್ ಮೆಗ್ದಿನ ಮದ್ಮೇಲೆ ನೆಕ್ಸ್ಟ್ ವರ್ಷನೇ ಇಂಕ್ ಮದ್ಮೆ ಬಕ್ಕ ಅಮ್ಮ ಪಂಡಿರು
ಅಲ್ಲ ಬಟ್ ಈತ ಬೇಗ ಬರ್ತೀವಿ ಒಂಜೊಂಜಿನವರೆ ನಮ್ಮ ಮನುಷ್ಯನ ಲೈಫ್ ಟರ್ನ್ ಅಪ್ ಅನ್ಪಂಡ ಶಾರ್ಟ್ ಮೂವಿ ಇಷ್ಟನೇ ಇಜ್ಜ ಜನಕ್ಕೆ ಅಂದು ಬಟ್ ಅವಲೇ ಯಾರನ್ನ ಬದುಕು ಸ್ಟಾರ್ಟ್ ಆಯ್ನಿ ಆಲ್ಬಮ್ ಸಾಂಗ್ ನನ್ನ ಸುರು ಶಾರ್ಟ್ ಮೂವಿ ಎಜ್ಜಿ ಮರಲಿ ನನ್ನ ಪ್ರತಿ ಶಾರ್ಟ್ ಮೂವಿ ಮುಂದುಗೆ ಸಂಪೂರ್ಣ ಸಹಕಾರ ಜಿತೇಶ್ ಕುಮಾರ್ ಉಳಿಯ ಆರ್ಲ ಹೆಂಗಾರ ಆರ್ ನಮ್ಮ ಟಿವಿ ಹಿಡಿಯುತ್ತೀರಿ ಬೊಕ್ಕ ಗೊತ್ತಿ ಅಂಚೆ ನಮ್ಮ ಟಿವಿದ ಸಂಬಂಧ ಹೌದು ಅದನ್ನ ನಮ್ಮ ಟಿವಿದ ಶಾರ್ಟ್ ಮೂವಿ ಇದತ್ತು ಅತ್ತೆ ನಮ್ಮ ಟಿವಿ ಶಾರ್ಟ್ ಮೂವಿ ಮಾಡ್ತಾರೆ ಇಜ್ಜು ಒಂಜಿ ಒಂಜಿ ಮಧ್ಯೆ ನಾನು ಶಾರ್ಟ್ ಮೂವಿ ಬಂದ ನನ್ನ ಬುಡ್ ಪೂಜೆ ಇರೋಣ ಆಲ್ಬಮ್ ಸಾಂಗ್ ಬಂದಿನಿ ಹೋಯ್ತೈತೆ ಲೆಕ್ಕ ಅದು ಕೂಡ ಈ ಜಿಂಬೆ ಆಲ್ಬಮ್ ಸಾಂಗ್ ಬಂದಿನಿ ಹೋಯ್ತೈತೆ ಲೆಕ್ಕ ಅದು ಅತ್ಯ ಫಸ್ಟ್ ಲಕ್ಕ ಆಗಿರಿ ಮಲ್ಯ ನಮಗೆ ನಮಗೆ ಗೊತ್ತು ಜೊತೆ ಅಂದ್ರೆ ಏರ್ಲ ತೂದುಪ್ಪ ಏರಂತೆ ಪೂರ ಗೊತ್ತೇರಿ ಕೊಡ್ಲದ ಮಲಯಾಳಂದ ನಮ್ಮ ತೂಪಿನ ಅಷ್ಟು ನಮ್ಮ ಕಾನ್ಸೆಪ್ಟ್ ಲಾತೆ ನಮ್ಮ ಬಲೆತಿಲಿಪಾಲೆ ಎಕ್ಕಲ್ದಲ್ಲ ಬಂದಾಗ ಹಿಂಗಿನ ಕಾನ್ಸೆಪ್ಟ್ ನಮಗೆ ಲಾಡುವರಿ ಬಿಟ್ಟು ಹಿಂಗಿರಿದ್ದೆ ಹೊಸತ್ತು ಬಂದನಲ್ಲ ಅದು ಹೋಯ್ತಾನೆ ನಾಡು మన కెలేర్ నాడు చేరు అట్లే మలయాళి ಗೊತ್ತು ಚಂದ పంచదార నర్త ನಮ್ಮ ನಾಡು ಅದು ನಮ್ಮ ಪದ್ಯ ಲಂಚಿನ ತೂಪಿನಿಂದ ತುಳುಟು ಅಂತ ನಾಪುಂಡು ಒಂಜಿ ಮನ್ಪುಗ ಡೈರೆಕ್ಟ್ ಲಕ್ಕದೇನೆ ಡೈರೆಕ್ಟ್ ಅಂದ್ರೆ ಪೂರ ತೂದಾತಲಿ ಪಂತಿ ಜಡ್ಡೆ ಆಪುಜಿ ಎಂಗೆ ಸರಿ ಆಯ್ಜಿ ಒಂಜಿ ಪಂತು ನಾನಲ್ಲ ರಡ್ಡೆ ತನಲ್ಲ ಸರಿ ಬಂತದಲ್ಲಿ ಮಲ್ದೋಲಿ ಅಂದ ಅಂತಿನಿ ಬೊಕ್ಕ ರಿಲೀಸ್ ಓಡೆ ಮುಟ್ಟ ಕೊಟ್ಟ ಬಂಡಂಬಿ ಅವು ಪರ ಸಂಕಟ ಬಂದಿನಿ ನೆಕ್ಸ್ಟ್ ವರ್ಷ ಆ ಸಂಕಟ ಬಂದತಿ ಹೊಸತಿ ಅದು ಇಂಪ್ರೂವ್ ಆಯ್ತು ಹೊಸತಾಯ್ತು ಇಂಪ್ರೂವ್ ಆಯ್ತು ಓಲ ನಮ್ಮ ಒಂಜಿ ಮುಟ್ಟನ ಇಂಪ್ರೂವ್ ಬ್ರಿಟಿಷರ್ ರೆಡಿ ಪೋಂಡು ಆ ರೀತಿ ವರ್ಷ ಇದು ಮಸ್ತಿ ಇದು ಇಂಪ್ರೂವ್ ನನ್ನ ಕುಸ್ತಿ ಅವಳು ಆರ್ಟಿಸ್ಟ್ ನಾಗ ಇಂಪ್ರೂವ್ ಆಗ್ತದೆ ಅಂದು ಆಯ್ತಾ ಇಡೇಟ್ ಉಂಟು ಪಾತ್ಯರು ಅತ್ತ ಹೆಂಗ್ ವಿಷಯ ಗೊತ್ತಾಂದು ನೂತ ಎನ್ಪತ್ತೆ ನೂತ ಎಲ್ಪತ್ತೈದು ಉಂತದಿತ್ತೇರಿ ಯಾವ ಪಂಡದು ಬೊಕ್ಕ ಮೀರು ಅಲ್ವ ಸ್ಕೂಲ್ ಬುಡಿಯರಿಗೆ ಅಲ್ಲಿ ಬೇಲೆ ಬುಡಿಯರಿಗೆ ಅಂಚೆ ಶಿವನಾಡ ಬರ್ತವೆ ನಾವೇನು ಕೂಡ ಕಂಟಿನ್ಯೂ ಹೆಂಗೆ ಬೇಲೆ ಅಜ್ಜಿ ಕೊಂಚೂರು ಬೇಲೆ ಬರಲಿ ಇದನ್ನು ಮುಂದೆ ಇತ್ತೆ ಮತ್ತು ನಮ್ಮ ನಿಂಚ ಮಾಡ್ತಾರೆ ಮತ್ತೆ ಎಪಿಸೋಡ್ ಅನ್ನಾಗ ಬೊಕ್ಕ ಹಿಂಗೆ ಗೊತ್ತಾ ನಿಂಚಿನ ಪುರ ಬರ್ಪ ನೂಲ್ಗಟ್ಟೆಗೆ ಬೊಕ್ಕ ಇದು ಬೊಕ್ಕ ಅಂತೆ ನೆಮ್ಮದಿ ಹಿಂಗೆ ಇಲ್ಲ ನಿದ್ರೆ ಉರ್ಡು ಅಂತೆ ಅಂಚೆ ಪುರ ಉಂಡು ಇತ್ತೆ ರಂಗಭೂಮಿ ಚಿತ್ರರಂಗ ರಡ್ಡೆಟ್ಲ ಒಟ್ಟುಗೊಳ್ಳಾರಿ ಈ ರಂಗಭೂಮಿ ನನ್ನ ಪೋಪುಜಿಯಿಂದ ಡಿಸೈಡ್ ಮಾಡ್ತಾರೆ ಬಂದ ಬರ್ಚಿ ಬಂದ ಟೀಮ್ ಹೋಗ್ಬೋದು ಬರ್ಚಿಂದ ಸ್ಟಿಲ್ ಬಕ್ಕೋತಿ ದೇವೇರಿ ನಮ್ಮನ್ನು ಇಡೆ ಮುಟ್ಟ ಕಂದೇರಿ ನಮ್ಮ ಎನ್ನದು ಬದುಕಡು ಒಯ್ಲ ಮಂದ ಇಂಚೆನೆ ಹತ್ತಿ ನಮ್ಮ ಎನ್ನದು ಓಲ ಮನ್ಪು ಅಂದ ಎನ್ನದು ಪಂಡಕ ಲೈಫ್ ಓಡು ಓಲ ಏನು ಇಂಚೆನೆ ಅವಡು ಯಾವ್ದಾದನ ಅಂಚಪುರದ ಆಲೇಜ್ ದೇವರಿ ಕೊನೊಂದಿಲ್ಲ ಐತೊಟ್ಟಿಗೆ ಪೋವೊಂದಿಲ್ಲ ಅದು ಕೊಡೋಲ್ಲ ದೇವರ ಎತ್ತದು ವಿಜಯನಲ್ಲ ಕಮ್ ಬ್ಯಾಕ್ ಅಂಡ ರಂಗಭೂಮಿ ಮಲ್ಲ ಟೀಮ್ ಅಂತದ್ದು ದೇವರು ಕೊನೊಂದಿಲ್ಲ ಮೇಲೆ ಪೋವೊಂದಿಲ್ಲ ಪುರಾಣಿ ನಿಮ್ದು ದೇರೆ ಬೆಲ್ಲ ಇಟ್ಟು ಒಂಚಿ ಪೋಂತೀನಿ ಜಾತ್ರೆದನ ಅಂಚ ಸರಿ ಅದೇ ಅಂತೂ ಏನು ಮಾಡೋದು ದೇರೆ ಬೆಲ್ಲ ಇಟ್ಟು ಪಾಸ ಅಂತ ಒಂದು ಕಡೆಗಾದ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಇರಗೆ ಇಂಚಾನು ಮನಸ್ಸಿಗೆ ಖುಷಿ ಶಾಂತಿ ನೆಮ್ಮದಿ ದಿಗಣ ಖುಷಿ ನನ್ನ ಪ್ಯೂರ್ ಮಸ್ತಿ ನೇರ್ ದುಮ್ಮಲು ಬೈದ ನಮ್ಮ ಸೊ ಕೊಡೋರ ಬತ್ತದು ಅದನ್ನು ಕೊಡೋರ ಹೊಸತ್ತು ಅದನ್ನು ಪಾತಿರಿಯ ಇರ್ನೊಟ್ಟಿಗೆ ಭಾರಿ ಖುಷಿ ಅಂಡೆ ಬಲಿ ಇಲ್ಲ ಬಲಿ ಇಲ್ಲ ಬರ್ತಾರೆ ಕುಲ್ ಚಾವರದು ಕೋರಿ ಒಂದು ಖುಷಿ ಅಂಡೆ ಕೊಡೋರ ಪ್ಯೂರ್ ಮಸ್ತಿಗೆ ಬರ್ತದೆ ಈತ್ ಪೊರ್ತು ಪಾತಿರೋದು ನಮ್ಮ ಒಡನಾಟ ದಾದ ಉಂಡ ಮರಳು ಗುದ್ದಲಿ ಕೊಡೋರ ತಿಕ್ಕಂಡು ಏನು ಕೊಡೋರ ಅಂಬಿ ದಿಕ್ಕಿ ಕೈಗೆ ತಿಕ್ಕಂದ್ರೆ ಆರ್ಟಿಸ್ಟ್ ಅತ್ತೆ ವಿಜಯ್ ಆರ್ಟಿಸ್ಟ್ ಮಕ್ಕಳೊಟ್ಟಿ ಪೂರ ಕುಲ್ಲು ಒಂಜಿ ಭಾಗ್ಯ ನಂಗೆ ಕುಲ್ಲುಗಂದು ಮನ್ನಾಗ ಉಪ್ಪು ಏರು ನೆರ್ಪೇರು ದುರುದ್ದೇಶ ಇಜ್ಜಿ ಬೊಕ್ಕ ಉತ್ಸವ ದಾದಾಂಡು ಎಂಚಾಂಡು ಖುಷಿ ಲೈಕ್ ಅದು ಕ್ಯಾಟ್ರಿಂಗ್ ಅಡಿಗೆ ಬರ್ತಾ ಇದ್ದೇನೆ ಎಂಚಾಂಡು ಕೊಂಚ ಪ್ರೋಗ್ರಾಮ್ ಒಂದು ಇದನ್ನ ಕೆಲವು ಇಂಟರ್ವ್ಯೂ ಫೋನಾಗ ಅವಕ್ಕೆ ಓಡಿಗೆ ಪೂನು ದಾದ ಪಾತಿರ್ನ ಇಂಜಿನ ಕ್ವಶನ್ ಬಂದ್ಬಿಂದು ಪಾತಾರ ತಪ್ಪ ಸರಿಯ ಗೊತ್ತು ಜೆಂಚಿನ ಮರಳು ಪಾತೀರಿಯ ಮರ್ಲೇರಾಗಿಂದೆ ಬಂತೆ ನಾನು ಈಗ ನೀರಿತ್ತು ನೀರಿತ್ತು ನಂಗೆ ಮರಲೇ ಗೊತ್ತಾವುಜಿ ಟೈಮ್ ಒಬ್ಬಿನ ಗೊತ್ತಾವುಜಿ ನಾನು ಎಂಗ್ಳು ಗುರು ನಿಜವಾದ ಉನ್ನತಿ ಈ ಶೋ ತೂಪಿನ ಆಡಿಯನ್ಸ್ ನಿಜವಾದ ಈ ಶೋ ತೂಪಿನ ಆಡಿಯನ್ಸ್ ನೆಚ್ಚು ಇರ್ನ ನೇನು ಎಂಚ ಸೈಸ್ ಒಂದಿರಾಗಲು ಪಾಪ ಸೈಸ್ ಒಂದು ನೂತನ ಟೈಮ್ ಹೋಗಿನ ಮಂಡದಿ ಟೈಮ್ ಹೋಗಿನ ಗೊತ್ತಾವುಜಿ ನಾನು ಮಸ್ತಿ ಪ್ಯೂರ್ ಮಸ್ತಿ
ಇದು ಮಸ್ತ್ ಅಂಚ ಆವಡೆ ಆವಡದ ಅದು ಎಂಕ್ಲೆ ಎಡ್ಡೆ ಆವಡ ಎಡ್ಡೆ ಆವಡೆ ಅಂಚ ತಿನೇಟ ಉತ್ಸವ ಬಂದ್ಮನ ಕೂತಾರೆ ಎಡ್ಡೆ ಆವಡೆ ನಲ್ಲ ನಲ್ಲ ಆಶೀರ್ವಾದ ಆಶೀರ್ವಾದ ನಿಕ್ಲೆಗಿತ್ತೆ ಇತ್ತೆ ಅದೇ ಒಂಜಿ ಜೋಶ್ ಹುಡ್ಕೊರ್ಪುನ ಇತ್ತೆ ನಮ್ಮ ಮಲ್ತೊಂದುಲ್ಲ ಅದೇ ಅದೇ ರ್ಯಾಪಿಡ್ ಫೈರ್ ಆರ್ಮಿಗೆ ಕಾಕುಸ್ತಿಕ್ಕರ ಅತ್ಯ ಆರ್ಪಿಕ್ ಫೈರ್ ಕುಮಾರ ರ್ಯಾಪಿಡ್ ಫೈರ್ ಅಂಚ ಅಂದ ಓಕೆ ಮುಳ್ಳು ಉಂಡಂದು ಮುಳ್ಳು ಅಂದ ಅಪ್ಪೋ ಓಕೆ ನೀವು ಗೊಬ್ಬರ ಬರೋದು ಬಾಲ್ ಉಂಟು ಬಾಲ್ ಕೊನೆ ಜರ ಬಾಲ್ ಉಂಡಣ ಗೊಬ್ಬುನ ಹತ್ತವು ಅವ್ ನಿಖಿಲ್ ಯಾನಿತ್ತ ನಿಖಿಲ್ ಒಂದು ಕ್ವಶನ್ ಏನ್ವೆ ಎಂಕ್ ನೋಡೇನಾ ವಾ ಕ್ವಶನ್ಗೆ ಏನಲ್ಲ ಎಂಕ್ ನೋ ಥ್ಯಾಂಕ್ಸ್ ಮದುವೆ ಆತನ ಎಸ್ ಇದು ನೋ ಅನ್ಸತ್ತೆ ಸುರುಕೇನ್ವೆ ಸುರುಕಿ ರೆಡ್ ಪತ್ತೊಂದೆ ರೆಡ್ ಏನು ಪತ್ತೊಂದೆ ಕೇನು ಒಂದು ಕ್ವಶನ್ ಏನ್ವೆ ಅಂಬದಿತ ಪತ್ತೊಂದೆ ಉಲಿಯ ಪತ್ತೊಂದೆ ರೆಡ್ ಅಡ್ಡೆಲ್ಲ ಪತ್ತೊಂದೆ ಓಕೆ ಏನೊಂಜಿ ಆಡಿಯನ್ಸ್ ಕ್ವಶನ್ ಕಡಪಡ್ದೇರು ಗೂಗಲ್ ಇರಡಕ್ಕೆ ನೋಡು ಗೂಗಲ್ ಆಡಿಯನ್ಸ್ ಆಡಿಯನ್ಸ್ ಇರಡಕ್ಕೆ ಎಂಡನಿಗೆ ನೋಡು ಓಕೆ ಇರ ಮದಿಮೆ ಬೊಕ್ಕ ಇರ್ನ ಬೊಡೆದಿಡಲ್ಲ ಇರ್ನ ಗರ್ಲ್ ಫ್ರೆಂಡ್ ಇಡಲ್ಲ ಸುಳ್ಳು ಪಂತರ ಇಜ್ಜ ಇತ್ತು ಮದ್ನೆ ಕೂಡ ಗರ್ಲ್ ಫ್ರೆಂಡ್ ಇರು ಸಿಗಲ್ಲ ಟೂ ಪಂಡನ ಏನೋ ತಿಕ್ಕದು ಮಾಡ್ದು ಈ ಜನ ಹೊರಲು ತೂಕ ಅಂತ ಗೊತ್ತಾಡ ದೆರ್ತ ಬಿಡ್ಲಿ ನೋ ಅಂತಿಜ ಗರ್ಲ್ ಫ್ರೆಂಡ್ ಅಂತ ಈ ಜೇಡಲ್ ಬಂತದ್ದು ಇಜ್ಜಿ ಪಂತಿನೇ ಅಂದಪ್ಪ ಕೆಲವು ಅದನ್ನೆಲ್ಲ ಇತ್ತ ರೂಪಾಯಿ ಬೊಕ್ಕ ರೂಪಾಯಿ ಬೊಡೆದಿಡ ಸುಳ್ಳು ಪಂತರ ಇಜ್ಜ ಅಂದುಪ್ಪರ್ ಬಲ್ಲೆ ಹಿಡ್ದದೆ ನಮ್ಮ ನೆತೆ ಎಂಗ್ಲಿಗೆ 3 ಜನ ಗೊತ್ತಾಗ ಹಿಡ್ದದೆ ಇಜ್ಜಿ ಯಾನ ಬಂತ ಇದಾದೈತನಲ್ಲ ಕ್ಯಾಮರಾದ ಇದು ಶಾರ್ಟ್ ಮೂವಿ ಒಟ್ಟು ಮಂತದ್ದು ಎಪಿಸೋಡ್ ಕದೆ ಬುಗ ಅಂದ ಇಜ್ಜಿ ಸುಳ್ಳು ಪಂತನೇ ಇಜ್ಜ ಪೂರ ಸತ್ಯನೇ ಬಂತಾರ ಸತ್ಯ ನಾನು ಹಂಚದಾಲ ಸತ್ಯ ಸುಳ್ಳು ಬಂಬಿನ ಅಂಜನದಾಲ ಅಂದು ಇಚ್ಚಿ ಬೈದಿಚ್ಚಿ ಅಂಚೆ ಕೇಣ್ಣ ಬತ್ತನ ಬುಡದ ಎಸ್ ಎರಡನೇ ಕ್ವಶನ್ ಓಕೆ ಪ್ರಥಮ ಕ್ವಶನ್ ಇದು ಪಾಸ್ ಆಯ್ತು ಎರಡನೇ ಕ್ವಶನ್ ಹಾಂ ಕ್ವಶನ್ ಎಲ್ಲ ಪೋಯ್ತು ನಾನು ಮದಿಮೆ ಆಯ್ಬೊಕ್ಕ ಹಾಂ ಕೂಡ ಕೂಡ ಮದ್ಮೆ ಅವೇ ಮದಿಮೆ ಆಯ್ಬೊಕ್ಕ ಹಾಂ ಇರ್ನ ಬೊಡೆದಿರಿಗೆ ಹಾಕೋಣ ಉಂತದರ ಇಜ್ಜ ಹೆಚ್ಚಿನ ಇಜ್ಜಿ ಮಾರ ಇಜ್ಜ ಹಾಕುದು ಹೆಂಚಿನ ಬೇಜಾರ ವಿಷಯ ಹಾಕೋದಿಲ್ಲ ಪ್ಲೀಸ್ ರಕ್ಷಿಸಿ ನನ್ನನ್ನು ವೀಕ್ಷಕರೇ ಸರಿ ಮದುವೆ ಎರಡು ಕ್ವಶನ್ ಮದ್ಮೆದೆ ಕೇಳಿ ಕೇಳಿ ಎನ್ನ ಎಡ್ಡೆ ಹಾಕೋದು ಐ ಕುಡಂಟ್ ಶಾರ್ಟ್ ಫಾಲೋವರ್ಸ್ ಕಮ್ಮಿ ಆಗ್ತೀರಿ ಮದ್ಮೆ ಮದ್ಮೆ ಫಾಲೋವರ್ಸ್ ಕಮ್ಮಿ ಆಗ್ತೀರಿ ಇಂಟರ್ನೆಟ್ ಲೋನ್ ಟೆಕ್ ಏರ್ಲ ಫಾಲೋ ಮಾಡ್ಬೋದಿತ್ತು ಅಂದ ಪೂರ ಪಣ್ಣುಲೆ ಅನ್ಫಾಲೋ ಅಂತೀನಿ ಅಂತ ಕಮ್ಮಿ ಅದು ಮದುವೆ ಆಯ್ತು ಸಾಗ ನನ್ನ ಬೇಕಾದ್ರೆ ಮನ ಮೇಲೆ ರಂಗಭೂಮಿ ಬಗ್ಗೆ ಚಿತ್ರರಂಗ ಹಾಂ ನೆಟ್ ರಾಜಕೀಯ ಉಂಡ ಇಜ್ಜ ಉಂಡು ಎಂಚ ಉಂಡು ರಾಜಕೀಯ ರಾಜಕೀಯ ರಂಗಭೂಮಿ ಮಕ್ಕ ಚಿತ್ರರಂಗದತೆ ಪೇಮೆಂಟ್ ದಶ ಉಡುಪಿ ಪೇಮೆಂಟ್ ದಶ ರಾಜಕೀಯ ಇದೆ ಚಿತ್ರರಂಗಡಿ ಇದೆ ರಾಜಕೀಯ ಉಂಡು ರಾಜಕೀಯದಲ್ಲಿ ಪಿಕ್ಚರ್ ರಾಜಕೀಯದ ಪಿಕ್ಚರ್ ಉಂಡ ಇಜ್ಜಾಗ ಪಿಕ್ಚರ್ ರಾಜಕೀಯ ಉಂಡ ಅಂದ ರಾಜಕೀಯ ಉಂಡು ಬಂಡ ಉಂಡು ಇಜ್ಜಿ ಬಂಡ ಇಜ್ಜಿ ಹೌದಾ ಅವು ಇಜ್ಜಿ ರಡ್ಡು ಬರ್ತಾರೆ ಇದು ಇಜ್ಜಿ ದಯ ನಮ್ಮ ಎಂಚ ಜೊತೆ ಆಯ್ತಾ ಮೆತ್ತಿ ರಾಜಕೀಯ ಮಾತಾಡ್ಲೋಣ ಮಾತ ವಿಷಯ ಚಿತ್ರರಂಗ ನೆಟ್ಲಕ್ಕೆ ಅಫ್ಕೋರ್ಸ್ ಉಂಡು ಉಂಡ ಎಂಚ ಒಂಜಿ ಆರ್ಟಿಸ್ಟ್ ಮಂತುಪ್ಪಿ ಆಯ್ ಬರ್ಚಿ ಮಾಡೋದು ಆಯ ತಪ್ಪದು ಬೊಕ್ಕೊರಿ ಬಂದ್ಕೊಂಡು ಅಂಚೆ ನಾವು ನಡಕು ಏರ್ ಮಾಡ್ತಾರೆ ಎಂಚ ರಾಜಕೀಯ ರಾಜಕೀಯ ಬರದು ಓಕೆ ನಾನಲ್ಲ ಆಯ್ತು ಓವರ್ ಟು ಉತ್ಸವ್ ಮಂಜೂರು ಸರಿದರ್ಪು ಒಕ್ಕಡೆ ಉತ್ಸವ್ ಮಂಜೂರು ಸರಿ ಬರ್ದು ಬಿಲ್ ಕೊರ್ಪುಜೇರು ಸರಿ ಬರ್ದು ಬಿಲ್ ಕೊರ್ಪುಜೇರು ಕೊರ್ಪುಜಾರ ಕೊರ್ಪು ಜಜ್ಜಿನಲ್ಲ ಕೊರ್ಪೆ ಏನು ತಪ್ಪ ಅದು ಕೊರ್ಪುಜೇರು ಯಾ ನೋ ನೀನು ಸರಿ ಸರಿ ಸಾಮಾರ್ಪೆ ಅದೇ ಕಾಂಡಲ ಹಾಕಿರ ಹಂಗೆ ತಾರೆ ಬರ್ತೀವಿ ನಮ್ಮ ಆಡ್ಲಾಕದಿಲ್ಲ ಜಾಪ
ಮೆರಿಂಡಾ ಏತು ಸಮ ಬರ್ರೆ ಅವು ಅದೇ ಮಂಜಿಗಟ್ಟೆ ಅದು ಕಲಾನಾಯಕಿ ಜಿಂದ ಬೀತು ಮಿತ್ ಬರ್ರೆ ಉಂಟ ನೆಕ್ಸ್ಟ್ ಒಂಜಿ ಐಟ ತೊಂದರೆ ಇಜ್ಜಿ ಬಿಲ್ ಕೊಡ್ಚಿನ ತೊಂದರೆ ಇಜ್ಜಿ ಬಿಲ್ ಕೊರೋನಾ ತೊಂದರೆ ಇಜ್ಜಿ ಏಜಿ ನಮಗೆ ತಿನ್ಪಿನ ಸೈಡ್ ಖರ್ಚು ಮನ್ಪು ಏರೆಗಡೆ ದೆತ್ತಿಪಿನ ಏಮಂಡದೆ ಕಡೆ ಕಾಸು ಎಲ್ಲೆಗೆ ದೆತ್ತಿಪಿನ ಅಂಚದಾಲೆಜ್ಜಿ ನಮ್ಮ ಇತ್ತಿನ ಆತ ಏತುಂಡು ಆತ ತಿನ್ಪಿನ ಒಂದು ಗಮ್ಮತ್ತು ಫ್ರೆಂಡ್ಸ್ ನಕಲು ಪಣ ಮಲ್ಲ ಟೀಮ್ ಅಂದಿಜ್ಜಿ ನಾವಡ ಫ್ರೆಂಡ್ಸ್ ಇತ್ತಿನ ಒಂಜಿ ರಡ್ಡ ಆತಿ ಲೆಕ್ಕದ ಆ ಪರ್ಪಿನ ಅಡಮುಂಟು ಅದು ಆಯ್ತು ಅಂಚನ ಬರ್ದ ಆಲೆಜ್ಜಿ ಪರ್ಪರ್ ಅತ್ತ ನಮ್ಮ ಫ್ರೆಂಡ್ಸ್ ನಕಲು ನಮ್ಮ ಮನೆ ಯಾರು ಬರ್ಪು ಜೀರು ನಮ್ಮ ಏನೋ ಕೂಡ ಸೇರಿಸು ಗೀರ್ ಬರ್ಪು ಅಂದ ಮಿ ಬರ್ಪು ಅಂಚೆ ಬರತ್ತೆ ಈ ಅಕ್ಲೊಟ್ಟಿಗೆ ಕುಲ್ನಾಗ ಈ ಕೋಲ್ಡ್ ಅವು ಅಂದುವ ಬರ್ಪ ಅವು ಅಂದವನಕ್ಕೆ ಕೋಲ್ಡ್ನೇ ಆಯ್ತು ಉತ್ಸವ ಮಂಜೂರ್ನ ಪೇಮೆಂಟ್ ಸುಪ್ರಂ ಸೋರ್ದಾಗ ಮೂವಿ ಆಯ್ಬೊಕ್ಕ ಡಬಲ್ ಆತನು ಏತಾತು ಅದು ಪಲ್ಲೆ ಯಾರು ಹೇಳಲ್ಲ ಏನು ಒರಿಯು ಇದು ಹೆಚ್ಚ ಒಂದು ದಯವನ್ನಾಗ ಮೂಲ್ಪುರ ನಮ್ಮ ಏಮಂಡದ ಪೇಮೆಂಟ್ಗೆ ಕೆಲವು ಸೀನ್ ನಿಕ್ಕೊಂದು ಸೀನ್ ಆಕ್ಟ್ ಉಂಡು ಒಂದು ಲೈದಿನಕ್ಲು ಉಲ್ಲೇರು ಪಾಪ ನಿಕ್ಕೊಂದು ಸ್ಯಾನ್ ಸಿನಿಮಾ ಚೋದಾವುಡು ಒಂದು ಲೈದಿನಕ್ಲು ಸಿನಿಮಾ ಒಂದು ಒಂದೇ ಬತ್ತ ಈತನೇಟ ಐಟೆಂಚ ಬಂದಾಗ ಹೋಗಾತು ನಡೀತಾನ ಪನ್ಪ ವೆರಿ ಬಟ್ ಆಯ್ತು ಎಂಗಳೊಂದು ಕಾನ್ಸೆಪ್ಟ್ ಬಂದಿತ್ತ ಪೇಮೆಂಟ್ ಒಂದು ಆರ್ಕೆಸ್ಟ್ರಾದ ಒಂದು ಪ್ರೋಗ್ರಾಮ್ ಬಂದಿತ್ತು ಇಟ್ ಲಂಚಿನ ಬಂದಿತ್ತ ಅದು ಬಂದ್ಬಿಡು ಸುರು ಗೀತು ಪೇಮೆಂಟ್ ಕೊರ್ಪ ಅದು ಗೀತು ಕೊರತೆ ಕಡಪ ಇದು ವೆರಿ ಬಟ್ಟದ ಕಡಪ ಎಂಗ್ಳಿಗೆ ಕೆಲದಾಯ್ತು ಬೆರಿ ಬಟ್ಟದೆ ಕಡಪ ದಿನಗಳು ಒಳ್ಳೆ ಹೋಗಾತು ನೆಕ್ಸ್ಟ್ ಪನ್ಪ ಅವಾಗ ಹೆಂಗೆ ಕಾಣದು ಫಿಲ್ಮ್ ನೋಡಿ ಇಂಚನ ಅದನ್ನೊಂದು ಬಂದ್ಬಿಡ್ತು ಅದೊಂದು ಬಂದ್ಬಿಡ್ತು ಐದಕ್ಕೆ ಈ ಸೂಪ್ರಮ್ ಶೋ ಬತ್ತೆ ನಾರ್ಮಲ್ ಆಗಿ ಪೇಮೆಂಟ್ ಇತ್ತು ನಾ ಒಂಜಿ 2,000 ಉಪ್ಪಣ ಮಾರನಿಗೆ 2,000 ಇತ್ತಂಚತ್ ಇತ್ತೈದು ಬೊಕ್ಕ ಈ ಕನ್ನಡ ಫಿಲ್ಮ್ ಆಯ್ಬೊಕ್ಕ ಇದು ಪಿದೇಡ್ ನಮ್ಮ ರೇಟ್ ಪಣ್ಣಾಗಿದೆ ಕನ್ನಡ ಸಿನಿಮಾ ಅನ್ನಾಗ ನಮಗೊಂಜಿ ರೇಟ್ ಪಂಡ್ರೆ ನಮಗೊಂಜಿ ವೇತನ ಸಪ್ರೇಟ್ ರೂಮು ಇಂಚ ಪನ್ನಾಗ ಅಲ್ತಾರದಕ್ಕೆ ನಮಗೆ ಏತಲ್ಲ ಅಲ್ಪ ಪೇಮೆಂಟ್ ಕೊಡೋ ಆತಂದತ್ತು ಎಂಗ್ಲಿಗೆ ಏತು ಬೋಡಾವು ಎನ್ನಿಲ್ಲದ ಬಾಡಿ ಗಾಟ್ರ ಇಂಕೆ ಏತು ಬೋಡಾವು ಯಾವನು ಹಿಂಗೆ ತಿಂಗೋಲ್ಡು ಸಿನಿಮಾ ಬಂದ ನಂಬಿಕೆಡು ಈತೈಟ್ ಬಾಡಿ ಗಾಡಿ ಈತೈಟ್ ವರಿಪಾವಲಿ ಬಂದ ಈತಂದು ಪೇಮೆಂಟ್ ಮಾಡೋದು ಅದು ಗೆಚ್ಚ ಮಂಡೆ ಹಾಕದ್ವರೆ ಬರಲಿ ಆಡು ಉಂಡೆ ಅಂಚ ಬರುತ್ತೆ ಎನ್ನಡಿ ಜಾಸ್ತಿ ಬಂದಿದೆ ಇತ್ತಲ್ಲ ನಮ್ಮ ಕೊರ್ನೆ ರಾಜಶ್ರೀ ಜಾಸ್ತಿ ಬಂದಿದೆ ಅದೇ ನೆಕಡೆ ನಮ್ಮ ಒಂದು ಕೊರ್ನೆಂದ ಎತ್ತನ್ನು ಯಾನು ಪೇಮೆಂಟ್ ಏತು ಪನ್ಪುಜಿ ఒక 200 ಜಾಸ್ತಿ ಮಂದೇರ ಎನ್ನೆಡ ಅಂಚೆ ಎನ್ನೆಡ ಅಕ್ಲು ಇರುತ್ತೆ ಐಂದ ಪಾಡ್ನಿ ಈ ಯಾನ್ ಸತ್ಯಂ ಯಾನ್ ಎನ್ನ ಟೀಮ್ ದಕ್ಲಿಗೋಸ್ಕರನೇ ಇತ್ತು ಯಾನ್ ಅಕ್ಲಿತ್ತೇನ ಮಾತ್ರ ಇತ್ತು ಎಂಕ್ಲಿತ್ತು ಬಲೆತಿಲ್ಪಲೆ ಮಸ್ತ್ ಬರ್ತು ಬಿದೆ ಶೂಸ್ ಪುರ ಬಟ್ ಫಸ್ಟಿಗೇನು ನಿಕ್ಲು ಉಳ್ಳಾರ ಅಕ್ಲಿತ್ತೇನ ಪೋಯಿ ಮಂತ್ಪುರ ಎಸ್ ಇರೇದು ಕುಡ್ಲಾಡು ರಡ್ಡು ಆರ್ಟಿಸ್ಟ್ ತೂಂಡಾಪುಚ್ ಆರ್ಟಿಸ್ಟ್ನ ತೂಂಡಾಪುಚ್ ಏರು ಮಾರ ರಡ್ಡೆನ್ನು ಬೇಜಾರು ಮಂಗೊಂಡೆ ಯಾಜಿ ಅಂತ ರಡ್ಡು ಆರ್ಟಿಸ್ಟ್ ತೂಂಡಾಪುಜಿ ನೋ ಎಂಚೇರಿಲ್ಲ ಆಪುಜಿಂದಿ ಏರಲ್ಲ ಬೇಜಾರು ಇದ್ದೀರಿ ಮಸ್ತ್ ಬೇಜಾರು ಆರ್ಟಿಸ್ಟ್ ನಾಕಲ್ದ ಒಂದು ಬೇಜಾರು ಪರ್ಸನಲ್ ಉಪ್ಪು ಅದು ಬೇಜಾರು ಆರ್ಟಿಸ್ಟ್ ಅದ ಬೇಜಾರು ಅರ್ಥಾತ್ ಒಂಜಿ ರಂಗಭೂಮಿ ಚಿತ್ರರಂಗಡ್ ಬರೀತಾರೆ ಒಂಜಿ ರಡ್ಡು ಜನ ತೂಂಡ ಪಣ ಬುಡ್ಪುಜಿ ಅತ್ತು ಆರ್ಟಿಸ್ಟ್ ನಾಕಲ್ಲ ಬೇಜಾರು ಇಜ್ಜಂಗೆ ಆರ್ಟಿಸ್ಟ್ ಅದು ಇರುವ ಏರಲ್ಲ ಆರ್ಟಿಸ್ಟ್ ನಾಕಲ್ಲ ಬೇಜಾರು ಆರ್ಟಿಸ್ಟ್ ಅದು ಬೇಜಾರು ಇಜ್ಜಿ ಇದೇ ನಾರ್ಮಲ್ ಜನ ಅದು ಅಂದ ನಾರ್ಮಲ್ ಜನಟ ರಡ್ಡು ಜನಟ ಬೇಜಾರು ಉಂಟು ಉಪ್ಪು ಎರಡು ಉಪ್ಪು ಬಣ್ಣದು ನೋ ಬಂದ್ಬಿಡ ಏನು ಮಂಚ ಆಗ್ತಾರೆ ರಡ್ಡು ಜನ ತೂಂಡಾಪುಚ್ ಏರೋ ರಡ್ಡು ಜನ ಯಾವಂದಿನ ಏರು ಅತ್ತೊಂದು ಕ್ಯಾಮರಾ ಆಫ್ ಮಾಡ್ಲಿ ಪನ್ಲೆ ತೀರ ಆಫ್ ಮಂತ್ ಬಂದು ಅವು ಪಾಟ್ಲೆ ಅಂಚಿನ ಜನ ಹತ್ಯಾನ ನಾನು ಹುಲಿ ಆಗುತ್ತಿದ್ದೆ ಒಂದೊಂದು ಬಣ್ಣ ಬಂಡಿ ಜಾಗ್ರತೆ ಅಂತ ಅರ್ಥ ಗೊತ್ತು ನಾವು ಮಾರ ಯಾರು ಬಿರೋಡ್ದಲ್ಲ ಪುಗಾರವಾರ ನಿನ್ನೆ ಮಾರ ಅದು ತೊಂದರೆ ಜಂಗ್ಲಿ ಏಡಲ್ ಪನ್ಪೂಜೆ ನಮ್ಮ ಇಲ್ಲಿ ಇತ್ತು ಲೆಕ್ಕ ಇಲ್ಲದ ಲೈಫ್ ನಾಲ್ಕು ಗೋಡೆದ ಇಲ್ಲದ ವಿಷಯ ಬರ್ತೀವಿ ಇದೇ ಪೂಜೆ ನಮ್ಮ ಒಂಜಿ ಬುದಾರ ರೆಡ್ ಬರ್ಚಿ ಎಂಕ್ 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 ಒಂಜಿ ಆಂಕರ್ನ ತೂಂಡಾಪುಜಿ ಅದು ಒಂಜಿ ಆಪುಜಿಂದ ಬಟ್ ರಡ್ಡಿನ ಒಟ್ಟಿಗೆ ಬರ್ತದೆ ಬಂಗಾಯಿನಿ ದೂರ ಬಂಡ ದೂರ ಅಂದು ತೂಂಡ ಆಪುಜಿಂದ ಫ್ಯಾಮಿಲಿ ಅದು ಪೊಂಜಿ
ಫ್ಯಾಮಿಲಿ ಒಂದು ಸೈಡ್ ಆದಪ್ಪು ತೂಣ ಪೂಜಿನ್ ಫ್ಯಾಮಿಲಿ ಒಂದು ಸೈಡ್ ಬಂದು ಇತ್ತೆ ನಮ್ಮ ಒಂಜಿ ಒರಿಯನ್ ತೂಣ ಪೂಜಿನ್ ಎಗಡ ಆರ್ಟಿಸ್ಟ್ ಅಂತ ಕೇಳಿದತ್ತೆ ಇತ್ತೀರ್ ಬಂದ ರೇರನಲ್ಲ ಒರಿಯನ್ ಏನು ತೂಣ ಪೂಜಿನ್ ಒಂಜಿ ಫ್ಯಾಮಿಲಿ ಲೈಟ್ ಒಂಜಿ ತೂಣ ಪೂಜಿನ್ ಚಾಲು ಅಂದ ಆ ಜನ ಅದಪ್ಪು ಒಂಜಿ ಏರು ಏರ ಒಂಜಿ ಒಂಜನ ಅದಕ್ಕೆಲ್ಲ ಸುರುಕ್ ಬಂದಿತ್ತೆ ದಾದೆಂದು ದೇಟಿ ಅನ್ ಕ್ವಶನ್ ಏನು ನಿಮಗೆ ಕಾಲ್ ಎಷ್ಟು ನೋ ಪಂಡ ಯಾವ ಅಂದೆಸ್ ಮಸ್ತ್ ಥ್ಯಾಂಕ್ಸ್ ನಿಮಗೆ ಇದೇ ಪಂಡ ಮಸ್ತ್ ಎಕ್ಸ್ಪ್ಲನೇಷನ್ ಕೊರಿಯ ತೂಂಡ ಒಂಜಿನಾಗ್ಲಿ ಇತ್ತಿನ ಇಡದ ಒಂಜಿ 2 ಜನ ಒಂಜಿನಾಗ್ಲಿ ಬೋರ್ಡ್ ಬೋರ್ಡ್ ಪೂರಲ್ಲ ತೂಂಡ ಬಂಗೊಂಡು ಇತ್ತರೆಗೆ ಹೆಂಗ್ಲ ಏನಡ ಅಂದ್ ಹೆಂಗಿಲ್ಲ ಕ್ವಶನ್ ಇತ್ತು ಎಸ್ ಆರ್ ನೋ ಕೈಟ್ ಬೆಚ್ಚನೆ ನೋಡು ಎಸ್ ಆರ್ ಒಂಜೆ ಕ್ವಶನ್ ಇಜ್ಜಿ ಇಜ್ಜಿ ಒಂಜೆ ಕ್ವಶನ್ ಹೆಂಗ ಎಂಡ ಕೇಂದ್ರ ಎಂಕ ಆವಂದು ಆತ ಇರ್ ಎಸ್ ಆರ್ ನೋ ಬಂದ ಆತ ಎಂಕ ಆವಂದು ಬಂದ ಎಸ್ ಆರ್ ನೋ ಬಂದ ಬಲ್ಲಿ ಬಂತೇರು ದಾದ ಕಾಪಿ ರೈಟ್ಸ್ ಮಂಜು ರೈ ಮೂಲೂರು ಆಂಕರಿಂಗ್ ಫೀಲ್ಡ್ ಬೋದು ಮಸ್ತ್ ಪೇಮೆಂಟ್ ಇರ್ತದೆ ಅಂದ ಏತಿತ್ತೆ ಅತ್ತ ಐನಾ ಸತ್ಯ ಪನ್ಪೆ ಇರ್ನಮಿ ತಾಜೆ ಮಾಡ್ದಂತ ಯಾನುಂಡತೆ ಪೇಮೆಂಟ್ ವಿಷಯ ಇಜ್ಜಿ ನಾನು ಪನ್ಪುಜಿ ದಯಪಂಡ ಪನ್ನೆಂಡು ನಾನು ಕಮ್ಮಿ ಕೊಡ್ಬೇಕು ನೀವು ಕೊರಲೆ ಪಂಡ ಜಾಸ್ತಿ ಕೊಡ್ಬೇಕು ನೀವು ಕೊರಲೆ ಪಂಡ ಕಮ್ಮಿ ಕೊರ್ನ ಬಂದ್ಬಾರ ಜಾಸ್ತಿ ಕೊರ್ಲಿ ಕಮ್ಮಿ ಕೊರಲೆ ಪಂಡ ಕಮ್ಮಿ ಎಷ್ಟು ಸರಿ ಆಯ್ತಾ ಸರಿಯಾ ಎಸ್ ಮಸ್ತ್ MC ನಗಲು ಹೆಂಗ್ ಮಸ್ತ್ MC ನಗಲು ಬರೋಂದಿಲ್ಲ ಇರೇ ಬೇಜಾರು ಆಪನ ಖುಷಿ ಆಪನ ಖುಷಿ ಹೆಂಗ್ ಖುಷಿ ಆಪ ಮಸ್ತ್ ಖುಷಿ ಇಸ್ದ ಇಂಚ ಖುಷಿ ಆಪನ ಇಂಚ ಎದುರು ಬಣ್ಣ ಖುಷಿ ಆಪ ಅದೇ ದೊಡ್ಡ ಖುಷಿ ಆಪ ಫಿರಬೋದೆ ದೇವರ ಬೊಕ್ಕ ನಟು ಎನ್ನ ಹೆಂಗೆ ದಿಕ್ಕಾಣು ಎಸ್ ಕಾರ್ಯಕ್ರಮ ಬರ್ತಾರೆ ಮಸ್ತ್ ಫನ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ಮನೆಗೆಲ್ಲ ಮಾತಾಡಿದೆ ಒಂಜಿ ಒಟ್ಟಿಗೆ ಮನಸ್ಸದ ಬೇನೇನು ಮನಸ್ಸದ ಖುಷಿನ ಬೇನೆ ಜಾಸ್ತಿ ಪೊಯ್ಯೇನೆ ಬರ್ತದೆ ಇದೆಲ್ಲ ಅಂಜಿ ಈಗ ನಾನು ಕೊಯ್ಯದ ಇಂಟರ್ವ್ಯೂ ಆಯ್ತು ಮನ್ವೇರು ಅಂದವರ ಪೊಯ್ಯಗೆ ಬೇಡ್ರ ಅದು ಬಿಚ್ಚುಂಡು ಅಂದಪ್ಪ ಅಂಚ ಕಡ್ಲೆ ಬೈಪರು ಕೊಯ್ಯ ಬೆಚ್ಚಪ್ಪರೆ ಎಸ್ ಈತ ಕೊಡ್ತು ಪ್ಯೂರ್ ಮಸ್ತ್ ಬರ್ತಾರೆ ಬಾರಿ ಪೂರ ವಿಚಾರ ಏನು ಪಟ್ಟೊಂಡ ನಮ್ಮ ತಾಪುನ ಆತನ ಪೂರ ಪಟ್ಟೊಂಡ ನನ್ನೆಲ್ಲ ಮಸ್ತ್ ವಿಷಯ ಉಂಡು ಈ ಎಪಿಸೋಡ್ ಮುಗಿಪೇರ ಸಾಧ್ಯ ಆಯ್ತು ಕುಡೋರ ಬರೋಡು ನಿಖಿಲ್ ಅಪ್ಪಾಗ ಪನ್ಪ ಒಂಜಿ ಫ್ರೀ ಪುನಃ ಒಂಜಿ ಬಲ್ಲೆ ದಯಪಂಡ ಮಸ್ತ್ ನನ್ನೆಲ್ಲ ಉಂಡತೆ ನಮ್ಮ ಇಲ್ಲಿ ಕಾಶಿಯಾರ್ದು ಬೈಜ ವಾಪಸ್ ಈತ ಬರೋದು ಬರ್ತಾರೆ ನಾನು ಇರಾಗ ಚಿತ್ರರಂಗಡ ಅದು ಪಡು ನಾಟಕ ರಂಗಡ ಅದು ಪಡು ನಿಖಿಲ್ ಕಲಾವಿದರಾದು ಐನೇ ಪಕ್ಕ ಪ್ರೊಫೆಷನ್ ನಿಖಿಲ್ ಪ್ರೊಫೆಷನ್ ಅವು IT ಉಳ್ಳಾರು ನನ್ನೆಲ್ಲ ಎಡ್ಡೆ ಅವಕಾಶಗಳು ಬರಡು ಕಾಲ ಕುಡಿದು ಬರಡು ಆ ದೇವರನ ವಿಧಿನ ನಿಯಮದ ಪ್ರಕಾರ ದಾದಾಪುರ ನಡಪುಣ ವಂಚನೆ ನಡಪುಣ ಆಂಡ ನಮ್ಮ ಮನಸ್ಸು ಗುಣ ಪೂರ ಎಡ್ಡೆ ಇರ್ತದೆ ಇಂಜೆನೆ ಎಡ್ಡೆ ಮನಸ್ಸಲ್ಲಿ ಇತ್ತನೊಂದು ಅಂದಾಗ ಆ ಭಗವಂತೆ ನಾವು ಅದೇ ಆಶೀರ್ವಾದ ಲಾಸ್ಟ್ ಮುಗಿಪೇರೆ ಭಗವಂತನ ಆಶೀರ್ವಾದ ಸದಾ ಒಪ್ಪಣಿಗೆ ಅಂಚಾದ ಪುನಃ ಆ ದೇವರ ನಿಕ್ಲಿಗೆ ಆಯುರಾರೋಗ್ಯ ಭಾಗಿ ಸುಖ ಸಂಪತ್ತು ಕೊಡೋದು ಕಾಪಾಡಿ ಬರ್ಪುನಂಚಿನ ಕಷ್ಟ ದೂರಾಗಿ ಜೀವನ ಉನ್ನತ ಶ್ರೇಷ್ಠ ಅಭಿವೃದ್ಧಿ ಕಡೆ ಕಾಪಾಡಿಕೊಂಡು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಕ್ಷಮೆ ಕೇಳಿರೋದಕ್ಕೂ ಮಂದಿರ ಖುಷಿ ಅಂದ್ರೆ ನಿಕ್ಲಿ ಬರ್ತನೇಕ್ ಎಂಗ್ಲಿಂಗ್ ಕಾಲಿ ಕಡ ಬಿಡುಜ ಅಂತ ಲಡ್ಡು ಕೊಡ್ದು ಆತಂಕದ ಕೊರ್ಪುಂಡು ಪಂಡ ಆ ರಡ್ಡು ಕೊರ್ಪ ನೀನು ಬಂದಾಗ ಇಲ್ಲಲ್ಲಿ ಬಂದಾಗ ಬಂದರೆ ಈ ಪ್ಯೂರ್ ಮಸ್ತಿ ಪೋದಿ ತಾಡ ಆತ ಪಾತೇರಿ ಮಾರ ಕಾಲಿ ಬೆಚ್ಚನಿ ಪಡೆದು ಬರ್ತೀನಿ ಅಂಚಪುರ ಆಯ್ರವಲ್ಲಿ ಚಾ ಬರೆದು ಬರ್ತೀನಿ ನಾನು ಅಲ್ಲ ಅವು ಅಂದಿ ಎಂಕಲ್ ಹರಿಪುರ ಕೊನೊಂದು ಬಲ್ತಿಲ್ಪಲೆ ಬರ್ತನ ಅಂದು ಮೂದು ಬಂಜಿಗೆ ಪುರ ಇದಾದ ಕಂದ ವನ್ನಗ ಕನ್ನಗ ಇತನಿಗೆ ಸಾಧಾರಣ ಟೈಮ್ ಆಂಡು ಇಲ್ಲಲ್ಲಿ ನುಪ್ಪು ಅರಿದಿದ ಆಂಡು ನನ್ನ ಕಜಿಪ್ ಮಲ್ಪೋಡು ಪೋನಗ ಒಂಜಿ ಗಜಿ ಒಂದು ಕೋರಿ 2 kg ಕೋರಿ ಕೊನೊಲೆ ಕುಂದಾಪುರ ಚಿಕನ್ ಅಂದೇ ಫೇಮಸ್ ಆಯ್ನ ಅಂಚಿತ್ತಿ ನಾನಾ ಮಸಾಲ ಕಡೆದು ನೆಟ್ಟು ನಿಕ್ಲೆಗೆ ಚಿಕನ್ ಗೀ ರೋಸ್ಟ್ ಐಟ ಪೌಡರ್ ಉಂಡು ಎಗ್ ಗೀ ರೋಸ್ಟ್ದ ಅಂಚನೆ ಕಬಾಬ್ ನಿಕ್ಲೆ ಕಬಾಬ್ಲ ಮಲ್ಪೊಲಿ ಐತ ಒಟ್ಟಿಗೆ ನಿಕ್ಲೆಗೆ ಫಿಶ್ ಅಂದೇತಲ್ಲ ಫಿಶ್ ಮಸಾಲ ಕೋರಿ ಎಂಕಲ್ ಅಂಗಡಿ ಮಾಡ್ದ ನಮ್ಮ TV ಇದು ಚಿಕನ್ ಸೆಂಟರ್ ಕೋರಿಲ ಕೊರಿಯರ್ ಎಂಜಿನ ಈ ಕೊರ್ಪನ ಕೊರ್ಲಿ ಹೆಂಗ್ ದಾಲ ಅಂತೋನ ಥ್ಯಾಂಕ್ ಯು ನನ್ನ ಮಸಾಲ ನನ್ನ ಮಸಾಲ ಪೋಲೆ ಬೆತ್ತ ಬೆತ್ತ ಪೋನಾಗ ಒಂದು 100 ರೂಪಾಯಿ ಬಂಗುಡೆಲ್ಲ ಗಮ್ಮತ್ತು ಒನಸಂಪ್ಲೆ 1987 ಎಸ್ ವೀಕ್ಷಕರೇ ಸಿಟಾಡೆಲ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಪವರ್ಡ್ ಬೈ ಲಲಿತಾ ಜ್ಯುವೆಲ್ಲರಿ ಈ ಒಂಜಿ ಕಾರ್ಯಕ್ರಮದ ಈ ಪೊರ್ತು ಮುಗಿಪುನಂಚಿತ್ತಿ ಪೊರ್ತು ಈ ಗೆಸ್ಟ್ನಕ್ಲೇನು ಕಡಪಡ್ದು ನೆಕ್ಸ್ಟ್ ಎಪಿಸೋಡು ಬೇತಂಜಿ ಅತಿಥಿನೊಟ್ಟಿಗೂ ವಿಶೇಷ ಅತಿಥಿನೊಟ್ಟಿಗೂ ಬರೋದಿಲ್ಲ ಆತನೇಟ ಮಾತ್ರೆಗಳೇ ಟಾಟಾ ಟೇಕ್ ಕೇರ್ ಬಾಯ್
Pure Masthi with Manju Rai. This program is brought to you by Citadel Developers, powered by Lalita Jewelry.